ಒಗ್ಗರ್ನೆ ಒಗ್ಗರ್ನೆ ಬಾರ್ದು ಒಗ್ಗರ್ನೆ. ಕುಲ್ಲ ಕುಲ್ಲ. ಆ, ಅದೇ. ತುಲೆ ಲೈವ್ ಬತ್ತೆ ಅಂತಲ್ಲ ಫಸ್ಟಿಗೆ ಬಕ್ಕ ನಿನ್ನ. ಏರಿ. ಚಟ್ನಿಗೆ ಅದು. ಬಾಬಾ ತುಲೆ ತುಲೆ ನಮ್ಮ ರಡ್ಡು ಜನದ ದಾಯ್ತ ಮಲ್ತಂದ್ರೆ ದಾಯ್ತ ಮಲ್ತಂದ್ರೆ ತುಲೆ ರಡ್ಡು ಜನ. ಏ ಮುಟ್ಟು ಮಾಡ್ತಾರೆ ಬಿತ್ತು ಮಿತ್ತೋನೆ. ದೋಸೆ ದೋಸೆ ಬೊಂಬೆ ತೂಪಾನ. ಮಿತ್ತು ಚರ್ಬಿతుಲ್ಲ. ನೀರ್ನಲ್ಲೇ ಕಣೆ ಚರ್ಬಿ ಇರೋದಲ್ಲ ಕಮ್ಮಿ ಉಂಟು. ತುಲೆ ಏ ಹಲೋ ಬಲ್ಲಡೆ. ದೀಪ ದೀಕ್ಷಿತ್. ಗಾಯ್ಸ್, ಪೂಜಾ ಒಂದು ನಮ್ಮ ತುಳಸಿ ಪರ್ ಬೈತ ಒಂದುಂಡು ಆಯುಷ ಅರಿಶಿನ. ಹೇ ಗಾಯ್ಸ್, ಆ ಬೈದಿರಿಯಾ ಮಸ್ತನ. ಹೂಲಿ ನಾಲ್ಕು. Yashu Ganiga, hi hi Yashu, how are you? Mohit, hi hi. Shobhita Shetty, hi hi. Shetty, hi hi. ಮುಲ್ತಲೆ ಮುಲ್ತಲೆ ಮುಲ್ತಲೆ. ಓ ವಾ. Shetty, hi hi. Srishti mini vlogs, hi hi. Umesh Kokkala, hey, hi hi. Nisha Jyotsna, hello, hi Nisha. ಸ್ವಾಮಿ ಅಡ್ಡೆ ಬುರ್ಲಿ ಅಡ್ಡೆ. ಸುಧಾಕರ್ ಕುಮಾರ್, ಹಾಯ್ ಹಾಯ್. ರಕ್ಷಾ ಶೆಟ್ಟಿ, ಹೇ ಅಣ್ಣ, hi hi Raksha. Srishti mini vlogs, hello hello hello. D P Tulu vlogs, hi bro and sis. Hello Tanushree, hi ಅಣ್ಣ ಅಕ್ಕ. ತೀರತ್ತೆ ನಮ್ಮ ಪೂಜಾ ಒಂದು ತುಳಸಿ ವಾರ ಬೈನಿ ಅಂಕಲ್ ಎಂಕಲ್ ಆಯುಷ್ ಅರಸಿ. ಸುಜ್ಯೋತಿ ಸಂಗೀತ. ಹೇ ಅಣ್ಣ ಅಕ್ಕ ಕ್ಯೂಟೀಸ್. ಅಂಕಲ್ಗೆ ಬ್ರಾಕೆಟ್ ಕೂಡ ಮೆನ್ಷನ್ ಮಲ್ದಿರಿ. ಯಾರು ಏನೋ ಮಕ್ಕರ್ ಮಲ್ಪೆ ನಂಬರ್ ಒನ್. ಬಾಲೆ ಶಿತಾಂಡ. ಯಾ ಯಾ. ಸೃಷ್ಟಿ ಆಣದೆ D P vlogs, hi hi. Tanushree, hi hi Tanushree. Sujju Sangeetha, hi handsome hunk hunk, hi hi Sujju Sangeetha. ಈರ್ ಮಕ್ಕಳಲ್ಲಿ ಪ್ಲೇ ಖಾಲಿ. ಸುನೀತಾ, ಹೇ ಅಕ್ಕಣ್ಣ, ಹೇ ಹೇ ಸುನೀತಾ. ಬಕ್ಕ ವಿಶೇಷಪುರ ಸುಧಾಕರ್ ಕುಮಾರ್ ಪೂರ ನಿಗಲನೆ ವಿಶೇಷ ನಮ್ಮ ದಾಲೆಜ್ಜಿ ಅಮ್ಮನ ದೋಸ ದಾದಾಗೆ. ಅವು ದೀಕ್ಷಿತರ ಪಾತೆರೊಂದುಲ್ಲೆರ್ ಅಮ್ಮ. ಅವಳು ಒಂಜಿ ಮಲಯಾಳಿ ಉಲ್ಲೆರ್, ಮಲಯಾಳಿ. ಅಂಚ ಅಗಲ್ ಪಾತೆರೊಂದುಲ್ಲೆರ್. ಮೇರೆಗೆ ಆಗಲ್ನ ಭಾಷೆ ಆರ್ಪುಜಿ, ಆಗಲೆ ಮಗ ಮೇರ್ನ ಭಾಷೆ ಆರ್ಪುಜಿ. ಅಲ್ಲೇ ಅಲ್ಲೇ ಮೇನೆ ದೀಕ್ಷಿತ್ ಶೆಟ್ಟಿ ಅಂಗಲ್ನ. ಹಾಯ್ ಬನ್ಬೆ ಹಾಯ್. ನಿಕ್ಕೆ ಇದು ತುಯಿಬೇಟಿಗಿದೆ ಕೊರ್ಪೇರಿತ್ತೆ ಬೊಣ್ಣು. ಪೋದಲ್ಲಿನ ಬಾಲಿನ ಲೆಕ್ಕೊಂದಿಲ್ಲ ನೀ ಬಾಲಿನ ಲೆಕ್ಕು ನೈ. ಏ ತಿಪ್ಪಿನ ದೀರತೆ. ಶೋಕೊಳಂಜಿ ಹಾಯ್ ಬನ್ನೆ ಮೋನೆ ಮೋನೆ ದೋಜ ನಿನ್ನ. ಲಾಯಕ್ ನಿನ್ನ ಮೋನೆ ಹೋಗ್ತದೆ. ಈ ಬತ್ತಿ ಬಕ್ಕ ಸುರು ಗೋವಾಲೆ ಸೊಂಪು ಬೊಕ್ಕ ನಿನ್ನ. ನೆಕ್ಕುವರೆಗೆ ಗೋಗು. ನಿಶಾ ಜೋಸ್ನಾ. ಅರ್ಪಿ ವರ್ಷ ಗೋವಾ ಬೋರೆ. ಏ ಅಕ್ಕ, thank you so much ಗಿದಾಗ್ಯಾ. ಮುರಣಿ ಸಾರಿ ಇರ್ತಾ ನಿಕ. ಆ ಓಕೆ ಓಕೆ, ಮಲ್ಲ ಮಲ್ಲ ಜಪ ಪಾಟ್. ಹ್ಮ್ ಕೈ ತೆಗೆತ ಹಾ ಕೈ. ಅರುಣಾ ಶೆಟ್ಟಿ. ಹಾ ನಮಗೆ ತೊಲೆ ತೋರಲ್ಲ. ಇಲ್ಲ ಇಲ್ಲ, ಪರವಾಗಿಲ್ಲ, ನಮ್ಮ ಮಗನ್ ತೂಲೆ ಅಂದೆ. ಅಲ್ಲೇ ನಮ್ಮ ದೀಕ್ಷಿ ಶೆಟ್ಟಿ ಮೇಲೆ ಹಾಯ್ ವನ್ ಬೇರ. Mister Deekshith Shetty from UK. Gunanath, Gunanath from UK ಎಂದು. ಅಲ್ಲೇ ಜಿಲ್ಲಾ ಲೇ ಅಮ್ಮ ಮೊಬೈಲ್ ಅಮ್ಮ ಕೊಲ್ಲಿ. ದಾದಾ ಹೋಯ್ತಾ. ಜೋಕ್ ನಿನ್ನ. ಮುಚ್ಚ ಪೋಯ್ ಅಂಚಿ. ನೋ ಚೈ ನೀ ಆತಾ ಏ ಉಡೋಣ. Aruna Shetty, hi hi. Srishti mini vlogs, ದಾದಾ ಎಸ್ ಪಿ ಸಿ ನಿ ಮಧ್ಯಾಹ್ನ ಅಣ್ಣ ಸ್ಪೆಷಲ್? ಓಕೆ, ಸ್ಪೆಷಲ್ ಇನಿ ಬೂತಾಯಿ ಸಾರಿ ಕೋಡೆದ. ಸುಜ್ಜೋ ಸಂಗೀತ ಚಾಂಡೆ ಎಸ್ ಎಸ್ ಚಾಂಡ್ ಈರ್ನಾಂಡೆ ಅಮ್ಮ ಒಲ್ಲಿರಲ್ಲ ಅಮ್ಮನ ತುಯರತ್ತೆ. ಅಮ್ಮಾರ್ನ ಮಗನಡು. ಡಿ ಪಿ ತುಳು ವ್ಲಾಗ್ಸ್, ಅರುಣಾ ಶೆಟ್ಟಿ ಎಂಚ ಉಲ್ಲರ್ ಬ್ರೋ? ಯಾನ್ ಹುಷಾರಿಲ್ಲ ಸಿಸ್, ಈರ್ ಎಂಚ ಉಲ್ಲರ್? ದೀಪಕ್ ನೀ ಏರೆ ಗಿಡ್ಪರೆ ಕಡ ಪುಡಿಯಾರ ಎರು ದೀಪಕ್ ಇಜ್ಜೆ ನನ್ನ ಲಗದ ಯಾ ರೂಮ್ ಇಡಲಿ. ರೂಮ್ ತಲೆ ತಿರಾಡುಲ್ಲಿ. ಅಲ್ಲಿ ಅಲ್ಲಿ ಎಂಗನ ಪೇಷಂಟ್ ಅರೆ ఆయన ಏರು ಗಿಡ್ತಂದುರ್ಲೆ. ಸುನೇತ ಅಣ್ಣ ಎನ್ನ ಪುದರ್ ಇಂಚರ. ಓ ಓಕೆ ಓಕೆ ಸುನೇತ, ಹಾಯ್ ಇಂಚರ. ಅರುಣ ನೇಮ್ದಿಲ್ಲ ಇಂಚರ. ಹಾಯ್. ಸುಜ್ಜ ಸಂಗೀತ, ಹಾಯ್. ದೀಕ್ಷಿತ ದೀಕ್ಷಿತ್ ತುಯರತ. ದೀಪಕ್ ಅಣ್ಣೆ ಒಲ್ಲೆರು, ದೀಪಕ್ ಅಣ್ಣೆ ಮೂಲ್ಲೆರು. ಅರ್ಚನಾ, ಹೇ ಅಕ್ಕಣ್ಣ, ಹೇ ಹೇ ಸಿಸ್. ಇದಾಂಡು ಅಲ್ಲಿಗೆ ದಾಂಡಿಯಾ. ಲಡಾಯಿ ಬಕೈನ. ದಾಕೋರ್ನೇರೆಗ್. ಕೊರ್ಪಿನೇ ನಾವು ಗೆತೊನ್ನತ ಅವಳು ದೇವೇರ್ನ ಒಂದೇನು ಪೂರ. ಡಿ ಪಿ ತುಳು ಹಾಯ್ ಅಕ್ಕ. ಇನಿ ಏರ್ ಪೋಪೇರ್ ಪನ್ಲೆಗೆ ಬಿಗ್ ಬಾಸ್? ಇನಿ ಯಾವನಡ ಆಲ್ ಏರ್ ಗೊತ್ತನೆ ಆಲ್ ಏರಿ. ಶೋಭಾ ಶೆಟ್ಟಿ. ಶೋಭಾ ಶೆಟ್ಟಿ ಆಲ್. ಆಲ್ ತೂಪಿ ಬಿಗ್ ಬಾಸ್. ಆಲೆ ಅನ್ಪಿನಿ ಯಾ ಬೋಪ ಎಂದ ಈಗ ಸುದೀಪ್ ಗೆತ್ತು ಬಾಕಿ ಲೋಪ ಅಲ್ಪಿ. ಮೋಲ್ ಭಯಂಕರ ಪೂರ ಸ್ಕ್ರಿಪ್ಟ್ ಬರೆದಿ, ಸ್ಕ್ರಿಪ್ಟ್ ಬರೆದಿ ಮೋಲೆ. ನವ್ಯ ಬಿರುವ ಎಂಕಲ ಎಂಕಲ್ನ ಪೇಷಂಟ್ ಓಲ್ಲೇರು ಅಲ್ಲ, ನಿಗಲ್ನ ಪೇಷಂಟ್ ಅಲ್ಲಿ ಮೂಲ್ಲೇರು. Hey guys, welcome back to ಅಬ್ರೋ show logs. Raksha Shetty. ಮುರಣಿ beach ಹಿಡಿತಾರೆ. ಮರಣಿ ಬಡಿದ್ರೆ ಬೀಚ್ ಬೋಲೆ ಯಾನ್ ಲೈವ್ ಬರ್ನಾಗ ಬಕ್ಕ ಯಾನ್ ಲೈವ್ ಮಿಸ್ ಮಲ್ತೆ. ನಿಶಾ ಚಾಕ್ಲೇಟ್ ಖಾಲಿ ಆಂಡಿ. ಅವು ಗಮ್ಮತ್ತದ ನಿಶಾ, ಚಾಕ್ಲೇಟ್ ಖಾಲಿ ತೂತಿನ ಮಾತ್ರ. ಯಾನ್ ಈ ಕಂತು ಕೊಡ್ತೀನಿ ಯಾನಂತಿ ಕಿಟ್ ಕ್ಯಾಟ್ ಇತ್ತುಂಡ, ಯಾನ್ ಕಿಟ್ ಕ್ಯಾಟ್ ಗೆತ್ತೆ. ಅಗಿರ್ಬ ಕೆಲವು ಸುಮಾರು ಚಾಕ್ಲೇಟ್ ಇತ್ತನು. ಒಂಜಿ ಬಂದಾನಿಕೇನುವೆ ಚಾಕ್ಲೇಟ್ ಇಜ್ಜಿ ಒಂಜಿಲ ದಾದ ಅಲ್ದ ತಿಂತೆ ದಾದ ಮರತಿ ಆಂತ ಪಕ್ಕ ತಿನ್ನಿ ಎರಗ್ಲ ಎರಗ್ಲ ಕೊರ್ತು ಜೋಲ್ ಒರ್ತಿ ತಿನ್ನಿ. ಒಂಜಿ ಪರ ಮಾಮಿ. ಅಂದ್ ಮಾಮಿಗೇನ ಮಾಮಿಗ್ಲ ಇಜ್ಜಿ ಪಾಪ. ಪರಬು ಮಾಮಿ ಕೊಡ್ತಿದ್ದೇನೆ. ಮೊಹಮ್ಮದ್ ನಜೀರ್, hi hi Mohammed Nazeer. Chetan, love from Uganda. ವಾ, ಯುಗಾಂಡಗೆ ಆಂ ಬತ್ತಿತ್ತೆ ಕನೆಕ್ಟಿಂಗ್ ಫ್ಲೈಟ್ ಉಪ್ಪುನಾಗ ನೈಜೀರಿಯಾಡ್ದು. ಲವ್ ಫ್ರಮ್ ಶಿರ್ವಾ ಐಸ್ಸ. ನವೇ ಬೀರು ಅಭಿಷೇಕ್ ಶೆಟ್ರ್ ಏರಿ, ಅಭಿಷೇಕ್ ಶೆಟ್ರ್ ಏರಿ, ಅಭಿಷೇಕ್ ಶೆಟ್ರ್ ನವೇ ಬೀರುವ ಗೊತ್ತಾಯ್ಜಿ. ಅರುಣ್ ಶೆಟ್ಟಿ, ಜೋಕುಲು ಒಲ್ಲೆರು ಜೋಕುಲು ಅಲೆ. ಒರ್ತಿ ಪೂಕೊಯ್ ಅಂದುಲ್ಲಲು. ಅಲೆ ಒಂಜಿ ಮೂಲು ಒಂಜಿ ಅಲೆ ಎಂಕಲ್ನ ಪೂಗ ಇರತ್ತೆ ಬಯ್ಯ ಬಯ್ಯನಾಗ ಒಂಜಿ ಪೂಗ ಇರಂಡಗಲೆ ಇತ್ತೆ. ನೆಕ್ಸ್ಟ್. ದೀಚು, ಹಾಯ್ ಅಕ್ಕಣ್ಣ, ಹಾಯ್ ಹಾಯ್ ದೀಚು ಶೆಟ್ಟಿ. ಅಕ್ಕ ಪಾಪ ಪೂರಗುಲ ಅಕ್ಕಗೆ ನೋಚವನು. ಕಮ್ಮಿಜ್ಜರ ಆಲೆ ನೋಚಾನು ಅಲ್ಲಿ ಕೋಲ್ ಕೊರ್ದು ಪೆಟ್ಟು ತಿಂಪಿನ ಅಲ್ಲಿ. ರಮೇಶ್ ಶೆಟ್ಟಿ, ಹಾಯ್ ಶೆಟ್ರೆ, ಹಾಯ್ ಹಾಯ್ ರಮೇಶ್ ಎಂಚೊಲ್ಲರ್. ಸಿಂಚನಾ ಸಿಂಚು, ಹಾಯ್ ಹಾಯ್. ಸುಜ್ಯೋತಿ. ಸುಜ್ಯೋತಿ ಲೈವ್ಗೆ ಕಾತೊಂದಿದ್ದೆ ಕಡೆ ಐಕ್ಯ 5 ನಿಮಿಷ ದುಂಬತ್ತಿ ನೀರು ಕಾತೊಂದುಲ್ಲ ಅಂತ ಗೊತ್ತಾಡ. ಸುನೇತ ಅಣ್ಣ ಹೆಂಗ ಅಪ್ಪ ಬಾಯ್. ಪಂಡ. ಬರ್ರಲ್ಲಿ. ಮಸ್ತ್ ಇಷ್ಟ ಇಂಚರ ಇಂಚರಾಗಿ ಈ ಪಂಡ ಭಾರಿ ಇಷ್ಟ ಆಗಿ. ಅಂದಿ thanks. Hi guys, ಇನ್ನೇನ ಬರ್ಡೇ ಬರೇ ಪಾರ್ಟಿ ಮಾಡ್ಬೇಕು. ಓ ಗಾಯ್ಸ್, ಪೂರ ರಕ್ಷಾ ಜಿ ಶೆಟ್ಟಿ ಹ್ಯಾಪಿ ಬರ್ಡೇ ಬಲ್ಲೆ. Happy birthday. Happy birthday ರಕ್ಷಾ. ಆಲ್ ಪೋಪು ಜೋಲ್ಡ ಐಶ ಐಶ್ವರ್ಯ ಪೋಪೋಲ್. Who is ಐಶ್ವರ್ಯ? ಪೋಪು ಜಲ್ಪ. ಪೋಜಿಯಡ ನಿಗ್ಲು ಎರಡು ಜನ ಸೇರಿದ ಗಿಡ್ಪುಲೆ ನಿಗ್ಲು ಬಿಗ್ ಬಾಸ್ ಆಗಲಿ. ಚೈತ್ರ ಓಡಿಸುರು. ಈರ್ ಬಕ ಪನಂದೆ ಲೈವ್ ಬರ್ಬರ ಐಕೆ ಹೆಂಗೆ ಮಿಸ್ ಆಂಡ್ ಅವು ಮರಣಿ ಸಡನ್ ಬತ್ತೀನಿ. ಯಾನೊಂಜಿ ದೀಪಕ್ ಹುಷಾರಿಜ್ಜತ ಅಂಚ ಪಂಡ್ರೆ ಬತ್ತೀನಿ ನಾನು ಲಾಗ್ ಪಾಡ್ದು ಜಿ ಇಂದ್. ಮಾನ್ವಿ ಮಾನ್ವಿ ಹಾಯ್. ಯಾರುಲ ಆಯಿಲ ಓಲ್ಲೇರು ತೋಜಾಯ ಆಲ್ರೆಡಿ ನಿಗಲಿಗೆ ಇಲ್ಲ. ಒಂಜಿ ಮೂರುಂಡು ಒಂಜಿ ಅವಲುಂಡು. ಅಕ್ಷಿತಾ ತಾರಂತ್ ಭಂಡಾರಿ, ಹಾಯ್ ಅಣ್ಣ ಅಕ್ಕ ಎಂಚೋಲ್ಲರ್? ಎಂಕುಲು ಸೂಪರ್, ಈರೆಂಚೋಲ್ಲರ್ ಅಕ್ಷಿತಾ? ಅಯ್ಯೋ ದೇವ ಅಕ್ಕ ದಾದಿ ಅವು ಆಲ್ ಅಂಚನೆ ಅಲ್ಲಿಗೆ ಚಾಕ್ಲೇಟ್ ಪಂಡ ಯಾನ್ ಒಂಜೆ ತಿಂತೀನಿ. ಯಾನ್ ಅಮ್ಮ. ಒಂಜೆ. ಯಾನ್ ಅಮ್ಮ ಗುರ. ಒಂಜೆ ಅಮ್ಮ ತಿದ್ದು ಜೋಲ್ ಅಲ್ಲ ಮಾಮಿ ತಿದ್ದು ಜೋಲ್ ಒಂಜಿ ಪಾಪ. ಎನ್ನೊಂಜಿ ಅಮ್ಮ ಅಲೆ ಎನ್ನೊಂಜಿ ಅಮ್ಮ ಪಾಪದ ಉಲ್ಲೇರು ಅರೆಗೆ ಒಂಜಿ ಚಾಕ್ಲೇಟ್ ದೀಪು ಜೋಲ್. ಆ ಒಬ್ಬ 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 ಸಪೋರ್ಟ್ ಇತ್ತೀರ ಅಪ್ಪ ಪರ್ಮಲೆ. ಯಾವ್ದು? ಇನ್ಚಾರ್ಜ್ ಮನಸ್ಸು ಬರ್ತದೆ ಮಾರೈತಿ ನಿಕ್ ಆದ ಚಾಕ್ಲೇಟ್ ಒರ್ತಿದ್ದೀನಿ ಅದ ಪನ್ನಾಗ ಅಂದಂದೆ ನೋಡು. ಎಡ್ಡೆ ಚಾಕ್ಲೇಟ್ ಎನ್ನೆಲ್ಲ ಕಡಿಯದಾಗ ಬಿಚ್ಚ ಉಂಡ. ಒಳ್ಳೆ ಉಂಟು. ರೂಪಾ ಶೆಟ್ಟಿ, ಹಾಯ್ ಅಕ್ಕ ಅಣ್ಣ. Hello. Hi hi. Ajay Shetty, hi boss. Hi hi ಅಜಯರೇ. ಇವ್ರು ಹಾಯ್ ಬಾಸ್ ಬಾಸ್ ಬನ್ನಿ. ಹಾಯ್ ಬಾಸ್ ಬಾಸ್, ಹಾ ಬಿಗ್ ಬಾಸ್. ರಕ್ಷಾ ಶೆಟ್ಟಿ. ಅಮ್ಮ ಒಂಜಿ ಹಾಯ್ ಪನ್ಲೆಗೆ. ರಕ್ಷಾ ಶೆಟ್ಟಿ ಒಂತಲೆ ಒಂತಲೆ ತೂತು ಜರಮ್ಮ ಹಾಯ್ ಬನ್ಲೆ. ಹಾಯ್. ಬಾಬಾ ಬಾಯಿಗೆ ದಾಲ ಪಾಡ್ರೆ ಬಲ್ಲಿ ಪೆಟ್ಟು ಪಾಡುವೇನ. ಸ್ವಾತಿ ಎನ್ ನಮೀನ್, ಹಾಯ್ ಅಕ್ಕ ಅಣ್ಣ, ಹಾಯ್ ಹಾಯ್. ಪವಿತ್ರ ಪವಿತ್ರ hi, love hi. ಸಿದ್ದದೆ. ಬಲೆ ಮಗ ಇಡಲಿ. ಅಪ್ಪ ದೀಲೆ ಬೋಲೆ. ದೇಪ ಗಡಿಯಲ್ಲಿ. ಪವಿತ್ರ ಪವಿತ್ರ hi hi. Next time ಜಾಸ್ತಿ ಚಾಕ್ಲೇಟ್ ಬಸ್ ಬರ್ಪೆ ಸಪ್ರೇಟ್ ಕೊರ್ಪೆ. ಹೆಂಗ್ ಸಪ್ರೇಟ್ ಕೊರ್ಲೆ ಅಮ್ಮ ಸಪ್ರೇಟ್ ಅಲ್ಲೇ separate chocolate next separate ಕೊರ್ಪಲ್ಗೆ ನಿಶಾ. ನಿಶಾ ರೂಪ ಶೆಟ್ಟಿ ಅಕ್ಕನ ಸ್ಮೈಲ್ ಖುಷಿ. ಅಕ್ಕನ ಸ್ಮೈಲ್ ಖುಷಿ ಆಪುಣಿಗೆ. Thank you. ಆಹಾ ಚೈತ್ರಗೆ ನೆರಚಿ ಯಾನಾರ ಮಲ್ಲ ಫ್ಯಾನಿ ಒಬ್ಬ ಈರಣ್ಣನ್ ಮರ. ದಿವ್ಯಾ ಆವ್ ನೆರ್ಪುಜಿ ಸಾರಿ ಅವಿ. ದಿವ್ಯಾ ಪಡುವೆಟ್ಟು, ಹಾಯ್ ಅಕ್ಕ ಅಣ್ಣ, ಹಾಯ್ ಹಾಯ್ ದಿವ್ಯಾ. ಚೈತ್ರ ಪಿದೈ ನೂಕಿದ್ ಬಿಗ್ ಬಾಸ್ ಓವರ್ ಮಲ್ಪನ್ ಬಕ ಗೌತಮಿಲ. ಪೂರ ಬಿಗ್ ಬಾಸ್ ತಗುಲೆಪ್ಪು ಮಾರೆ. ಅಂದೆ ಇಜ್ಜಿಲ್ಲ ಅಲ್ಲ ಓರ. ಓ, ಅಭಿ ಎಲ್ಲ ಲೈವ್ ಇದೆಯಾ? ಅಂದ. ಹಾಯ್ ಅಭಿ, ಹಾಯ್. ಬಿಗ್ ಫ್ಯಾನ್ಗೆ. ಬಿಗ್ ಫ್ಯಾನ್ ಒನ್ ಡೇ. ಎನ್ನ ಬನ್ನಿ ನಿನ್ನ. ಅಭಿ ನಮ್ಮ ಬೈದಿನ ಅಂತೆ. ಮತ್ತೆ ನೆಟ್ವರ್ಕ್ ಉಂಡ ಅಂತ. ರಕ್ಷಾ ಹೇಳಿ ದೀಪಕ್ ಅಣ್ಣೆ, ಎಂಚ ಉಲ್ಲೇರು? ಜ್ವರ ಕಮ್ಮಿ ಆಂಡಿ? ಜ್ವರ ಒಂತೆ ಕಮ್ಮಿ ಉಂಡು, ಬಟ್ ತೆಮ್ಮ ಜಾಸ್ತಿ ಉಂಡು. ಯಾಕೆ ತೆಮ್ಮ ಉಂಡು ಯಾಕೆ ಮರಣಿ. ಶಿರ್ವದ ಕಂಬುಲಾಯಿನಿ, ಎಸ್, ಶಿರ್ವದ ಕಂಬುಲಾಯಿನಿ ಅಂತ ಜಪಾಯತೆ ಲಾಗಡ್. Sinchana Shetty, hi cuties, hi hi. ಅಭಿನ ಗಮ್ಮದುಂಡು ಆಯೆ ಐಟ್ ಕಮ ಒಂದು. ಉಂಟು ಪಾಪ ತಿನ್ನಡು ಚಾಕ್ಲೇಟ್ ಅಕ್ಕ ದಾಲ ಪನೊಡ್ಚಿ ಯಾನ್ ದಾಲ ಪನ್ಪುಜಿ ಸಮಾಧಿನ. ಆಯ್ತು, ನೆಕ್ಸ್ಟ್ ಅಭಿ ರಿಪ್ಲೈ. ಮಲ್ಲ ಮನಸ್ಸು ಮಾಮಿನ ಮಲ್ಲ ಇಜ್ಜಿಗೆ. ಅಭಿ ಡಿಲೀಟ್ ಮಲ್ದಿನ, ಏನ ಗೊತ್ತುಂಡ? ದೆತ್ತು ದೀತೆ ಚಾಕ್ಲೇಟ್ ಅಂದ್ರೆ ರಿಪ್ಲೈ ಮಲ್ದಿತ್ತೆ. ಅವು ದೆತ್ತೆ ಇದು ಆಯ್ ಆಯ್ ದೀತು. ಈ ಮುಕ್ಕುವತ ಐಕ್ ಬಕ್ಕದ ಆಗ್ಲ ಪೋಡಿ ಅಂಡಿ. ಈ ಒರಣ್ಣೆ ಆ ಚಾಕ್ಲೇಟ್ ತಿಂತಾನ ಊರಿ ವಾ. ಮುಚೋಂಗ್ ಕನ ಬನ್ನಗ. ಹಾ. ಅಲ್ಲ ಆಣತ ಅಮ್ಮ ಗಿತ್ತಿನ ಪೋಡಿ ಸುರಾತು ಅಲ್ಲಿ ಅರೆ ಸಪ್ರೇಟ್ ಕೊರೋಡಿಗೆ. ಗಣೇಶ್ ಶೆಟ್ಟಿ, ಮಲ್ಲ ಮನಸ್ಸು ಮಾಮಿನ ಅಂದಿ, ಮಲ್ಲ ಮನಸ್ಸು ಅರ್ರ. ಉದಾರ ಮನಸ್ಸು. ಎನ್ನ ಹಸ್ಬೆಂಡ್ ಪೋಯ್ತಿರ್ಗೆ ನಿಗಲೇನ್ ತೂಯ್ಲಕ್ಕ ಆಂಡಿಗೆ ಆಂಡಲ ತೂತು ಜೇರಿಗೆ. ಅಯ್ಯ ಅಂದ ಮಾರೆ, ಶೇ ಪಾತಿರ್ದಿಲ್ಲದ. ಒಡೆಗೆ. ಕಮಲವಾದಿತ್ಯರಿಗೆ. ಅಂದ ಎಂಕುಲ್ ಚೂರ್ ಬತ್ತ ಪೋಯ್ನಿ. Veena Rao, hi, how are you? ಎಂಕುಲು ಹುಷಾರುಲ್ಲ, ಈರ್ ಎಂಚೋಲ್ಲರು? ವೀಣಕ್ಕ ಎಂಚೋಲ್ಲರು? ಉಮೇಶ್. ಉಮೇಶ್ ಕೊಕ್ಕಳ, ಈರ್ನ ವ್ಲಾಗ್ ಸೂಪರ್ ಆಪುಂಡು, watching from Saudi Arabia. Thank you, thank you ಉಮೇಶರೇ. ಸುಧಾಕರ್, ಅಪೂರ್ವ ಅಕ್ಕ. ಅಪೂರ್ವ ಅಕ್ಕ, ಪಾಪನ ಜೋರ ಆಲ್ ಪಾತೇರನ ಟೋನ್ ಉಂಡಿಗೆ ಗೊತ್ತಾಪುನ ಆಲ್ ಪಾಪನ ಜೋರ ಕೂಡ ಯಾನ ಯಾನ್ ಕೂಡ ಪನೋಣ. ಪಾಪ ನಮ್ಮ ದುಮ್ಮುದಪುರ ಒಂದು ವ್ಲಾಗ್ ಪುರ ತೂಲೆ ಈರ್ ಐಟ್ ಉಂಡು ತುಲೆ. ಐಟ್ ಮಾತ್ರ ಪಾಪ ಅಲ್ಲಿ ದುಂಬುದೇಟ್. ಶೆಟ್ಟಿ ಅಕ್ಕಗ್ ಮನಸ್ ಪಡ್ಲಿ. ಅಕ್ಕ ಗೊಣಸ್ಪಾಡೆ ಆರ್ ಪಾಪ ಕುಂಟು ತಿನ್ನೊಂದುಲ್ಲೆ. ಎಂಗ್ ಬಡ ಒಂದುಂಡು ಇಜ್ಜಿಡಲೆ ಪಂಡೆ ಕಾಡು. ಪಂಡ ಚಾ ಇತ್ತಂಡು, ತಿಂಡಿ ಇತ್ತಂಡು, ತಿನ್ನೋಲಿ. ಮಾನ್ಯ ದೀಪಕ್ ಬ್ರೋ, ಹುಷಾರಾಯಿರಿ. ಜ್ವರ ಇಜ್ಜಿ ಅಂಡ ತೆಮ್ಮ ಉಂಡ. ಯಾನುಂಜಿ ಪನೋಡ ನೆರ್ರೆ ಬಲ್ಲಿ ಬಕ್ಕ. ಹಾ, ಪಲ್ಲೆ ಪಲ್ಲೆ ನೆರ್ಪುಜಿ ಪಲ್ಲೆ. ತ್ರಿವಿಕ್ರಮ್ ಫ್ಯಾನ್ಸ್ ಉಲ್ಲಾರ? ಆಕ್ಚುಲಿ ಯಾನ್ ಮಾಡಿ ಯಾನ್ ತೂರಿನ ನಿಂಚಿ ತ್ರಿವಿಕ್ರಮ್ ಎಡ್ಡೆ ಗೊಬ್ಬೊಂದುಲ್ಲೆರ್ ಆಕ್ಚುಲಿ ಪನೋಡ. ಗೊಬ್ಬೇರು. ಟಾಸ್ಕ್ ಪೂರ ಎಡ್ಡೆ ಬೆಸ್ಟ್ ಎಡ್ಡೆ ಗೊಬ್ಬೊಂದುಲ್ಲೆ. Rakshita, hi sweet couples, hi hi Rakshita. D P Tulu over acting ಮಲ್ತನೇ final ಮುಟ್ಟ ಬರೋಲಿ ಅಲ್ಲೇ ಮೇರೆ ಕಟ್ಟಾರ ಫ್ಯಾನ್ ಅವ ಚೈತ್ರನ ಏರ ಚೈತ್ರ ದಾಲ ಬರೋಡಿಚಿ. Tanu, hi bro and sis, hi hi Tanu. Kushala. Kushalakshi K B K, hi hi Kushalakshi. Ashwini, hi hi. ಚಾಂಡ್ ಅಣ್ಣ, ಎಸ್ is ಚಾಂಡ್ ಈರ್ನಾಡೆ. ರಕ್ಷಾಜಿ ಶೆಟ್ಟಿ, ಸಂಡೇ ಸ್ಪೆಷಲ್ ದಾದೈನಿ? ಸಂಡೇ ಸ್ಪೆಷಲ್ ದಾಲೇಜಿ ಕೋಡದ ಮೀನ್ ಸಾರ್ ಅವಿ ಸ್ಪೆಷಲ್ ಇಂಕಲ್ಲ. ಚಿಕನ್. ಚಿಕನ್ ಗಂಧ ಬಟ್ ಮಲ್ದು ಜದಲ್ಲ ಮಾತಿರ್ಲ ಮರಣಿ ಕಮೆಂಟ್ ಚಿಕನ್ ಗೀ ರೋಸ್ಟ್ ಮಲ್ಪ ಅಂತೆ. ಸೊ ಐಕೆ ಎಂಗುಳಿತೆ ಪ್ಲಾನ್ ಮಲ್ತುಲ್ಲ ಚಿಕನ್ ಗೀ ರೋಸ್ಟ್ ಮಲ್ಪುನ. ಮೇ ಬಿ ಎಲ್ಲೆ ಮಲ್ಪ ಇಜಿಂದ ಇನಿ ಮಲ್ಪೋಲಿ ಗೊತ್ತು ಜಿಂಕೆದ ಮಲ್ಪ ಅಂದು. ಬಟ್ ಲಾಗ್ ಮಲ್ಪೇನ್. ಅಶ್ವಿನಿ ಜೋಕುಲು. ಜೋಕುಲು ಅಲೆ ಇದು ದೊಡ್ಡ ನೊಟ್ಟುಗು ವಾಕಿಂಗ್ ಪೋಯಿರಲಿ. ಅಲ್ಲಿ ಊರು ತೋಜುವೆರ ಅಡಿಗೆಲೆಗೆ ತೋಜುವೆರ ತುಲೆ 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 ತುಲೆ. ಏರ್ ಜೋಕ್ಲೆ ತೂತು ಜಾರ ಐತೆ. ಫಸ್ಟ್ ಏನು ಲಾಗ್ ಸಾರಿ ಲೈವ್ ಸ್ಟಾರ್ಟ್ ಮಾಡಿದ್ದೆ ಅದಾಗ ಸ್ಟಾರ್ಟಿಂಗ್ ನಾನು ಜೋಕ್ಲೆ ತೋಜಪಾದಿ ನೀನು ಏಪಲ ಜೋಕ್ಲೆ ಏನು ಬರತ್ತ ಐಕ್. ಶುಕಲತಾ ಶೆಟ್ಟಿ, ಹಾಯ್ ಹಾಯ್ ಶುಕಲತಾ ದದೆಯ. ತ್ರಿವಿಕ್ರಮ್ ಜಿ ಶೆಟ್ಟಿ, ತ್ರಿವಿಕ್ರಮ್ ಫ್ಯಾನ್ ಯಾನೋ ಅಂದೆ. ಜೋಕ್ಲೆನ್ ಚೂರು ಪಾತೇರ್ ಪಾಲೆ ಆಗುಲಿತ ಪಾತೇರ ಪಾತೇರ್ಡ. ಅಮ್ಮ ರೋಡ್ ಬೋರ್ಚಿ. Shukalatha Shetty, hi hi. Nivedita Poojary, hi hi. Pranks video ಮಲ್ಪುಲೆ ಗಮ್ಮತಿಪ್ಪು. ಆರ್ ಮಲ್ಪುಜಿರಿ ಆ ಪನ್ಪಿ ಮಲ್ಪುಜಿ. ಇಜ್ಜೆ ಮಲ್ಪೊಲಿ ಇಂಕ್ ಇಂಕ ನೆನೆಪು ಲಾಪುಜಿ. ಅರೆ ಗೊತ್ತಾಪುಜಿ ದಾದ. ಇಂಕ ಐಡಿಯಾ ಬರ್ಪುಜಿ ದಾಲ. Rakshita. Congratulation 6K, thank you, thank you Rakshita. ಎಂಕ್ ಶ್ರವಣ್ಣ ತಿಲ್ಕೆ ಮಸ್ತ್ ಇಷ್ಟ ದಾಯಕ. ಆರ್ನ ತಿಲ್ಪುನಾಗ ಸೇಮ್ ಬಸ್ತ ಆರ್ರಿಗೆ ಏನ್ಲ ಹೊರ್ತಿ ಬಾರಿ ಖುಷಿ ಇದ್ದ ಮಟ್ಟ ಮಾತಿರ. ಆಲ್ನ ತೆಲಿಕೆ ಮಕ್ಕರ್ ಮಲ್ತ ಅಂತೀರು ಇತ್ತೆ ಎನ್ನ ತೆಲಿಕೆ ಮಕ್ಕರ್ ಮಲ್ತಾರ ತಾ ಮಲ್ಲೆ ಜಾವಿ. ಓ ಬಸ್ಲ ನೀನು ಮೆನ್ಷನ್ ಮಲ್ಪಲೆ ಓ ಬಸ್ ಆರ್ನ ಅಂದ್ ಇರ್ನಲ್ಪ ಅಲೆ ಬರತ್ತ ಅಲೆ ಬರದಲ್ಪ ಓ ಬಸ್ ಆಪುಂಡು ಐತ ಪಲ್ಲೆ. ಚಾಣಣ್ಣ ಜೋಕುಲು ಒಲ್ಲೆರು? ಜೋಕುಲು ವಾಕಿಂಗ್ ಪೋತಿರಕ್ಕ. ಬರ್ಪೇರು. Congratulation 6K, thank you, thank you Rakshaji Shetty. Deepak ಎರಡ ಪಿರೋಡ್ ಪುಂಡಿ ಬೇಪವನು ಆಯ್ ಪುಂಡಿ ಅಂಚನೆ ಬೇಪ ಒಂದೇ ಅಂದ. ಸಾರಿ ಎನ್ನ ಮೆಗ್ದಿಡ ನಿಶ್ಮಿತಡ ರಡ್ಡು ಕೋರಿದ ಕಿನ್ನಿಲು ಅಂದೆ ರಡ್ಡು ಕೋರಿದ ಕಿನ್ನಿಲು. ಮಂಜು ಸಪೋರ್ಟ್ ಮಲ್ಪುಲೆ ಏರಿಯ ಮಂಜು ರಕ್ಷಾ ಶೆಟ್ಟಿ. ಮಂಜುವೆ. ಕಿಂಗ. ಬಿಗ್ ಬಾಸ್ ಹಾ ರಾಜಿ. Ashmita Shetty vlogs, hi hi Ashmita. ಈರ್ನ ಬ್ರೋನು ಕುಲ್ಲ ಲೈವ್ ಗಲೆ ತೆಮ್ಮಲೆ ತಂದುರ್ಲಿ. ಆಯ್ತು, ಎಮ್ಮ ಲಕ್ಕ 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 ಅದು ಆಯ್ ಕುಲ್ಲುಜಿ ಅಕ್ಷಯ್ ಕುಮಾರ್. ಉಪ್ಪಿನಂಗಡಿ ಪದಾಳ ದೇವಸ್ಥಾನ ಬ್ರಹ್ಮಕಲಶ ಉಂಡಿ ಬಲೆ 1823 ಮುಟ್ಟ ಉಂಡು, ಬಾರಿ ಗದ್ದದು ಉಂಡು ಬಲೆ. ಆ ಆ ವಾವಿ ಅಕ್ಷಯ್ ಕುಮಾರ್, ಓಕೆ ಓಕೆ. ಉಪ್ಪಿನಂಗಡಿ ಓಲಿ. ಉಪ್ಪಿನಂಗಡಿ. ಸುಜ್ಜೋ ಸಂಗೀತ ದಾದನ ಡೀಲ್ ಮಲ್ತಾರ ದಾಪನ್ಲೆಂಗಿತ್ತೆ. Maria D'Souza, hi hi. Deepak bro, ಇಂಚೋಲ್ಲಿ ಫೀವರ್ ಕಮ್ಮಿ ಆಂಡಿ? ಎಸ್, ಫೀವರ್ ಕಮ್ಮಿ ಆತನೆ ಅಂಡ ತೆಮ್ಮುಂಡು. ಹ್ಮ್? ಹಾಂ, ಆಗ ತೆಮ್ಮ ಜೋರುಂಡು. ಶ್ರದ್ಧಾ ಎನ್ ರೈ, ಹಾಯ್ ಅಣ್ಣ ಅಕ್ಕ, ಹಾಯ್ ಹಾಯ್ ಶ್ರದ್ಧಾ. ಅಶ್ಮಿತಾ ಶೆಟ್ಟಿ ಲಾಗ್ಸ್, ಇನ್ನು ಸ್ಪೆಷಲ್ ಏನೇ? ಸ್ಪೆಷಲ್ ಕೋಡೆದ ಮೀನು ಸಾರು ಮಧ್ಯಾಹ್ನಗೆ. ಯಾನ್ ಎಕಡೆ ಮಂಚ ಪೋಯಿತ್ತ, ಅಂಚ ಕೋರಿ ಕಂದ ಕೋರಿ ನಲ್ಲ ಮಲ್ದು ಜದಾಲ. ಗೀ ರೋಸ್ಟ್ ಮಲ್ಪಡೊಂದು ಪ್ಲ್ಯಾನ್ ಉಂಡು. ದೇಪನ್ನ ಮರಣಿ ಪೂರ ಗೀ ರೋಸ್ಟ್ ಮಲ್ಪಲೆ, ಗೀ ರೋಸ್ಟ್ ಮಲ್ಪಲೆ ಕಮೆಂಟ್ ಇತ್ತು ಚಿಕನ್ದ ರೆಸಿಪಿ ಮಲ್ತುಪ್ಪುನಾಗ. ಸೊ ಅಂಚ ತುಕ ಅಬುರ ಅಣ್ಣ ಬರ ಬೇಗ ನಿಕ್ಕ ಒಂಚೂರು ಹೆಂಗೆ ಮಕ್ಕಳ ಮಲ್ಪರುಂಡು. ಮೇರೆ ಬರತ್ತೀರ ಪತ್ರ ಗೌತಮ ಅಂದ it net you ಅಂದುಂಡು ಯೂಸರ್ ನೇಮ್ ಏನು ಗೌತಮ್ ಪಂದ ತುತ್ತಿ ಲಕ್ಕೊಂಡ ಡೀಪಿನ್. ಅಪೂರ್ವ ಅಕ್ಕನ ತೆಲಿಗೆ ಕಿಕ್ಕಿ ಕಿಕ್ಕಿ ಉಪ್ಪುಂಡುಗೆ ಹೆಂಗ ಮಕ್ಕಳ ಮಲ್ತದಲ್ಲ ನಿಕ್ಕೊಂಜಿ ಮತ್ತಂಡು. ಮರ್ಯಾಡಿ ಸೌದಾ ಚಾಂಡ, ಎಸ್ ಚಾಂಡ್ ಈರ್ನಾಡಿ ನಿಕ್ಕನ್ ಲೈವ್ಗೆ ವೇಟ್ ಮಲ್ತೊಂದಿತ್ತೆ ರಕ್ಷಿತಾ ಅಂದೆ. Thank you thank you. ಕೆಲವು ಪೋಪುಣಿ ಆ ಬಾಲೆ ಪೋನ ಬೂರೊಂದು ಇಪ್ಪುಡು ದಾಲ್ಪನಿಕ್ ಐಕೆ ಕಾರಿಗೆ ಬರುತ್ತೆ ನಮ್ಮ ಸಪೋರ್ಟರ್ ಕಂದಿನಿ. ಸುಜ್ಯೋತಿ ಸಂಗೀತ, ಕೆಲವು ಪೋಪುಂಡಿಯ ಬಸ್ ಪೂರೆಲ್ಲ ಸೇಮ್ ಆರ್ ನಾನಾಗ ಆನಾಗ ಇರ ಆವಳ ಆವಳ ಅಂಚಾಳ ಇರ ನೆನಪಾಪುಣತ್ತ ಆತಿ ಅವು ನೆನಪಾನ ಲಾಕ್ ತಗೊಂಡು ಪುಲವೆ. ವಿಶಾಲಾಕ್ಷ್ಮಿ, ಸಾರಿ, ವಿಶಾಲಾಕ್ಷಿ ಅಮ್ಮೆ ಬಿರುವ, ಹಾಯ್ ಹಾಯ್ ವಿಶಾಲಾಕ್ಷಿ. ನೀವು ರಡ್ಡು ಜನ ಕಾಮಿಡಿ ಮಲ್ಪನಾಗ ಖುಷಿ ಆಪುಂಡು ವ್ಲಾಗ್ ತೂವರೆಗೆ, ಇಂಚನೆ ಖುಷಿ ಟಿಪ್ಪುಲಿ. Swathi Pujari, thank you thank you Swathi. ಇನ್ನ ತೆಲಿಗೆ ಕಿಕ್ಕಿ ಕಿಕ್ಕಿ ಇಪ್ಪುಡುಗೆ ಕಮೆಂಟ್ ಬೈದನು. ಶುಕಲತಾ ಶೆಟ್ಟಿ, ಅಕ್ಕ ದಾನಿ ಪೋಯಿನಿ? ಅಕ್ಕ ಪೋಯಿನಿ ಪೇರು ದಿವರೆ ಪೇರು ಬೆಚ್ಚ. ತೆತ್ತಿ. ಸಾರಿ ಸಾರಿ, ತೆತ್ತಿ. ಜೋಕುಲು ಒಲ್ಲೇರು, ಅಕ್ಕ ಒಲ್ಲೇರು, ಬಕ್ಕ ಅಣ್ಣೆ ಒಲ್ಲೇರು. ವಿಶಾಲಾಕ್ಷಿ ಅಮ್ಮಿ ಅಣ್ಣೆಯ ಆಯ್ ದೀಪಕ್ ಆಲೆ ದೀಪಕ್. ಮುಲ್ಲೆ. ಮಲೆ ಮೂಲು ಕುಲ್ಲಿಯಾ ತೆಮ್ಮಲತ್ತನ ಮಲ್ಲೆಜ್ಜಿ. ಬಾರ್ಲಾ ಮಗ್ನ, ಇಲ್ಲಿ ಬಾ. 23ಗೆ ಬ್ರಹ್ಮಕಲಶ ಮುಗ್ಗಿಯಾದ 24 ನಮ್ಮ ಇಲ್ಲ ಕೋಲಾಗ ಬಲೆ ಬೈಲೂರು ಆವಾ ಬರ್ಗ ನನ್ನ ಒತ್ತಡ ಪೂರ ಪಾಡ್ಲೆ. ಪೊಲ್ಲೇರು. ಬರ್ಪ ಹಿಂಗ ಒತ್ತರಡು. ಮೂರು ನಾಟಕ ನೆನಪು. ಮಮ್ಮಿ ಓಲಿರಿ ನಾ ಮಮ್ಮಿ ಅಲೆ ಮೂಲು. Hi mummy. Hi. Hi San Mallemma, hi San. Hi ಸನ್. ರಕ್ಷಾ ಶೆಟ್ಟಿ, ನಮ್ಮ ಊರ್ದ ದೀಪೋತ್ಸವ ಬಲೆ. ನಮ್ಮ ಊರದ ದೀಪೋತ್ಸವ ಬಲೆ ನೈಟ್ ರಕ್ಷಾ ಶೆಟ್ಟಿ. ದಾದಾ. ದೀಪೋತ್ಸವ. ದೀಪೋತ್ಸವ. ಅಲ್ಲಿಗೆ ಆಪುಜಿ ಕಣ ಪುಡ ಬನ. ಬಕೇನ. ಪನಿ. ಜೋರು ಬನ್. ಜೋ ಬನ್. ಪನ್ಪುಜಿ. ಪನಿಯಾ. ದಾಯಿಗ್. ಬನ್ ಬಂತೆ. ಪನ್ಪುಜಿ. ಬನ್ ಜೋರು ಬನ್. ದಾದ ಉಂಡು. ಅಂದ ಈ ಪನಿಯಾ. ಯಾವುದು ಜಿ? ದಾದ ಉಂಡು ಇದಪ್ಪ, ದಾದ ಒಂದುಂಡು. ಯಾನೋದು ಜಿ? ದೀಪೋತ್ಸವ. ಯಾನೋದು ಜಿ? ದೀಪೋತ್ಸವ ಬನ್. ಪನ್ಪುಜಿ. ಎಂಕುಲು ಬಣ್ಣ. ಈ ಕೆಟ್ಟರಿಗೆ ಅಲ್ಪಿ ನಿನಗೆ ಚಿ ಹುಷಾರಿದ್ದೆ ನಿಂಗೆ ಫೋನ್ ಮುಚ್ಚು. ಅಲೇ ಅಲೇ ದೀಪಕ್ ಶೆಟ್ಟಿ ಮೊಲ್ಲಿ ಹಾಗೆ ತೆಮ್ಮುಂಡು ಗಾಯ್ಸ್, ತೆಮ್ಮುಂಡು ಹಾಗೆ. ಹಾಯ್ ಗಾಯ್ಸ್ ಮನ್. ಹಲೋ. ರಕ್ಷಾ ಶೆಟ್ಟಿ, ಏನ ಗೊತ್ತುಂಡೆ, ಎಂಕುಲು ಎಲ್ಲಂಜಿ ಮಂಗಳವಾರದಾನಿ ಧರ್ಮಸ್ಥಳಕ್ಕೆ ಬರೋದಿಲ್ಲ. ಎಂಕುಲು ಮಾತ್ರ ಕಾಣ 5 ಗಂಟೆ ಬಿದ್ದಡು ಬೇಗ. ಅವ್ಲು ಎದ್ದು ಗಂಟೆ ಬಂದು ಗೊತ್ತುಜ್ಜಿ. ಸೊ ಧರ್ಮಸ್ಥಳ ಬರ್ಪಿನ ಪ್ಲ್ಯಾನ್ ಉಂಡು. ಅದಾಗ ಇದು ದೀಪೋತ್ಸವ ಬರ್ರ ಆಯ್ಜಿ, ಬಟ್ ಧರ್ಮಸ್ಥಳ ಬರ್ಪ ಆಪುಂಡ ಸಿಕ್ಕಗ ಗೊತ್ತುಜ್ಜಿ. ಸಿಕ್ಕರೆ ಆಪುಂಡ ಅಜ್ಜ ಅಂದಿರ ಇರು ಫ್ರೀ ಇತ್ತನ್ನ ಬಲೆ ಸಿಕ್ಕಗ. ಅವ್ರಿಂಚನ ಪನ್ಪೇರು. ಆ ಈರು ಎಂಚ ಅನ್ಪಿ ಬನ್ನ? ಪಂಡ ಹೋಯ್ತ ಪನ್ಪೇರು. ಈರೊಂಜಿ ಬೋರ್ಡ್ ಒತ್ತಲ್ನಿ. ಅತ್ತೇ ನಮ್ಮ 5 ಗಂಟೆ ರೀಚ್ ಆಪ ಆರು ಒಲ್ಲೇರು ಒಬ್ಬರ ನಮ್ಮ. ಇಜ್ಜಿ, ಯಾನ್ ಇನ್ಸ್ಟಾಡ್ ಬಕ್ಕ ಫೇಸ್ಬುಕ್ ಸ್ಟೋರಿ ಪಾಡುವೆ ಅವೇ. ಆರ್ನ ಇಲ್ಲ ಅಲ್ಪರ ಬರ್ತುಜರ. ಅಂದ್ ಆ ಧರ್ಮಸ್ಥಳ ಇದೆಲ್ಲ ಬರ್ರೆ ಅನ್ಪಿ. ಬಂತೇರಿ ಹಿಂಗ್ ಒಟ್ಟಿ ಬಂತೇರಿ. ಆರೆ ಅವು ಆರೆ. ರಕ್ಷಾ ಶೆಟ್ಟಿ ಯಾರನ್ನ? ಆ, ರಕ್ಷೆ ಟಿಪ್ಪೋಡು ಮತ್ತಾ ಅದು. ತೂಪೆ. ಆ ಇಜ್ಜಿ ಇಜ್ಜಿ ಇಜ್ಜಿ, ಕವನ ಅಂದ್. ಅವು ಆ ಕವನ ಅಂದದ ಏರತ್ತೆ ಮಾರೈತೆ ಹೆಂಗ್. ಅವು ಬಿರುವಾಸ ಅಂದಿತ್ತನೆ ನಾನು ಬಿರುವಾಸ ಅಂತ ಯಾನ್. ನಮ್ಮ ಊರದ ದೀಪೋತ್ಸವಕ್ಕೆ ಬಲೆ ಅವೇ ಧರ್ಮಸ್ಥಳ ತೀರ್ಪನ್ನಿ. ಕವನ ಬಿರುವಾಸ ಅಂದ್. ಹ್ಮ್ ನನ್ನ ಮಂಡ್ಯದಲ್ಲ. ಹ್ಮ್. ಮರಿಯಡಿ ಸೋಜಾ, Pooja Devadiga, hey bro and sis, hey hey. ಮಾನ್ವಿ ಮಾನ್ವಿ ಜೋಕುಲು ಬೈಜರಿ ವಾಕಿಂಗ್ ಪೋತಿನಾಗುಲು ಅಗುಲು ಪಾತೆರ್ನ ಕೇಂದ್ರ ಖುಷಿ ಆಪುಂಡಲೆ ಉಲ್ಲೇರು ಮೂಲೆ ಜೋಕುಲು. ಅಮ್ಮಪ್ಪಡಮ್ಮ, ಅಂಚಿನಪ್ಪಡ ಅಂಚಿನಪ್ಪಡ ಬಿಡ್ಲೆ. ಹ್ಮ್ ಹ್ಮ್ ಬೂರ್ದು ಲಕ್ಕದು ಪೂರ ಆತ್ಮ. ಬೂರ್ದು ಲಕ್ಕದ. ಅವರೆಲ್ಲ ಪೂಪಿತ್ತಲೆ. ಓ ಚಿನ್ನ. ಓ ಆಹಾ ಹಾ ಹಾ ಹಾ. ಇದು ಚೇರ್ ಬೇಕಂತೀರ, ಚೇರ್ ಬೇಕಂತೀರ. ಏನಿಗೆ ಅಕಡೆ ಬೋರ್ಡ್ಗೆ ಇದೆ ಏನು ಕಡೆ ಬೋರ್ಡ್. ಓಕೆ ಅಮ್ಮ, ಓಕೆ. ಮಲ್ಲೇಜ್ ಮಲ್ಲೇಜ್ ಚಿಕ್ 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 ಚಿಕ್. ಅಲ್ಲ ಅಲ್ಲಿಗೆ ಅನ್ನ ಕೈ. ಆಲೆಗ ಅಂದಲ್ಲ ಐತೆ ಪೋಪುಲಿತೆ ಕೂಡ ಐಕ್ಲ. ಅಪೂರ್ವಕ್ಕನ famous dialogue K K K K K K. ಏನೋ ಬಂದಿ. ಶೆಟ್ಟಿ, thank you. Neetu hi, love birds, hi hi Neetu. ಅಣ್ಣ ಈರ್ನ ಜಾಬ್ದ ದಾದ ಆಂಡು ಅಕ್ಷರ ದಾರನ್ ಭಂಡಾರಿ ಎನ್ನ ಜಾಬ್ದವು ಫೋನ್ ಪಂಡತೆ ಅನ್ನ ಅಪ್ಡೇಟ್ ಕೊಡ್ತೇನೆ ಆಯ್ತ ಬಗ್ಗೆ. ಒಂದು ವಿಡಿಯೋ ಮೇಲೆ ಪಾಡ್ದು ಚರಂದು. ಜಾನ್ ಬಗ್ಗೆ ಒಂಜಿ ಫುಲ್ ವೀಡಿಯೋ ಮಲ್ತು ಬರ ಪಾಡಂದೇನಂತೆ ಆಗಲಿ ಎಕ್ಸ್ಪೋಸ್ ಮಲ್ಪಡೊಂದು. ಬಟ್ ಆಲ್ರೆಡಿ ಬೈದು ನಾವೇ ನಮ್ಮ ಕೂಡ್ಲಾಡ್ ಬರ ಬೈದು ನಾವು ನಮ್ಮ ಕೂಡ್ಲ ಡೈಜಿ ವರ್ಲ್ಡ್ ಐಟ್ ಬರ ಬತ್ತಿತ್ತು ನಾವು ನ್ಯೂಸು ಹೂವು ಏಜೆನ್ಸಿ ಏನಂದು ನಮ್ಮ ಲಕ್ಕನೆ ಬೇತಾಗುಲ್ಲ ಮಸ್ತನ ಅಂಚ ಮಲ್ದೇರ್ ಅಗುಲ್ ಮೋಸ ಮಲ್ದೇರ್. ಸೊ ಅಂಚ ಐತ ಬಗ್ಗೆ ಒಂಜಿ ಕ್ಲಿಯರ್ ಅದ ವೀಡಿಯೋ ಮಲ್ಪಡಂದು ಉಲ್ಲೆ ತೂಕ ಮಾತ ಇಂಕ್ ಏರಿಯಾ ರೈಟ್ ಪೂರ ಒಂದಾತೀರು ಅಗುಲ್ ಪೂರ ಹಿಂಗೆ ವೀಡಿಯೋ ಮಲ್ತದೆ ಹೆಂಗೆ ಅಗಲ ಮಲ್ಪಡೋದು ಏನೊಂದಿತ್ತೆ ತೂಕ. ಕೆಲವರು ಒಪ್ಪಿದೇರು ಮಲ್ತೇರಡೆ ಏನಾಗಲ್ನ ಪೂರ ಏರಿಯಾ ಏನ ಮಲ್ದಿರೋ ಪೂರ ನಿಗೆ ಪನ್ಪೆ. ಮೊಬೈಲ್. ಆ, ಎತ್ತು ಪೋರ ತೀರುಜಿ. ಬಡೆ ಬತ್ತಯ್ಯ ಸಾ Soujanya Shravya Pujari, hi bro and sis, hi hi Soujanya. Ashmita Shetty vlogs ಎಂಕ್ ಹಾಯ್ ಪಂಡ್ರೆ ಪನ್ಲೆ ಅಮ್ಮಡ. ಹಾಯ್ ಬನ್ನುಡ್ಗಿ. ಹಾಯ್ ಏನಪ್ಪ ಅಶ್ಮಿತಾ ಮಲ್ಲೆ. ಹಾಯ್ ಅಸ್ಮಿತಾ. ಹಾಂ. Charan Pujari, hi guys after long time. Charan Pujari, hi guys after long time, hi Charan, hi. ನಮಸ್ತೆ ಎಂಚೋಲ್ಲರ್ ತುಳು ಅಪ್ಪೆ ನಮಗೆ ಎಂಕುಲು ಹುಷಾರುಲ್ಲ ಈರ್ ಎಂಚೋಲ್ಲರ್. ಸುಜ್ಜೋ ಸಂಗೀತ ಯಾನ ಡೈಲಿ ಎರಡು ಸಲ ತುಪ್ಪೆ ನಿಗಲ ಲಾಗ್ ಯಾವ್ಜಿ ತುಯಿನಾತ್ಲ ಹೊರ ಒನ್ ಅವರ್ ಐಜಿನ ರಡ್ಡ್ ಅವರ್ದ ಲಾಗ್. ಓ ದೇವರೇ, ಒನ್ ಅವರ್ ರಡ್ಡ್ ಅವರ್ದ ಏನ ಪಾಡು ಮಾರೆ ಲಾಗ್ ಒಲ್ಲ ಕಮ್ಮದಲ್ಲಿ ಪುಂತೋಡು ಇಂಚ ವೀಡಿಯೋ ಮಲ್ತಂದು ಪಡವು. ಮನೀಷಾ ಮೂಡಿ ಅಪ್ಪ ಮೆಲ್ಲ. Hi sis and bro, hi Manisha. ದಾಲೆಜ್ಜಿ ಬಲೆ. ಅಲ್ಲ ಆರಿನಿಕ್ ಪ್ರೊನೌನ್ಸಿಯೇಷನ್ ಎಂಚ ಮಲ್ಪಡಂತ ಬಂದಿರ್ತು ಲೈಟ್ ಸ್ಥವ ಅತ್ ತಸವ ಸವ. ಫೋನ್. ದೀಪೋತ್ಸವ. ದೀಪು. ದೀಪಕ್ ಬ್ರೋ ಎಂಚೋಲ್ಲರಿಗೆ ನೀ ತೂಕೇನೊಂದುಲ್ಲಿ ಬಲ ಹಾ ಹುಷಾರಲ್ಲಿ ಯಾಕೆ ತೆಮ್ಮುಂಟು. ಶ್ರದ್ಧೆ ಏನ್ರಾಯ್, ಹಾಯ್ ದೀಪಕ್ ಅಣ್ಣ. ಹಾಯ್ ಉಂಡೆ. ಹಲೋ. ಅಕ್ಷಯ್ ಶೆಟ್ಟಿ ಯಾನ ಧರ್ಮಸ್ಥಳ ಪನ್ಯತ್ತಿ ಮುಲ್ಕಿಗೆ ಬನ್ನಿ ಮೇರು. ಸಾರಿ ಹೆಂಗ ಮರಣ ಇಂಚ ಒಂಜಿ ಇನ್ಸ್ಟಾಟ್ ಒಂಜಿ ಮೆತೆ ಮಲ್ತೊಂದುಲ್ಲೇರಿ ಧರ್ಮಸ್ಥಳ ಬಲ್ಲೆ ಅಂದ್. ಸೊ ಅಂಚೆ ಅಂಚೆ ನೀನಿ ಆರಂದಿನಿ ನಾನು ಮುಲ್ಕಿ ಗೋಡೆ ಜಸ್ಟ್ ಪಾಸ್ ಆಗಿ ನಾತಿ ಬಂದಾಗ. ಸುಜ್ಜ ಸಂಗೀತ ದೀಪಕ್ ಮೆಲ್ಲ ರಿಕವರಿ ಆಲಿ ಇಜಿನ ಶ್ರವಣ್ ಏರು ಗಿಡಪರೆ ಕಡ ಉಡುವೆರಿಗೆ ಇಜ್ಜ ಪಾಪ ರಿಕವರ್ ಆಡೆ. ವಿದ್ಯಾ ರವಿ ಹಾಯ್ ಹಾಯ್. ಅಕ್ಕಗೆ ತಿನ್ರೆದಾಲ ಕೊರ್ಲೆ ಕುಂಟಾಗಿವೆರಿಗೆ. ಜಿ ಜಿ ಜಿ. ಕೋಡ ಸಾಮ ಮುಕ್ಕದೋಲು ಶವರ್ಮಲ ತಂದೂರಿಲ್ಲ. ಮರಪುಣು ಅಲೆಗೆ ಮರಪುಣು ಬರ್ಪಿಂಟು. ಅಲ್ಲಿ ಬಾರಿ ಜೋರ್ ಆತಲ್ಲ ದೈತ್ಯ ಅಲೆ. ಅಣ್ಣ ಉಳ್ದಿರ ಎದುರು ಜಲ್ದಿ ಬಾಲಿಗೆ. ಈ ರಕ್ಷಣತ್ತ ಈರ್ನ ಮಂಡ ಗೋಂಟ ಆತನು ಎಲ್ಲರಿಗೂ ಎಲ್ಲುಂಡೆ ಪಂಡಾರು ಅಮ್ಮಡೈತೆ ಮುಲ್ಕಿ ಪೋ ಧರ್ಮಸ್ಥಳ. ಏ ಬಯ್ಯ ಎಲ್ಲುಂಡೆ ಬನ್ನಿ ಇದ ಬಂಡೆಯಾ ಈ ಚಳಿಕೆ. ರೂಪ ಶೆಟ್ಟಿ ಈರ್ನ ಸಾರಿ ಸಾರಿ ಎನ್ನವಳೆ ಎನ್ನವಳೆಗ್ ಅಮರ್ ಬೊಳ್ಳಿಲೆನ ವಲ್ಲ ಫ್ಯಾನ್ ವಿಡಿಯೋ ಅಪ್ಪಲ ತೂಪೆ ಖುಷಿ ಆಪುಣ ಆಯಾಗ ಎನ್ನ ಬಾಲೆಗ್ ಸಾರಿ ಯಾರು ಅಂಚ ಬರೀನಿ. ಹಾಂ ಓಕೆ ಅಂದೆ thank you thank you thank you ಬಲ್ಲಿ ಮಗಕ್ಕೆ. ತುಜ್ಜು ಸಂಗೀತ ಕ್ರಿಸ್ಮಸ್ಗೆ ಬಲ್ಲಿ ಮಾತಾ ಆವ ಬರ್ಪ ಇರ ಪ್ಲಮ್ ಕೇಕ್ ಕಡ ಬಿಡ್ಲಿ ಎಂಕಲೆ ಅವೇ ಎನ್ನ ಅಡ್ರೆಸ್ ಕೊರ್ಪೆ ಬೊಡ್ಡ ಫೇಸ್ಬುಕ್. ಶೆಟ್ಟಿ ಅಕ್ಕ ಒಂದಿನ. ಅಕ್ಕ ಒಂಜಿನ ಆಗ ಲುಕ್ ಕೊರ್ಲೆ. ಆಟೋಮೆಟಿಕ್ ಬರ್ಪುಣ. ಬರ್ಪುಂಡ ಅವು ಕೊರಡಂದೇಜಿ ಆಟೋಮೆಟಿಕ್ ಬರ್ಪುಂಡಲ್ಲ. ಹಾಯ್ ಅಕ್ಕಣ್ಣ, ಹಾಯ್ ಹಾಯ್ ಪೂಜಾ. ಸಾರಿ ಅಣ್ಣ ಜಾಬ್ ಕೇಂದ್ರ ಪಂದ್ ಬೇಜಾರ್ ಮನ್ಪು ಇಜ್ಜಪ್ಪ ಬೇಜಾರೇನಿ ಅವು ಏನ ಮನಸ್ಸಲ್ಲಿ ಒಪ್ಪುಣತೆ ಐದಲ್ಲ ಬೇಜಾರಿಚ್ಚಿ. ಧನುಷ್ ಪೂಜಾರಿ ಹಲೋ ಹಾಯ್ ನಮಸ್ತೆ hi Dhanush. Ashmita Shetty vlogs thank you ಅಮ್ಮಗೆ ಅಮ್ಮ ಇದೆ thank you ಬಂಡಿ ರವಿ. ಈ ನೇರ Deepak. Thank you thank you ಬಂಡಿ. Welcome. ಎರೆಗ್ಲ ಪೋಡು ಜಲ ಅಲ್ಲಿ ಬಾರಿ ಜೋರ ಆತಲ್ಲ. Welcome. ಈನ ನಾವೇನ್ ಪೆಜ್ಜೊಂದೆ ಪೋಡು. ನೇಹಾ ಪೂಜಾರಿ ಈರ್ನ ಟ್ವಿನ್ಸ್ ಬ್ರದರ್ಸ್ ತೂವರೆ ಸೇಮ್ ಉಲ್ಲೇರಿ ಒಂಚೂರು ಡಿಫರೆನ್ಸ್ ಉಲ್ಲೇರಿ. ಓ ಶಿವಪ್ರಸಾದ್, ಹೇ ಹೇ. ಹಾ ಮಲ್ಲೇಜಿ ಪೋಲೆ, ಅವಳು ಎಡ್ಡೆ ಆಪುಂಡು ಕಂಬಳ ತೂವರೆ ಲೈವ್. ಒಂದು ಉಲ ಇದ್ರ ಅಡ್ಡಿಲ್ಲ. ಆ ಮಲ್ ಮಲ್ಪುಗ. Deeksha Shetty, cute family, thank you, thank you Deeksha. Bindushu Shetty, Spoorthi Konaji, hi bro and sis twins ಓಲರ್. Hello Spoorthi. ಐಟೆ ಕುಲ್ಲೋಡಿಯಾ. ಹಾಯ್ ಬನ್ಯಾ. ಹೆಲೋ. ಟ್ವಿನ್ಸ್ ಅಲ್ಲಿ ಮುಲ್ಲೆ ಇರಲಿ. ಈ ಉದ್ದಾರ ಆಪುಂಡು. ಆಲ್ವಾಸ್ ವಿರಾಸತ್ ಉಂಡು, ಬಲಿ ಮಾತಿಲ್ಲ ಬ್ರೋ. ಆ? ಆಲ್ವಾಸ್ ವಿರಾಸತ್ ಉಂಡು. ಆ, ಮನೀಷಾ ಮೂಡಿದೆ ಎಲ್ಲ ಡಿಸೆಂಬರ್ 10 ಟು 15 ಮುಟ್ಟ ಆಳ್ವಾಸ್ ವಿರಾಸತ್ ಉಂಡು, ಬಲೆ ಮಾತೆಲ್ಲ ಬ್ರೋ. ಆ ವಾವ್, ಏ ಬರ್ಕ ಬರ್ಕ ಮನೀಷಾ. ಏನದೆ? ಶೆಟ್ಟಿ, ಜೋಕುಲು ಅಪ್ಪೆಲಕ ಜೋರ ಅತ್ತು ಅಮ್ಮೆರ್ಲಕ ಪಾಪನಿ? ಅವು ಕಿಂಜ ಉಂಡತಿ, ಕಿಂಜ ಅಪ್ಪೆಲಕ ಜೋರುಂಡು, ಒಟ್ರಾಸಿ ಜೋರುಂಡು. ಮಲ್ಲ ಅಂಡ ಏನಲಕ? ಜೋರ ಆತನಿ. ಕೇರಿಂಗ್ ಕೇರಿಂಗ್ ಅವು ಮಸ್ತ್. ಕೋಡೆ. ಮೆಗ್ದಿಗೆ ಬೋದು ಕೊರ್ಪಿಂದಾನಿ. ಜಪ್ಪರೆ ಉಡ್ತು ಜೇರು. ಮೆಗ್ದಿಗೆ ಬೋದು ದಾನ ಕಟ್ಟಿನ ಕೊರ್ಪಿನಿ ಪುರ ಎನ್ನಲಕ್ಕನೆ ಸೇಮ್ ಎನ್ನಡ ಎಂಚೈತೆ ಅಂತ. ನನ್ನ ಪೇರು. ಅಯ್ಯೋ. ಅಂಚನೆ ಹರ್ಪುಂದಿ. ಅವಾಗ ಅಂಜೆ ಬರಂದೆ ಮೊಬೈಲ್ ಬರ್ಪುಡೆ obviously. Bindushree Shetty, hey beautiful couples, thank you, thank you. Hello hello Bindushree. ಮೊರಣಿದ live ಕಾರ್ನಾಡದಲ್ಪ ಈರಿನ ಫ್ಯಾಮಿಲಿದ ಪ್ಲೇಸ್ ಉಂಡು ಪಂಡರ್ ಅತಿ. ಅಪಗ ಆರ್ ದಾದನಾ ಪ್ಲೇಸ್ ಅಪುದರ್ ಪಂಡಿರಿ. ಐಕಿ ಈರಿ ಎಲ್ಲುಂಡೆ ಎಲ್ಲುಂಡೆ ಅತ್ತಿ ಅವು ಎಲ್ಲುಂಟು ಬನ್ನಿ ಅನ್ ಎಲ್ಲುಂಟು ಗೊತ್ತಾಣತಿ ಎಲ್ಲುಂಡೆ ಇಂಚಿನ ಎಲ್ಲುಂಡೆ ನೀರು ಬನ್ನಿ. ಜಿತೇಶ್ ಶೆಟ್ಟಿ, ಹಾಯ್ ಅಣ್ಣ ಆ್ಯಂಡ್ ಅಕ್ಕ. ಹಾಯ್ ಹಾಯ್ ಜಿತೇಶ್. ಈರ್ನ ಅಮ್ಮಗ್ ಹಾಯ್ ಪಂಡೆ ಪನ್ಲೆ ಬಕ ದೀಪಕ್ ಬ್ರೋಗ್ಲ ಹಾಯ್. ಅಕ್ಷಿತಾ ಅಲೆ ಹಾಯ್ ಪನ್ಲೆ. ಆರ್ ಲೈವ್ ಒಂದುಲ್ಲ. ಅಪ್ಪು ಸಪುರಾತುಲು ಸರಿ ತಿನ್ಪಲೆಗ ಅಬ್ಬೋ ಒರ್ತಿಯ ಮುಕ್ಕದೋಲು ಇದು ಚಾಕ್ಲೇಟ್. ಉಲ್ಟ ಬಂದ್ಪಿನಿ. ಇದು ಚಾಕ್ಲೇಟ್ ತಿಂತಲು ಒರ್ತಿ. ಈ ಆತ ನರ್ಪಟ್ ನಾರಾಯಣ ಲಕ್ಕ. ಎಸ್ ಜೆ ಮೋಂಟೇರಿಯೋ, hi hi. Krithika K, hi hi. Spoorthi ನಿಗಲ್ನ. ನಿಗಲ್ನ ಕಡಬು. ನಿಗಲ್ನ ಕಡಬುಡ್ನೆಟೇ ಆಪುಂಡು ಇಲ್ಲಾಗ ಬಲೆ ಪಂಡ ಆಪುಜಿ ನಿಗಲೆ. ಆವಾ ಬರ್ಕೈ ಬರ್ಕ ಪಂಜಿ ಮಲ್ಲ ಪಾಡಿ ಮಲ್ಪ. ಕ್ರಿಸ್ಮಸ್ ಏಪ ಬರೋಡು ಪಲ್ಲೆ? ಬರ್ಪೆ, 100% ಬರ್ಪೆ ಇತ್ತೆಡ ಆಣದ. ಜೋಕುಲೆಂತೆ. ಜೋಕುಲ್ನ ತೆರೆ ಶೋ ಜೋಕುಲೆನ ತೂವರೆ. ಓಕೆ, ಶೋಕ್ ಆಪುಂಡು ಅಂದೇಲಿ. ಜೋಕುಲೆನ ತೂವರೆ ಶೋಕ್ ಆಪುಂಡಂತೆ ಮೂಲ್ತಲಿತ್ತೆ. ಎಲ್ಲ ತುಳಸಿ ಪೂಜೆ ಒಂದುಂಡಿತ್ತೆ ರಡ್ಜಂತ ಎಕಡೆ ತುಳಸಿ ದೌಲಿ ಇಲ್ಲಿ. ಅಪ್ಪ ದೀಲೇವು ದೀಲೇವು ತಿದ್ದಿಲೆ. ತಿತ್ತಿಲಪ್ಪ. ಬಾಯ್ ಬ್ಯಾಡ್ರಲ್ಲಿ ಅಂದು, ಬಾಯ್ ಬ್ಯಾಡ್ರಲ್ಲಿ ಮಗ. ಆ, ಚಿಕ್ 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 ಚಿಕ್. ಮಾನ್ವಿ ಮಾನ್ವಿ, ನಿಗಲ್ನ ವಿಡಿಯೋ ತೂಯಿನಾತ್ ಯಾವುಜಿ. ಇಟ್ಲ ಜೋಕುನ ಕ್ಲಿಪ್ಸ್ ಏತ್ ಸರಿ ತೂಪೆ ಪಂಡೆ ಇಜ್ಜಿ, ಆತ್ಲ ಖುಷಿ ಆಪುಂಡು ತೂವರೆ ಅಂದೆ. Thank you, thank you Manvi. ಮಾಮಿ ಮಾಮಿ ಅತ್ಯಮ್ಮ ಮಾನ್ವಿ ಮಾನ್ವಿ. ಪವನ್ ಸುವರ್ಣ, ಹೇ ಹೇ ಪವನ್. ಸಂತು ಬಾಯ್, ಹಾಯ್ ಹಾಯ್. ಸುರೇಶ್ ಪೂಜಾರಿ, ಹಾಯ್ ಹಾಯ್. ರಾಕಿ ಸುರೇಶ್ ಪೂಜಾರಿ ರಾಕ್ ಬಾಬತ್ತಲ್. ರಾಕೇಶ್ ಎಸ್, ಹಾಯ್ ಶೆಟ್ರೆ. ಹಾಯ್ ರಾಕೇಶ್. ಏನ್ ರಾಕೇಶ್ ನಮ್ಮನೇನಾ? ಓ ಅಂದ್ಯಾ, ರಾಕೇಶ್ ನಮ್ಮನೆ. ಹಾಯ್ ರಾಕೇಶ. ಪ್ರೀತಿ ಕೋಟೆ, ಅಪೂರ್ವಕ್ಕಾಗ ಚೈಲ್ಡ್ಹುಡ್ ಡೇಸ್ ನೆನಪುಂಡೆ. ಯಾನ್ ಬಕ ಲೋಹಿತ್ ಗೊಬ್ಬರ ಬರೊಂದಿತ್ತಿನ ಪ್ರೀತಿ ಕೋಟ್ಯ. ನೆನಪುಂಡು, ಲೋಹಿತ್ ನ ಅಂದ. ಹಾ. ಓಕೆ. ರಾರ ನಾಗವಲ್ಲಿ ದಟ್టు ಮಾಡ್ದು. ಏರು ಆರಾ? ಓ ಆರ್ಲ. ರಾಜಿ ಗುಜಲ್. ಅವೇ ಅವೇ ಚೈಲ್ಡ್ಹುಡ್ ನಿಂಚಿ ಬೈದಿ ನಾವು. ನಾಗವಲ್ಲಿದ ಲುಕ್ ಕರೆಕ್ಟ್ ಎಡ್ಡೆ ಅಣ್ಣಾರ್ ಪನ್ಯ. ನಾಗವಲ್ಲಿ ಎಲೆ ನಾಗವಲ್ಲಿ ವೇಷ ಮಾಡಂತೊಲ್ಗೆ. ಆರ್ ಆರ್ ಯಾವ ಆಡ್ತಿನತ್ತು. ಅವು ಅಂಚಿನ ಎದುರುದರ ನಿನ್ನ ಮಿತ್ತ ಆವೇಶ ಅವೇನ ಅನ್ಪಿರ. ಅಭಿ ಅಭಿ ಅಂದ್ ಬೈದಿನಿ. ಕೈ ಫ್ರಾಕ್ಚರ್ ಅದಿತ್ತನು. ಅಕ್ಕ ಒಂಜಿ ಸಾಂಗ್ ಬನ್ನೋಡಿಗೆ, ಅಕ್ಕ ಒಂದು ಸಾಂಗ್ ಬಲ್ಲೆ. ಅಕ್ಕಗ ಸಾಂಗ್ ಗೊತ್ತು ಜಿ, ಅಣ್ಣಗ ಮಾತ್ರ ಗೊತ್ತು. ಅಕ್ಕ ಇಂದ ಸಾಂಗ್. ಅಲ್ಲಿ ಎನ್ನ ಬಾಬದಲ್ಲಿ ಎನ್ನ ಬಾಬಾ. ಹಾಯ್ ಹಾಯ್ ಗಾಯ್ಸ್. ಅಬ್ಬಾ ಅಬ್ಬಾ. ಅಭಿ ಒಲ್ಲೆ ಮಗ, ಅಭಿ ಮಾಮ ಒಲ್ಲೆ ಮಾಮ. ಏರಿಯೋ. ಮಾಮ ಒಲ್ಲೆ ಮಾಮ. ಮಾಮ. ಹಲೋ ಬಲ್ಲೆ, ಹಲೋ ಬಲ್ಲೆ, ಹಲೋ ಹಲೋ. ಹಾ ಒಲ್ಪ ರೋಡ್ ಬಲ್ಲೆ. ಆಯ್ತಾ, ಬಿಸಿಲೆ ಬಲ್ಲೆ, ಮೆಲ್ಲ ಮೆಲ್ಲ. ಮಾಮ ಒಲ್ಲೆ ಮಾಮ, ಹಾಯ್ ಮಾಮ, ಹಾಯ್ ಆಲ್ದದೆ. ಆಲ ಆಲ ಕಡಿದು ಆಲ. ಅಪ್ಪ ಮಾಮ ಅಲ್ಲ, ಅಭಿ ಅಭಿ ಮಾಮ ಅಭಿ. ತಿಳಿ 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 ಬಾಲನ್ ತಿಳಿ ಅಮರ್ ಬುಳ್ಳಿ ಮುಲ್ ಪನಲ್ಲೇರು. ಅಮ್ಮ ಒಂಚೆ ಮನುಷ್ಯ ನರಮಣಿ ನರ ನರಮಣಿ ಆಯ್ ನರಮಣಿ ಆಯ್ಬೇಕಮ್ಮ ಕಾಮನ್. ಅಮ್ಮ ತುಳು ಸಾಂಗ್ ಪಂಡ್ರೆ ಬನ್ಲಿ ಅಮ್ಮ ಇದು ಅಮ್ಮಡ ತುಳು ಸಾಂಗ್ ಪಂಡ್ರೆ ಬನ್ಲೆಗೆ. ಎನ್ನ ಕಾರವೇ ನಂಗೆ. ಇರ ಸಾಂಗ್ ಬಾಯ್ಡ್ ಅನ್ಪಿರಮ್ಮ ಕಾರಡತ್ತು. ಕಾಪಾತದು. ಸಾರಿ ಗಾಯ್, ಸಾರಿ ಕಪಾತನಿಗೆ ಕಪಟ ಒಂಜಿ ತುಳು ಸಾಂಗ್ ಬನ್ಲೆ ಇದು. ಸುಜ್ಜೆ ಸಂಗೀತ. ಆ ವಾ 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 ಆ ವಾ. ಪ್ರದೀಪ್, ಪ್ರದೀಪ್, ಹಾಯ್ ಹಾಯ್. ಏಯ್. ಸವಿತಾ ಶೆಟ್ಟಿ ಹಾಯ್. ಎಂಚ ಉಲ್ಲಾರ ದೀಪಕ್? ಎಂಚ ಉಲ್ಲೆ? ಎಂಕುಲು ಹುಷಾರುಲ್ಲ, ದೀಪಕ್ ಹುಷಾರುಲ್ಲೆ, ಬಟ್ ತೆಮ್ಮ ಉಂಡು. ಆಯಗ್ ತೆಮ್ಮ ಉಂಡು, ತೆಮ್ಮ ಜ್ವರ ಕಮ್ಮಿ ಆತಜಿ. ಚಿನ್ಮಯಿ ಶೆಟ್ಟಿ ಇರು ಹೆಲೋ ಗಾಯ್ಸ್ ಪನ್ನಗನೆ ಲಾಗ್ ತೀರೆ ಜೋಶ್ ಬರ್ಪುಂಡು. ವಾ. ಅಂದ್ ಮೇರ್ನ ವಾವ್. ವರ್ಮ. ಟಚ್ ಆನ್, ಟಚ್ ಆನ್ ಒಂದು ಮಾತ್ರ. ಅದ ಆದುಗ್ಲ ಇಷ್ಟ. ಬಾರಿ ಕಮ್ಮಿ ಜನ ಅಂಚ ಬಂತೀನಿ. ಇರ್ನ ಆದುಗ್ಲ. Thank you, thank you Chinmayi. ಅಲ್ಲ, ಆದುಗ್ಲ ಇಷ್ಟ ಅಂದ್. ಎನ್ನ ಮೆಗ್ದಿನ ಮಗೆ ಆದುಲ್ಲೆ ಆಗ ಅಂಚನೆ ಯಾನ ಆಗ ಹಲೋ ಗಾಯ್ಸ್ ಪಂಡಾಣ, ಬಾರಿ ಖುಷಿ ತೆಲ್ಕೇನೆ ಅರ್ಪಣ. ಆಗ ಸಂತು ಬಾಯ್, ನೀವು ಕನ್ನಡ ಬ್ರೋ? ನೀವು ಕನ್ನಡನ? ಹೌದು ಬ್ರೋ, ನಾವು ಕರ್ನಾಟಕದವರೇ. ನಾವು ಉಡುಪಿ, ಉಡುಪಿಯಿಂದ. It's me Sakshi. Hi both of you. ಎಂಚ ಉಲ್ಲರ್ ಚಾಂಡೆ ದಾದೆ ಚಾಗ ಸ್ಪೆಷಲ್? ದೀಪಕ್ ಬಾಯ್, ಎಂಚ ಉಲ್ಲೇರು? ಏಯ್. ಹಾಯ್, ಎಂಕುಲು ಹುಷಾರುಲ್ಲ. ಬಕೆನಗೆ ಯಾರು ಚಾಂಡ್ ಸ್ಪೆಷಲ್ ಚಾಕ್? ಯಾನ್ ಬಿಸ್ಕೆಟ್ ತಿಂಡೆ, ಬಕ ಮುಗುಲ್ತಾ ತಿಂದೆ ಗೊತ್ತು ಜಂಕ್. ಬಲೆ. ದೀಪಕ್ ಬಾಯ್, ಜ್ವರ ಕಮ್ಮಿ ಉಂಡು ಅಂಡ ತೆಮ್ಮ ಉಂಡ ದೀಪಕ್. ಈ ಗ್ಯಾಸ್ ತೆತ್ತಿದ್ದಿತ್ತ ಅವನು ಬಂದ್ ಮಾಡ್ತಾರೆ. ರಶ್ಮಿತಾ ತುಳು ಲಾಗ್ ಹಾಯ್. ಯಾನ್ ಈಗಿನ ಸಬ್ಸ್ಕ್ರೈಬರ್, ಎನ್ನ ಚಾನೆಲ್ ಸಪೋರ್ಟ್ ಮಲ್ಪಲಿ. ಆ ಶೋರ್ ಶೋರ್ ರಶ್ಮಿತಾ, ಮಲ್ಪಕ ಮಲ್ಪಕ. ಈಗಿನ ಚಾನೆಲ್ ಬಕ್ಕ ಸಬ್ಸ್ಕ್ರೈಬ್ ಮಲ್ಪೆ. ಇತ್ತೆ ಹೆಂಗೆ ಮಲ್ಪರೆ ಆಪುಜಿ, ಬಟ್ ಬಕ್ಕ ಮಲ್ಪೆ. ಶೋರ್ ರಶ್ಮಿತಾ ತುಳು ವ್ಲಾಗ್ಸ್ ಅವ. ಸ್ಫೂರ್ತಿ ಕೊಣಜೆ, ಡೈಲಿ ವ್ಲಾಗ್ ಮಲ್ಪಲೆ ಶ್ರವಣಣ್ಣ, ಜಾಲಿ ಆಪುಂಡು. ಎಕ್ಸೈಟ್ಮೆಂಟ್ ವೆಯ್ಟ್ ಮಂತೊಂದಿಪ್ಪೆ, ಎಸ್ಪೆಷಲಿ ಫಾರ್ ಆಯು ಅಂಡ್ ಆರು. ಸ್ಫೂರ್ತಿ ಕೊಣಜೆ. ವ್ಲಾಗ್ ಮಲ್ಪಡೊಂದು ಅಂಡ ಮೇರ್ ಆಯ್ತು ದುಂಬುದಾನೆ ಒಂಜಿ ರಡ್ಡ್ ವಿಡಿಯೋ ಮಲ್ಪಿ. ಅಜ್ಜಿ, ಅವು ಬಂದಿದ್ದದ ಅವು. ಆಕ್ಚುಲಿ ಏನಾಗುತ್ತೆ, ನನ್ನ ಮೊಬೈಲ್ ಒಂಚೂರು ಪ್ರಾಬ್ಲಮ್ ಆತು. ನಾನು iOS beta version download ಮಾಡ್ತಿದ್ದೆ. ಸೊ ಐಡ್ ಬಕ್ಕೊಂತೆ ಪ್ರಾಬ್ಲಮ್ ಕೊರೊಂದುಂಡು ಮೊಬೈಲ್. ಹೆಂಗೆ ಜಾಸ್ತಿ ವಿಡಿಯೋ ಎಡಿಟ್ ಮಲ್ಪರಲ್ಲ, ಬಂಗ ಆಪುಂಡು. ಅಧಿಕ ಪ್ರಸಂಗ ತಾವು ಡೌನ್ಲೋಡ್ ಮಲ್ಪರೆ. ಶಾಪ್. ಸೊ ಅಂಚ ಡೈಲಿ ವ್ಲಾಗ್ ಮಲ್ಪರೆ ಮಲ್ಪುಗ ಮಲ್ಪು. ಯಾನು ಕೆಲವರು ಆಪುಜಿ, ಯಾನು ಬೇಲೆ ಬೋಯ್ಡ್ ಆಪುಜಿ, ಸಾರಿ. ರಾಕೇಶ್ ಎಸ್, ಅಮರ್ ಬೊಳಿಲ್ ಒಲ್ಪ ಉಲ್ಲೇರು ಅಲೆ? ಅಮರ್ ಬೊಳಿಲ್ ಅಲೆ ಮೂಲುಲ್ಲೇರು ಉಂದತ್ತು ಪಿರೋದೊಂಜಿ ಕೂಡ ಜುಲೈ ಉಂಡು. Rashmita Tulu cute babies, thank you, thank you. ಅಪೂರ್ವ ಅಕ್ಕನ ತೆಲಿಕೆ ಸರಿ ಸೊಕ್ಕುಂಡು, ಶೋಕುಂಡಿಗೆ ನಿನ್ನ. ಈ ಓದುನ ಒಂಚಿ ಸಮ ಓದ್- ಇಜ್ಜಿ, ಅವು ಸರಿ ಅವು ತಪ್ಪಾಣದ. ಸೊಕ್ಕುಂಡು. ಈ ಸಮ ಓದ್ಲಿ. ಆ, ಅಪೂರ್ವ ಅಕ್ಕನ ತಿಳಿಕೆ ಸರಿ ಸೊಕ್ಕುಂಡಿಗೆ. ಶೋಕುಂಡು ಬನ್ನಿ. ಈ ಸರಿ ಹೋದ್ರೆ ಏನದು? ಸರಿ ಹೋದ್ದೆ ಚಿಲ್ಲಲ್ಲಿ ಸೊಕ್ಕುಂಡಿ ಬಾರಿ ಸೊಕ್ಕುಂಡಿ. ಅವು ಅಣ್ಣೆ ಸಾಂಗ್ ಬನ್ನಡ ಬಕ್ಕ ಅಕ್ಕ ನಲ್ಪುಲೆಗೆ. ಅವು ಒಂಜಿ ವಿಡಿಯೋ ಉಂಡು, ಎಂಕುಲು ಮಲ್ದಿನ ರೀಲ್ಸ್ ಉಂಡು ಅವು. ಆದರ್ಶ್ ಶೆಟ್ಟಿ. ಅವು ಅಲ್ಪ ಪಾಡ್ನಿ. ಇಜ್ಜಿ, ಪಾಡು ಪಾಡು. ಕುಡೊಂಜಿ ರೀಲ್ ಉಂಡು ಗಾಯ್ಸ್, ಪರ್ಪುಂಡು. ನಿಕುಲು ಪೂರ ಎಡ್ಡೆ ಸಪೋರ್ಟ್ ಕೊರ್, ಲೈಕ್. ದೇವರ್ ತೆಲ್ಪಲೆ ಒಟೆ ಮಗ. ಆದರ್ಶ್ ಶೆಟ್ಟಿ ಪಂಡೆತೆ. ಮಾನ್ವಿ, ಮಾನ್ವಿ ಹಾಯ್. ಬಾಬು ಅಕ್ಕ ಪಾತಿರೊಂದಿನಿ ಆಯು ಆರು ಬಂದು ಗೊತ್ತು ಜೇರವು ಆಯು. ಮಗ. ಅಕ್ಕ ಪತಂದಿನಿ ಅಂದ ಆಯು ಆಯು. ನಾ. ಯಾವೇ ಬಸ್ತ ಹಾರ್ನ್ ಪಾಡ್ನೆ? ನಮ್ಮ ಅಲ್ಪ ಒಂಜಿ ಬಸ್, ಹೊಸ ಬಸ್ತ ಹಾರ್ನ್ ಜಾಯ್ನ್. ಅಲ್ಲೇ ಉಂಟು ತಗೋ. ಆ ವಾ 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 ವಾ. ಇದು ಮಕ್ಕಳ ಮಲ್ಪಲೆ, ಎಂಕೆ ಮಕ್ಕಳ ಮಲ್ಪಲೆ. ಅರುಣಾ ಶೆಟ್ಟಿ, ನಮ್ಮ ಚಾನೆಲ್ ಉಂಡು ಬ್ರೋ, ಸಪೋರ್ಟ್ ಮಲ್ಪಲೆ, ತುಳುನಾಡ ಫ್ಯಾಮಿಲಿ ಲಾಗ್ಸ್. ಆ ಓಕೆ ಓಕೆ ಅರುಣಾ ಶೆಟ್ಟಿ. ಕುಳಿ. ಚೂರು ತಾ, ನಾನು ಕೊಡ್ತೀನಿ ಪೊಲೈಟೆ. ಹ್ಮ್, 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 ಹ್ಮ್. ಒಡೇದು ಜೋಜಪ್ಪ ಅಪ್ಪ. ಓಕೆ ಅರುಣ ಶೆಟ್ಟಿ, ಯಾ ಮಲ್ಪೆ ಅವೇ ಯಾನ್ ಈರ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪೆ. ರಾಕೇಶ್ ಎಸ್, ಯಾನ್ ಪಕ್ಕುನ ಊರುದಯ ಪಂಜಿಮಾರೋ ಒಂದೇ. ಹಾ, ಪಕ್ಕು ಸುದ್ದಿಜ್ಜಿ ಓಲ್ಲೇರು ಉಲ್ಲೇರ ಅಲ್ಪ ಪಕ್ಕುನ ಸುದ್ದಿ ಅಜ್ಜಿ. ಪಕ್ಕುತ್ತೆ. I am from Dubai. Suresh Poojary, hi hi Suresh. Financial assistance, hi hi. Financial assistance, sorry, ಯಾನ್ ಫೈನಾನ್ಷಿಯಲ್ ಬಂಡೆ. ರಕ್ಷಿತ ಚೂರು ಅಕ್ಕಲ ಪಾತೆರಡು, ಅಕ್ಕ ಪಾತಿರ್ಲಿ ಅದೇ ಅಕ್ಕಲ ಪಾತಿರಡ ನಂಚಾಲ್ ಬೋಲ ಅಲ್ಲಿ. ಸೂಪರ್. ಅಲ್ಲಿ ತಿನ್ಪೊಲಿಗೆ ಬಕ ಪಾತಿರೋಳು ಪಾಪಯ್ಯ. ಅಮ್ಮ ಸಾಂಗ್ ಪನ್ಲೆ ಪಂದ್ ಮಕ್ಕರ್ ಮಲ್ಪೋರು ಆರು ಕಫ ಆತನ ಮನ್ಪೇರು. ಇಜ್ಜೆ ಕಾಮಿಡಿ ಅಪ್ರ ಕಾಮಿಡಿ, ಇದು ಕಾಮಿಡಿ ತೊಂದ್ರೆ ಕಾಮಿಡಿ. ರಶ್ಮಿತಾ ತುಳು comedy. Thank you bro. Raja. You welcome sis. ಅಕ್ಷರೈ, hello hello. Hello hello. Congratulations bro, first payment. Nitin K Anchan, thank you Nitin. Nitin ನಮ್ಮ ಊರ್ದ ಇವೆ ಮೇರ್ ನಮ್ಮ ಆಶಿನ ಮೆಗ್ಗಿ ಕಸಿನ್. ಇಲ್ಲ ಅಲ್ಪ. ಸ್ಫೂರ್ತಿ ಕೊಣಜೆ, ನಿಕಲ್ನ ಎಲ್ಲೆ ಎಲ್ಲೆ ಕಾಮಿಡಿ ಫೈಟ್ಲ ವ್ಲಾಗ್ ಹೈಲೈಟ್ ಇಡಾಪುಂಡು. ಸೊ ಐಕ್ ಡೈಲಿ ವ್ಲಾಗ್ ಮನ್ಪೆರೆ ಟ್ರೈ ಮನ್ಪುಲಿ. ಓಕೆ ಓಕೆ ಸ್ಫೂರ್ತಿ, ಮಲ್ಪುಗ. ನಿಖಿಸ ಶೆಟ್ಟಿ, ಯಾನ್ ಈರ್ನ ತೂತಿಲಕ್ಕ ಉಂಡು ಅಣ್ಣ ನೆನಪಾಪುಜಿ ಏನಣ್ಣ ಅಪೂರ್ವನ ಎರೆಂದು ಇಲಕ್ಕ ಆಪುಂಡು ಇದಕ್ಕೆ. ಓಲು ಏಪ. ಆ ಊಲು ಏಪ ಅವರಪ್ಪ curiosity. Neeshma S, hi hi. Bhaskar Rai ಏನೇ ಬಂದ್ ಮಲ್ದಿತ್ತಾನ. ಓಕೆ. ಅದೇ. ಹಾಯ್ ಹಾಯ್ ಭಾಸ್ಕರ್ ಇಂಚೊಲ್ಲರು. ಆದಾ ಶೆಟ್ಟಿ, ಅಕ್ಕ ಏತ್ ತಿನ್ಪರಿ, ಅಣ್ಣಗಲ ಕೊರ್ಲಿ ಪಾಪ ಅಣ್ಣೆ. ಅನ್ನ ಸಪುರ. ಕೊರಿ ಆ ರೀತು ಯಾನ್ ಚೂರು ತಿನ್ನ ಆ ರೀತಿ ಈತು. ಅಂದ ಆಲ ಫುಲ್ ತಿನ್ಪೋಲಿ, ಹೆಂಗ್ ಕಿಚ್ಚು ಕೊರ್ಪೋಲು. ಈರ್ ತಿಂಡರತ್ತ ಚಾ ತೊಟ್ಟು ಬಿಸ್ಕಿಟ್ ಪೂರ ಯಾನ್ ತಿಂತಿ ಕಾಲು ಚಾ ಬರ್ನಿ ಯಾನ್. ಐಕೆ ಆ್ಯಪಲ್ ಮುಲ್ಕ ತಿಂತೋಡು. ಇದು ಆ್ಯಪಲ್ ತಿಂದೆ, ಒಂದು ಬಿಸ್ಕಿಟ್ ತಿಂತೋಡು. ಅಕ್ಕ ಪಾತಿರ್ಲಕ್ಕ ತೋಜುಜಿ. ನೆಕ್ಸ್ಟ್ ಲೈವ್ ಆರೇ ಪಾತಿರೋಡು ಬಾ ಎಂಕ್ ಚೂರು ಪೋಯರುಂಡು ಪಿದ ಪಾತಿ ಪಾತಿರ್. ಇದು ಪೋಪರೆ ನಾನು ಎಲ್ಲಂಜಿ ಬಲ್ಲೆ ಎಲ್ಲಂಜಿ ಲೈವ್ ಲೆಪ್ಪುವೆರೆ ಬಲ್ಲೆ ಅವೇ. ಪಾತಿ ಪಾತಿರ್. ಸಾರಿ ಅವೆ ಪಾತಿರುವೆ, ಎಂಕ್ ನಾಚಿಕೆ ಆಪುಂಡು. ಇಜ್ಜಿತ ಪೂರಣೆ ಪಾತಿರೋಡ. ಜೋಜ ಬೊರ್ಚಿ. ಸಾರಿ. ಮಾನ್ವಿ ಮಾನ್ವಿ ಎನ್ನ ಗೆಸ್ ಕರೆಕ್ಟ್ ಆನ್. ಆಯೋ ಆಯ್ ಬನ್ಯಾರು. ಹಾ, Rakshita Shetty, hi bro. Hi sis. Raksha Shetty, payment the party ಪೈಂಕಲಿ. Payment party. Payment ಖರ್ಚ, ಪೇಮೆಂಟ್ ಬತ್ತಲಾಂಡ್, ಪೇಮೆಂಟ್ ಖರ್ಚಲ. ಅಂದ್ ಪೇಮೆಂಟ್ ಬತ್ತಲಾಂಡೆ, ಪೇಮೆಂಟ್ ಖರ್ಚಿಲಾಂಡೆ. ನೆಕ್ಸ್ಟ್ ಮಲ್ಲ ಪೇಮೆಂಟ್ ಬರೋಡು ಅದನಿಗೆಲ್ಲ ಪಾರ್ಟಿ ಕೊರ್ಕ ಅವತಿ. Dance not did no. Hi bro. Sheela Salian, dance not did no, please tomorrow do dance tomorrow. Okay okay, we will dance tomorrow. ಏ ಏರ ದಕಿನಿ. Bhavish Bayar, hi hi, love you Amar cuties. Mohammed Nazeer, thank you thank you Mohammed Nazeer ಅಲ್ಲಿ. ಇನ್ನ ಕ್ಯೂಟೀಸ್ ಅಲ್ಲಿ ಮುಲ್ಲೇರ್ ಅಲ್ಲೇ ದಾದನಪ್ಪ. ತಿಟ್ಟು ಹಾಡ್ನಿ. ರಕ್ಷಿತಾ ಬುಚ್ಚಿ. ಸವಿತಾ ಶೆಟ್ಟಿ, ಶಾರದಕ್ಕ ಓದ್ಲಿರೆ ಫ್ರಮ್ ಬಡವಿದ್ರಿ ಗೊತ್ತಾಂಡ ಅರೇಗ ಸವಿತಾ. ಸವಿತಕ್ಕ, ಅಮ್ಮ ಅಮ್ಮ. ಚಿಕ್ಕಿ ಹೆಂಗ್? ಹಾ, ಸವಿತಾ ಚಿಕ್ಕಿ ಗೊತ್ತಾಂಡ ಗೊತ್ತಾಂಡ. ಈರೆ ನಮ್ಮ ಎಕಡೆ ಬಂಡಿರ ಅವು ಪಡವಿದ್ದಾರ ಅಂತ. ಸುಜ್ಜೋ ಸಂಗೀತ, ಅಪೂರ್ವ ನಿಮ್ಮ ಟೂತ್ ಪೇಸ್ಟ್ ನಲ್ಲಿ ಉಪ್ಪು ಇದೆಯೇ? ಉಪ್ಪು ಇದೆ. ಸ್ಫೂರ್ತಿ ಗುಣಜೆ. ಆರ್ ಆರೆ ಸವಿತಾ ಆಂಟಿ ಪಡಬಿದ್ರಿದ. ಲೈವ್ ಅಪೂರ್ವ ಅಮ್ಮ ಹಾಯ್ ಬನ್ಲೆ ಮಾರಿಗೆ. ಹಾಯ್. ಹಾಯ್ ಸೈತಕ್ಕ. ಆ. ಸೈತಕ್ಕ. ಸವಿತಾ. ಸೈತ ಮೆಲ್ಲಮ್ಮ, ಕೈ ಕೈ ಮೆಲ್ಲ. ಏ ಸ್ಫೂರ್ತಿ ಕೊಣಜ ಪಣಂದುಲ್ಲೆರ್ ಲೈವ್ ಅಪೂರ್ವಕ ಕಮ್ಮಿ ಪಾತಿರ್ಲಕ್ಕ ಲಾಗಡ ಇಪ್ಪಲಕ್ಕ ಜೋಶುಡು ಇಜ್ಜೇರು ದಾದ ಅಪೂರ್ವ. ಹಿಂಗ್ ನಾಚಿಕೆ. ದಾದ ನಾಚಿಕೆ? ನಾನು ತಗೊಂಡು ಉಪ್ಪೇರು ತಗೊಳ್ಳಿದ್ದೆ ಬ್ಲಾಗ್ ಅಣ್ಣ ನಮ್ಮನೆ. Thanks ಅಮ್ಮ, thanks. ಒಂದು ಏರಿ ಆಗಿದ್ದೀನಿ ಬರ. ಅಕ್ಕಿದೆ ಕುತ್ಕ. ಆಗಿದ್ರೆ ಒಂದು ಎಲಿ. ಹ್ಮ್. ಯಾನ್ ಪಾತಿರುವೆ ಇಂಕ್. ಈ ಪಾತಿರ ಜೋಶ್ ಪಾತಿರ್. ಜೋಶುಡು ಇಂಕ ಜಾಬದತೆ ಆದಷ್ಟು. ಗಾಯ್ಸ್, ನಾನು ರಡ್ಡು ಬೀಸ್ ಹೋತಂದೆ. ಒಂಜಿ ನಿಗಲೆ ಗಾವೆ, ಒಂಜಿ ನಿಗಲೆ ಮಾತಾಗಿಲ್ಲ. ಅಪ್ಪ ನಿಂಗೆ ಕೊಡ್ಲೆ ನಿಗಲೆ ಒಂದಿನ ಲೈಬ್ರ ಆದರ್ಶ್ ಶೆಟ್ಟಿ ನಿಗಲೆ ರಡ್ಡು ಜನ. ಆದರ್ಶ್ ಶೆಟ್ಟಿ ನಿಗಲೆ ರಡ್ಡು ಜನ ಬಿಗ್ ಬಾಸ್. ಅವಲೇ ಎಂಕುಲು ಕಣ್ಣು ಉಪ್ಪು. ಅಂಕಲ್ ಮಲ್ಲ ಫೈಟ್ ಆವ ಮಾರೆ ಒಕ್ಕಡೆ ಲಾಕ್ಡೌನ್ ನಿಂಚಾಂಡ್ಲ ಕಾಮಿಡಿ ಕಾಮಿಡಿ ಆಪುಂಡು. ಕಟ್ ಮಲ್ತ್ ಪಾಡೊಂದು ಬಿಗ್ ಬಾಸ್ ಕಟ್ ಮಲ್ತ್ ಪಾಡ್ರೆ ಆಪುಜಿ. Bye sweet couples, next live ತಿಕ್ಕಗ. ಬಾಯ್ ರಕ್ಷಿತಾ. ಟಾಟಾ. ದೂರ ಇನಿ ಒಡೆ ಬರೋಂಡಿ ಇದೆ ರಕ್ಷಿತಾಗೆ. ನಾವು ವಾರ ರಕ್ಷಿತಾದ ಅತ್ತ. ಹಾಂ, ರಕ್ಷಿತ ಅತ್ತ ಬೇತೆ ರಕ್ಷಿತಾನ. ಓಕೆ ಓಕೆ, ಬಾಯ್ ಬಾಯ್ ರಕ್ಷಿತಾ. ಅಮ್ಮನ ಚಾಮುಂಡಿ ಲುಕ್ ತೂಡು. ಶಾರದಮ್ಮನ ಚಾಮುಂಡಿ ಲುಕ್ ತೂಡು ಪಂದ ಒಂದುಂಡು. ಇನಿ ಚಾಮುಂಡಿ ಇಜ್ಜರಿ, ಇನಿ ಯಾರು ಏನನ್ಪೇರು ಇನಿ ಬೇತೆ ಆರು ಎಡ್ಡೆ ಮೂಡುಲ್ಲೆರ್. ಕೊಡು ಎಡ್ಡೆ ಮೂಡುಲ್ಲೆರ್. ಇನಿ ಮಹಾಲಕ್ಷ್ಮಿ ಲಕ್ಕ ತೋಜುವ, ಮಹಾಲಕ್ಷ್ಮಿ ಲಕ್ಕ. I am is YouTuber, another mobile mother in have. Sheela Salian, I am is YouTuber. Another mobile. Another mobile in have. ಇದು ದಾದ ಪಣೊಂದುಲ್ಲೆರ್ ಅಂದ್ ಎಂಕ್ ಸತ್ಯ ಚೂರ ಚೂರ ಅರ್ಥ ಆವೊಂದಿಜ್ಜಿ ಶೀಲಾ ಸಾಲಿಯನ್. ಕನ್ನಡ ಪಂಡೆ ಇದು ತುಳುಟು ಬಂದೆ. ಒಂಚೂರು ಸಮ ಪನ್ಲೆ. ನಮೊಂಜಿ ಪಾರ್ಟಿ ಬಾಕಿ ಉಂಡು ಅಂದಂದು ನಿಶಾ, ನಮ್ಮೊಂಜಿ ಪಾರ್ಟಿ ಬಾಕಿ ಉಂಡು. ಮಲ್ಪ ಮಲ್ಪುಗ. ಸಂಪತ್ ಪೂಜಾರಿ, ಹಾಯ್ ಹಾಯ್ ಸಂಪತ್. ಮನ್ವಿ ಮನ್ವಿ ಜೋಕುಲ್ಡ. ಜೋಕುಲು ಕೂಡ ದೂರ ಪೋಯೆರ್. ಜೋಕುಲು ಇತ್ತೆ ಮನ್ವಿ ಆರ್ ಅಕುಲು ಕುಲ್ಲಿನಾಲ್ ಕುಲ್ಲುಜೆರ್. ಅಕುಲು ಅಂಚಿಂಚಿ ಪೋಣೆ ಅಕುಲು ಸಮಾಧಾನ ಉಪ್ಪುನು ಇಜ್ಜಿನ ಮೂಲು ಕುಲ್ಲಾಂಡ ಬೊಬ್ಬೆ ಆಡುವೆರ್. ಭವಿಷ್ ಬೈ ಅಪೂರ್ವಕ್ಕ so cute. Thank you so much. Thank you, man. Thank you, Priya Priya, hi hello. Hi hi. Sujyothi Sangeetha, wild card entry ಕೊಡ್ಲಿ next Bigg Boss do. Bigg Boss wild card entry ಕೊಡ್ತೀನಿ ಅಗುಲು ಪಿರ ಬರೋದಿಲ್ಲ ಕೊಡ್ತೀಯಾ ಪಾಪ ಎಲ್ಲ ಬರೋದಿಲ್ಲ. ಅಪೂರ್ಣಿತ ನೆಕ್ಸ್ಟ್ ಬಾ ಪಾತಿರ ಉಲ್ಲೆತ್ತೆ. ಯಾವ ಪೂಜಪ್ಪ ಆಪಲ್ ಕೊರ್ಲೆ ತಿನ್ನಿದೆ. Apple ಕೊರ್ಲೆ ತಿನ್ರೆ ಸಂಪತ್ ಪೂಜಾರಿ ಕೊರ್ಕ ಕೊರ್ಕಂದೆ ಓಲುಂಡು. ಮೂಲು ಮೂಲು. ಯಾವ್ದು ಮುಖ್ಯ saying S to wife ಮಲ್ಪಲೆ ನಾವೇವು ಅವನಿಗೆ ಒಂದು ಮಲ್ಪಗ. ಅವು ಇಜ್ಜಿ ಮೇರೆ ಪನ ಇತ್ತೇರು ಮಾಲ್ಪಡೋದು. ಅವು ಆಕ್ಚುಲಿ ಮಲ್ದದೆ. ಪನ್ಪಿನ ಏಪ. ಜೋಕುಲ್ನ ಪೂರ ಒಂದಿನ ಬೇರೆ ಮಲ್ದ ಜನ ಫುಲ್ಲು. ಏನ? ಆ. ಏನ? ಏನ ಮೀಪಾದಿ? ಒಂದಿನ full ಮಲ್ದಿದ್ದಾರೆ ಇದು. ಮಧ್ಯಾಹ್ನ ಮಟ್ಟ. S S S S. Manvi Manvi ಅಕ್ಕ ಆರು ಜೋಜ ಪನ್ಪನ ಕೇಂದ್ರ ಖುಷಿ ಆಪುಂಡು. ಜೋಕುಲೆನ್ ತೋಜಾಲೆ ವಿದ್ಯಾ ರವಿ ಜೋಕುಲು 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 ಜೋಕುಲು. ಒಂಜಿ ಪಿರಾಡ್ ಮಂಡಗಿರಿ ಬಂದುಂಡು, ಒಂಜಿ ಮೂಲು ಆ್ಯಪಲ್ ತಿನ್ನೊಂದುಂಡು. ಐತರ ಐಟ್ಲು ಉಂಡು ಆ್ಯಪಲ್. ಸೃಷ್ಟಿ mini vlog subscribe ಮಲ್ಪೊಂಡನ್ನ. ಒಂದು ಇಂಚಿನ ಒಡೆ ಪೋನು. ಸಬ್ಸ್ಕ್ರೈಬ್ ಮಲ್ಪೊಡ್ಗೆ ಯಾರನ್ನ ಅಗ್ರನ ಅರ್ನಲ ಚಾನಲ್ ಉಂಡಿಗೆ ಮಲ್ಪುಗ ಶ್ರುತಿ ಸೃಷ್ಟಿ ಮಿನಿ ವ್ಲಾಗ್ಸ್ ಅರ್ನೆಗ್ಲ ಸಬ್ಸ್ಕ್ರೈಬ್ ಮಲ್ಪುಲ. ಪೂರ್ತಿ ಕೊಣಜೆ ಆ್ಯಪಲ್ ಎಂಗ್ಲೇಗ್ ಬಂದು ಲಾಸ್ಟಿಗೆ ಬಂಜಿಗೆ ಸೇರ್ನ ನೀರ್ನ ಬ್ರೋ ಇಜ್ಜಿ ಯಾನಿಗೆಲ್ಲ ಪೂರ ದೀಯ ಎತ್ತು ದೀದು ಬಕ್ಕ ತಿನ್ನೆ ನಾನು ಇಂಗನೆ ಪೂರ ಎನ್ನುದು ಬೇಜಾರಣ. ಅಗಳು ಇಜ್ಜೆ ನಂಗೆ ಗೊತ್ತಿಲ್ಲ ಕೈತಾರ ಒಂಚೂರು ತಿರ್ತಾಣಲ್ಲ ಪಾಡಿಯರ ಇರು. ಉಂಡ ಬೂರ್ನಲ್ಲ. ಏನ ಬುಡ್ನಿ ಬುಡ್ನಿಂದು ಏಯ್. ಸಬ್ಸ್ಕ್ರೈಬರ್ ಮಲ್ಪುಣ ಅಣ್ಣ ಎನ್ನ ಚಾನಲ್ ಮಲ್ಪ ಮಲ್ಪೆ ಸೃಷ್ಟಿ ಮಿನಿ ಲಾಗ್ಸ್ ಮಲ್ಪೆ ಮಲ್ಪೆ ಶೋರ್ ಮಲ್ಪೆ ಅವೇ. ಬೊಕ್ಕೊಡ್ತಿಲ್ಲ ಬಂದಿತ್ತಿರೋದು. ಆ ನಿಗೆಲ್ಲ ಮಾತಾಡ ಮಲ್ಪಕ ಈಗ ಕೆಲಸ ಮಲ್ಪಲೆ ಹೆಂಗ ಲಾಗ್ ಉಣ್ಣದೆ ಓ ಲಾಗ್ ಒಂಜಿ ಕಮೆಂಟ್ ಪಾಡ್ಲೆ ದಾಪನ ನಿಗು ಲೈವ್ ಪೂರ ಒಂದು ಮೆಸೇಜ್ ಪಾಡ್ನೆ ಹೆಂಗೆ ಬರ್ಪುಜಿ. ಪಡ ಪೋಪುಂಡು ಬೊಕ. ಅಂದು ನೆಕ್ಸ್ಟ್ ಮಿಸ್ ಆಪುಂಡು ಐಕ್ ನಿಗುಲು ಒಂಜಿ ಎಂಗ ಓನ ಲಾಗ್ ನಿಗಲ್ನ ಜಸ್ಟ್ ಒಂಜಿ ಹಾಯ್ ಪನ್ಲೆ ಏನನ್ನ ಪನ್ಲೆ ಏನತಕ 100% ಮಲ್ಪ. ರಕ್ಷಾ ಶೆಟ್ಟಿ ಇರೆಗ್ ದಾನಿ ಏನನ್ನ ಎನ್ನುನು ರಕ್ಷಿತಾಗ ರಕ್ಷಾ ಪನ್ಪಾರ್ ಆ್ಯಪಲ್ the. ಅರೆ ಗಾಪುಜಿ ಅರೆ ಗಾಪುಜಿ ಆ ಮಂಡೆದೆ ಅರೆ ಗಾಪುಜು. ಮೊದಲ ಕಟನ್ ಬೇಕು ಆಪುಜಿ ಮಂಚಿದೆ ಒಂಚೂರು ನೆನಪು ಜಾಗ್ತಿ ಕಮ್ಮಿ ಅದು. ಒಂದಿತ್ತು ಜಿರಿ ತುಕ ಏನ್ ಮದ್ಮೆ ಬೊಕ ಸಮಾಲ್ ಪೇನಿನ್ನೆ ವಾಯ್ತು. ಒಲಯೋ ದೇವರೇ. ಸುಜ್ಜ ಸಂಗೀತ ಅಲಗೆ ಖಾಲಿ ಕಡನೆ ಬಿಡಿ ತಿನ್ಪಿ ನಮ್ಮ ಎದುರು ಚೂರು ಬೋರ್ಡ್ ಬಂದು ಯಾಕೆ ಏಂಡೆ ಯಾ ಮಂಡೆ ನಿಗಲೆ ದೀತೆ ಅಂದ್ ಆ್ಯಪಲ್ ಒಂಜಿ ಪೀಸ್ ನಿಗಲೆ ರಡ್ಡು ಪೀಸ್ ಬತ್ತೊಂದೆ ಒಂಜಿ ಪೀಸ್ ನಿಗಲೆ ಬಂಡೆ ಇತ್ತೆ ತಿನ್ನಿ ಹೆಂಗೆ ಬೇಜಾರ ನಾವು ನೀವು ಏನ ತಿಂಜಾರ ಐಕೆ ಅಂದಿನಿ. ಶೆಟ್ಟಿ ದಿಶಾ ಹಾಯ್ ಹಾಯ್. ಸುದರ್ಶನ್ ಎಂಡಿ ಅವು ಕೇರಳದ ದಾದೆ ಆಂಡ್ ಡಾಕ್ಯುಮೆಂಟ್ಸ್ ಸಿಕ್ಕಂಡೆ bro? S. Documents ತಿಕ್ಕೊಂಡೆ amount. Documents ಸಿಕ್ಕಂಡು and amount ಸಿಕ್ಕುದು bro. Amount ನನ್ನ ಸಿಕ್ಕೋಡು ಅಮೌಂಟ್ ಸಿಕ್ಕುದು G. Apple in small insects have small. Apple ದೊಲೆ small insects ಉಪ್ಪುಂಡು. S S ಉಪ್ಪು ಅಂಡ ನಮಗೆ ತೋಜತೆ ನಮ್ಮ ತಿನ್ನೋಡ ಆಪುಂಡು ದಾಲ್ ಆ್ಯಪಲ್ ಎಡ್ಡೆ ಅನ್ಪೇರೆ ಅಂಚ. Babies. Priya Priya cute babies, thank you thank you Priya. Kavya Kavya sis self hair style ಮಲ್ಪಲೆ. ಇರ್ ವಿಡಿಯೋ ಅಲ್ಪರೆ ಮಲ್ಪೆ. Yeah, why not? Sampath Poojary ಊರು ಓವಿ ನಮ್ಮ ಊರು ಮಂಚಕಲ್ ಬ್ರೋ ಮಂಚಕಲ್. ದೀಕ್ಷಿತಾ ದೇವಾಡಿಗ ಹಾಯ್ ಅಣ್ಣ. ದೀಪಕ್ ಅಣ್ಣ ಎಂಚ ಒಲ್ಲೇರು? ದೀಪಕ್ ಅಣ್ಣ ಹುಷಾರಿಲ್ಲೇರು ಅರೆಗೆ ತೆಮ್ಮ ಉಂಡು ಅಣ್ಣ ನಿತ್ಯ ಬತ್ತೆ ಬಯ್ಯ ಪಿದೆ. ಅಲೆ ಅಲೆ ದೀಪಕ್ ಅಣ್ಣ ಹುಷಾರ್ಲೆ ಒಲ್ಲಿ. ಜ್ಯೋತಿ ಸಂಗೀತ ದಾಲ ಉಂಡಾ? ಉಂಡು ಫ್ರಿಜ್ ಉಂಡು. ದಾಲ ಉಂಡಾ? ದಾಲ ಇಜ್ಜೆ ಕಮ್ಮಿ ಉಂಡು. ಇರಗ್ ಇರುವತ್ತನ ದಾಲ ಇಜ್ಜಾವು ಖಾಲಿ ಅಪ್ಪ ಬೇಗ. ಅಂದ. ನಿಶಾ ಜೋಸ್ನ ಯಾನ್ ಬರ್ಪೆ ಬೇಗ ಡಾ ಬಲ ಬಲ ನಿಶಾ ಪಾರ್ಟಿ ಮಲ್ಪಗ. 15 ಇಡ್ಬೇಕ ಬರ್ಪ. ನಮ್ಮ ಕೋರಿದ ಟೆನ್ಷನ್ ಇಜ್ಜಿ ಡೈರೆಕ್ಟ್ ಬಂಟ colour. Dhanush good evening bro and sis. Good evening Dhanush. Shravya Poojary hello hello. ಮಾನ್ಯತೆ Manyata Poojary hi bro and sis. Hi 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 bro ಎಂಚೋಲ್ಲರ್ ಇರುವೆರ್ಲ. ಮನೀಶ್ ಭಂಡಾರಿ ಕೊಕ್ಕಡ logger hi hi Manish ಹೆಂಗ್ ಹುಷಾರ್ಲ ಇರ್ ಎಂಚೋಲ್ಲರ್. ಶ್ರಾವ್ಯ ಪೂಜಾರಿ ಟ್ವಿನ್ಸ್ ಓಲ್ಡ್. ಟ್ವಿನ್ಸ್ ಓಲ್ಲಿರು ತೋಜಾಲಿ ಟ್ವಿನ್ಸ್ ಅಲೆ ನಿಗರೆ ತೋಜಾವೆ ಅಲೆ ಮೊಲ್ಲಿ they twins ಮೊಲ್ಲೇರು ಅಂಚನೆ ದೀಪಕ್ ಶೆಟ್ಟಲ ಮೊಲ್ಲೇರು ನಮ್ಮಲ್ಲ. ದೀಪಕ್ ಶೆಟ್ಟಿ ಹಾಯ್ ಗಾಯ್ಸ್ ಬನ್. ಹಾಯ್ ಹಾಯ್. ಇತ್ತೆ ತಿನಗಲಿ ಈಗೆಲ್ಲ ಪೇಷಂಟ್ ತುಲಿ ಸಪುರ ಅದು ಬಚ್ಚಿ ಕಟ್ಟದು ಓಡು ಗೊತ್ತಿ ಓಡು ಕಟ್ಟದು ಗೊತ್ತಿ ಒಂಚೂರು ತಪ್ಪು ನೋವು ದಾಲ್ ಗಾಯ್ಸ್ ಸಾರಿ ತುಲಿ ಗಾಯ್ಸ್ ತುಲಿ ಪೇಷಂಟಿಗೆ ಬೈದಿನ ಪೂರ ಎಂಗಲೆ ಕೊರೊಂದಿಲ್ಲ. ಅಯ್ಯೋ ದೇವ. ಅಪುರ ಇಂತ ಪಾತಿರ್ ಮಾರಿದ್ದು ಏನು ಇಂಚಿನ ನೀಡು ಬಿಡ್ಲ. ಮೊಬೈಲ್ ಇಲ್ಲ ನೀರು ಬಿಡ್ದಿಲ್ಲ. ಓ ಅಲ್ಲ ಅಲ್ಲ ಏರ ಚಾಮುಂಡಿ ಲುಕ್ ಏನೇ ಗಾಡಿ ಚಾಮುಂಡಿ ಹೋಗ ಬಂದ್ರೆ ನಿಂಗೆ ಗೊತ್ತು ಜಾವು. ಕತ್ತು ನಾಗವಲ್ಲಿ ಅಲ್ಲಿಗೆ ನಾಗವಲ್ಲಿ. ಶ್ರಾವ್ಯ ಪೂಜಾರಿ ಟ್ವಿನ್ಸ್ ಆಣದ. ಭವಿಷ್ ಬಯರ್ ವ್ಲಾಗ್ಸ್ ದಾನ ಲೇಟ್ ವ್ಲಾಗ್ಸ್ ಯಾನ್ ಕೋಡ್ ಇತ್ತು ಜಾನ್ ಬೇಲೆ ಪೋಯಿತ್ತೆ ಪನ್ನ ಡ್ರೈವಿಂಗ್ ಯಾನ್ ಕಾಸರಗೋಡು ಪೋಯಿತ್ತೆ ಅಂಚ ಕೋಟೆ ಲಾಗ್ ಪಾಟ್ರೆ ಆತಜಿ ಸಾರಿ. ದಯಾಕರ್ ಕೋಟ್ಯನ್ ಹಾಯ್ ಹಾಯ್. ಆದರ್ಶ್ ಶೆಟ್ಟಿ ದಾಲ ಉಂಡ? ದಾಲ ಇಜ್ಜಿ. ತಾಲ ಇಜ್ಜಿ. ಚೂರು ಚೂರು ಆಯು ಬಕ್ ಬಕ್ಕ ಆರುನ ಡೈಲಿ ರೂಟೀನ್ ಲಾಗ್ ಮನ್ಪುಲಿ. ಓದೋ ನೋಡು ಐದು ಬಕ್. ಆವಮ್ಮ, ಸಾರಿ ಅಮ್ಮ. ಓಕೆ, ಆವಿ ಡೈಲಿ ರೂಟೀನ್ ಲಾಗ್ ಮಲ್ಪ. ನಾನು ಆ್ಯಕ್ಚುಲಿ ಪಾಡಿದೆ, ಸುರುಕ್ ಸುರುಕ್ ಪಾಡ್ದಿತ್ತ. ಡೈಲಿ ಅವನೇನೆ ಪಾಡು, ನನ್ನ ಪಾಡ್ದು ಜಾತಿ. ಶ್ರವಣ್ ಮಸ್ತ್ ಕೆಲಸ ಮಲ್ಪುವೇರು ಕೂಡ ದಾದ ಮಲ್ಪೊಡು ಅಲ್ಲ ವಿದ್ಯಾರವಿಗೆ ಏನಂದ್ರೆ ಬನ್ನ. ಕೊಳೊಂದುಂಟೆ ಚುಚೂರು ಅಂಚಿ ಇಂಚಿದ. ಅಣ್ಣ ಒಂಜಿ ಮನ್ಪ ವಿದ್ಯಾಕ್ಕ ಅಲ್ಲಿಗೆ ಏತು ಮಲ್ತನ ಸಮಾಧಾನ ಇಜ್ಜಾವೆ. ಅಂದ. ಏತೆ ಬೇರೆ ಮಲ್ತನ ಸಮಾಧಾನ ಇಜ್ಜಿ ಅಲ್ಲಿಗೆ. ಗಮತುಂಡು ಆಲು ಮೊಬೈಲ್ ಹೊತ್ತುಂಡು. ಓಕೆ, ಯಾನ್ ಮೀನು ಮೊಬೈಲ್ ಹೊತ್ತು ಕುಲ್ಲಿಯಾಡ. ಐಕೊಂಚೂರು ಚೂರು ಪುರ್ಸತ್ ಕೊರ್ಲೆ. ಐಕ್ ಪುರ್ಸತ್ತೆ ಇಜ್ಜಿ. ನಿಕಲೆಗೆ ಆರಾಯ್ತು ಅಂಚ ಬಂದಿರುತ್ತೆ. ಅವು ಸ್ಕ್ರೀನ್ ಟೈಮ್ ತೂಪೆ. ಸ್ಕ್ರೀನ್ ಟೈಮ್ ತೂಕ ಅಪ್ಪಣ ಹೋಗಿ ಎಡಿಟಿಂಗ್ ಮಲ್ಪನಾ? ಎಡಿಟಿಂಗ್ ಇನಿ ಮಲ್ದಾರಾ? ಎಡಿಟಿಂಗ್ ಮಲ್ಪನಾಗ. ಆ ಓಕೆ, ಇನಿ ಮಲ್ದ. ಅವಳದು ಅದುಲೆ. ಬಕ್ಕ ಬಕ್ಕ ತುಕ. ಬೊಕ್ಕತ್ತು. ಬಕ್ಕ ತುಕ ಸ್ಕ್ರೀನ್ ಶಾಟ್ ಮಾಡ್ಕ. ಸ್ಕ್ರೀನ್ ಶಾಟ್ ಪಾಡು ನೆನಪುಡು. ಆ ಬುಕ್ಕ. ಅಲ್ಲಿ ಗೈಸ್ ಮಗ್ಗ ಅನ್ಪಿನಿ. ಜಾ apple apple red red apple very very sweet apple. ಏ ಒಂದೇ ಕೇಂದ್ರ ಮಾಡಿದಿ ಇನ್ಸ್ಟಾಡ ಬಿಟ್ಟ ಏರ ಒಂದು ಮಲ್ಪಿರ. ನಾನು ಇದು ಯಾಕೆ ಮಲ್ದಿರೋ? ಅಂದಿ. ಹಾ ಏರೋ. ಅಂದಂದು ಬಟರ್ಫ್ಲೈ ಬಟರ್ಫ್ಲೈ ಏನ. ಆತೆ ಗೊತ್ತಪ್ಪ ಕೈಂಕ್ ಒನ್. ಅಕ್ಷಯ್ ಶೆಟ್ಟಿ ಮುರಣಿ ನಮ್ಮ ಕುಡ್ಲಾಡಿ ಇರ್ಲ ರೈಸ್ ದುವರ್ ಟಿವಿ ಇಜ್ಜಿ. ಚೂಲಿಗೆ ಎತ್ತದೆ ಕೊರ್ಪಿನಿ, ಚೂಲಿಗೆ ಎತ್ತದೆ ಕೊರ್ಪಿನಿ ಐಟ್ ಸುಣ್ಣ ಉಪ್ಪು. ಮೊರಳಿ ನಮ್ಮ ಕುಡ್ಲಡ್ ಈರ್ಲ ರೈಸ್ ದ್ವಾರ ಟಿವಿ ಈರ್ಲ ಬೈದವರ ಜಾಬ್ the case ಐನೆಟ್ ಯಾನ್ ಬರ್ಪೆ. ಟೆನ್ಷನ್ ಆಲ್ಪೊಡ್ಚಿ. ಲೈವ್ ನೆಕ್ಸ್ಟ್ ಕುಡೊಂಜಿತ್ತೆ ಆಂಡ ಬರ್ಪೆಂಡ್ ಉಂಡು ಸದ್ಯೋಗು. ಹೋಪ್ಫುಲಿ ಬತ್ತಡ ಬರ್ಪೆ ಲೈವ್ ತೂಲೆ ನಾನು ಮಾತಿರ್ಲ ಟಿವಿಡ್. ಸುಜ್ಯೋತಿ ಸಂಗೀತ ವಾ ಡೈಲಾಗ್ ದಾಲ ಕಮ್ಮಿ ಜೀರ್ರ ಎಂಕಲ್ನ ಪಂದ್ ಬಕ್ಕ ಈರೆ ತಿನ್ಪರತ್ತೆ ವಾ ಮನಸ್ಸು ಈರ್ರ ಯಾನ್ ಅಂಚನೆ ಯಾನ್ ಎಂಕತಲೆ ಅಂಚ ನಮ್ಮ ಮನಸ್ಸು ಆತ ಕಠೋರ ಆತ್. ಕಠೋರ ಅನ್ಪಿನ, ಕಠೋರ ಅನ್ಪಿನ, ಏನು ಅನ್ಪಿನ? ಕಟೋರ. ಯಾನ್ ಐಕೆ ನಿಗಲೆ ಪೂರ ಪೀಸ್ ದೀದ್ ಬಕ್ಕ ತಿನ್ನಿ. ಏರ್ ಬರ್ಪೆ. ಗೊತ್ತಾಣೆ. ಒಂಜಿ ಗೀ. ಸಂಪತ್ ಪೂಜಾರಿ ಚಾಂಡಿ ಚಾಂಡಿ ಈರ್ನಾಂಡಿ. ಆದರ್ಶ್ ಶೆಟ್ಟಿ ಪಲ್ಲಿಗೆ ಬಲಿ ಕುಲ್ ಸತ್ಯದ ಯಾನ್ ಇತ್ತೆ ಬರ್ಬೆ. ಆ ವಾವ್ ಆದರ್ಶ್ ಶೆಟ್ಟಿ ಬರ್ಕ ಬರ್ಕ. ಪ್ರಿಯ ಪ್ರಿಯ ಚಾಂಡ ಆಂಡ್ ಆಂಡ್ ಚಾಂಡ್ ಈರ್ನಾಂಡಿ. ಸಿನಿ ಟಾಕ್ಸ್ ಓಲಣ್ಣ ಊರು ನಮ್ಮ ಊರು ಮಂಚಕಲ್ ಬ್ರೋ, ಮಂಚಕಲ್ ಉಡುಪಿಡು, ಉಡುಪಿ ಜಿಲ್ಲೆ. ಬ್ರೋ ವರ್ಸಿಸ್ ಗೊತ್ತು ಜೀರಂದೆ ಸಿನಿ ಟಾಕ್ಸ್. ಅತ್ತು ಓಲಣ್ಣ ಊರು ಮಂಡ್ಯರ. ಸೊ ಆಣ ದುಪ್ಪು ಓಲು ಸಪ್ರೇಟ್ ಅಣ್ಣ ಅತ್ತು ಓಲಣ್ಣ ಅಣ್ಣನಲ್ಲಿ ಮಾತೇನ ಅಂಚ. Dayakar Kotian nice family, thank you. Dayakar Kotian nice family, thank you, thank you. Deepa. ದೀಪಕಣ್ಣೆ future ಜೋಕ್ಲಿನ ಗೊಬ್ಬರ ಕಾತೊಂದು ಕಲ್ತೊಂದುಲ್ಲೇರಿ ಅಂದನ್ ಕರೆಕ್ಟ್. ಆಯ್ ಒಂದೇ ಬರ್ತು ಗೊಬ್ಬಾವೆ ಬಕ್ಕ ಪೋಪೆ. ಕೊಡಿ. ಉರೈ ಮೊಬೈಲ್. ಬೂಂಜಿ. ಸುಜ್ಜೋ ಸಂಗೀತ ಆವೆ ಯಾನ್ ಬರ್ಪುಜಿ ಬುಡ್ಲೆ ನಿಗುಲು ಪರ್ಲೆ ನಿಗುಲು ಪರಿಯಾಡ ಯಾನ್ ಬರ್ಲಕ್ಕ ಇಜ್ಜಿಜ್ಜಿ ಪಕ್ಕಡೆ ನೀರಂಜಿ ಮಾರೆ ಒಟ್ಟು ಬರ್ಕ ಬನ್ನ ಕರ್ಲಿ ಅವೆ ಅಂಚೆ ಇರಗೆ ಯಾನ್ ಬೇಜಾರ್ ಅಲ್ಪುಜಿ ಬನ್ನಾಗ ಅಲೆ ಊರು ಅಲ್ಪ ಬನ್ನಾಗ ಉಂಡು ಅಲ್ಪ. ಅಲ್ಪ ಉಂಡು. ಅಲೆ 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 ಬನ್ನ ಪಾರ್ದೆ ಕಲ್ನೆ. ಏನೇನು? ದಾಲೇಜಪ್ಪ ಒಂದು ಬಿಸ್ಲರಿ ನೀರು. ಕಾಲಂಬಿಡಿ ಬರ್ತಿ ಏ. ಧನುಷ್ ಪೂಜಾರಿ ಹಾಯ್ ಹಲೋ ನಮಸ್ತೆ ಹಾಯ್ ಧನುಷ್. ದೀಪಕಣ್ಣ ಕಂದಿನ ಆ್ಯಪಲ್ ಪೂರಾ ನಿಕ್ಕುಲು ತಿನ್ನೊಂದುಲ್ಲ ಇಜ್ಜಿ ಹೋಗಿ ಒಟ್ಟು ತಿನ್ನೊಂದುಲ್ಲ ಪಟು ತಿನ್ಪಿನ ಎಂಕುಲು. ಒಂದು ಚಾನಲ್ ಇರ್ನ ವೈಫ್ನ ಅತ್ತೆ ಆರೇಡ್ದು ಜಾಸ್ತಿ ಇರೇ ಇಪ್ಪು ಸತ್ಯ ಮಾಡೋಣ ಚಾನಲ್ ಎನ್ನನೆ. ವೈಫ್ ಬುಧರ್ ಮಾತ್ರ ದೀತಿ ನಾವು ಆರ್ನನೇ ಚಾನಲ್. ವೈಫ್ ಪುದರ್ ದೀತಿ ಅತ್ತೆ ದೀಪಾದಿನಿ ಚಾನೆಲ್ ಸುರೂಕ್ ಆಲ್ನ ಪುದರ್ ಉಪ್ಪೊಡು. ಅವು ಪೂರ ಫಸ್ಟ್ ರೂಲ್ಸ್ ಇತ್ತು ಅವು ಪೂರ ಆದ್ ಆ ಇಜ್ಜಪ್ಪ. ಐಡುಲೆ ಅಪೂರ್ವ ಉಂಡು ಶ್ರವಣ್ ಉಂಡು. ಬಕ್ಕ ಬಕ್ಕ ಪಾಡ್ದಿ ಫಸ್ಟ್ ಗೇರ್ ಉಂಡು ಅಪೂರ್ವ ಅವು ಆಲೆ ಪಾಡ್ಪ. ಅಪಣ ದೆಪ್ಪುಲೆ. ಇತ್ತೆ ಅವ್ ನಾಟಕ ಯಾವು? ಒಂದು ಪಾತೆ ಹಾಕಲ್ಲ. ನಮ್ಮ ಉಗುರು ಹಾಕ್ಯಂದು. ಏನ್ ಅವೇದು ಅವೇದು ಒಂದುಲ್ಲೆ. ಭವಿಷ್ ಬಯಾರ್ ನಮ್ಮ ಕಾಪು ನೀವು ವ್ಲಾಗ್ಸ್ ಅಂದೆ. ಸಾರಿ ಸಾರಿ ಭವಿಷ್. ಪಾಡುವ. ಪಾಡ್ಗ ಪಾಡ್ಗ ಮಾನಿ ಮಾನಿ ಇನಿ ದಾನಿ ಜೋಕು ಲೈವ್ ಬರ್ಪುಜೆ ಜೋಕುಳ್ಳ ಪಾತಿರ್ನ ಕೇನಾತ್ಯ. ಅಗಲೈತೆ. ಇಜ್ಜೆ ಅನ್ನ ಫಸ್ಟ್ ಅಲೆ. ಬೊಬ್ಬೆ ಆಡೊಂದು ಉಪ್ಪೇರು ಐಕ್ ಇಂಕುಲು ಕಲಿತಾರ ಆಗಲಿ ಗೊಬ್ಬ. ಜೋಕುಲೇನ ಮೂಲ ಕುಲ್ಲಾಂಡ ಅಗುಲು ಬೊಬ್ಬೆ ಆಡುವೇರು. ಸೊ ಐಕ್ ಅಗುಲು ಅಂಚಿಂಚಿ ಪೋವೊಂದು ಉಪ್ಪೇರು. ಈ ಒಂದೇ ಪಾತಿರಪ್ಪ ಈ ಎಂತ ಈ ಪಾತಿರಂದ. ಜೋಜ ಯಾನ್ ಬರ್ತಿರ್ರಿ. ಅಲ್ಲಂಚಿ. ಏನ್ ಬ್ಲಾಗ್ ಮಾತ್ರ. ಅವ ನಿಂಕಲ ಮೋನೆ ತಗೊಂಡು ಪೇರು ಇಂಕ ಅವ್ವ. ಮೋಣ ಆವ್ ಆವ್ ಯಾ, ಓಕೆ. ತೆಲ್ಪೊಡ್ಚಿ ಮಂಡೆಗ್ ಪೂ ತೆಲ್ಪುನಾಗ ಅರೆ ಒಂಜಿ ಕನ್ನಡಕ ಕೊರ್ಲೆ ತಮ್ಮ ಓದುವೆ ನಿಕ್ ಬನ್ನಿ ಅದು. ದಾಯೆ ಏನ್ ಸಮ ಓದು ಜನ. ಅಲ್ಲ ಅಲ್ಲ, ಮಂಡೆ ಮೂಲೆ ಜಿಂದಾಡ ಐತ ಅರ್ಥ ಅರೆ ಎಂಕೆ ಬನ್ನಿ. ನಿಶಾ ಜೋಸ್ನ ಯಾನ್ 12th ಬರ್ಪೋಲ್ಗೆ. ಯಾನ್ 12th ಬರ್ಪೆ. ಈರ್ ಬಲೆ ಶಾಪ್ ಇರೆ ಕೋರಿ ಕೊರ್ಕ ಏತ್ ಬೋರ್ಡ್ ಪಲ್ಲೆ. ನಮ್ಮ ಟಿಕ್ಕಬಾಟಿ ಮಲ್ಪ ಆನಿಗ್ ಆನಿಗ್ ಬೋಡಾಪ ನಮಕ್. ಸುಜ್ಜ ಸಂಗೀತ ದೀಪಕ್ ದಾನಿ. ಬದಿಟ್ ಪೋದು. ಬದಿಟ್ ಪೋದು ಕುಲ್ಲುನು ಎರಡ ಅಂಚಲ ಪುಂಡಿಗೆ. ಎಡಯ ಕಂತಿದ್ದಿ ಎರಡ. ಯಾನ್ ಕೋರಿಪುರ ಪಸಂದ್ ಬರ್ಪೆ ಅಕ್ಕ, ಎಂಕ್ ಎಡ್ಡೆ ಎಡ್ಡೆ ಕುಕ್ ಮಲ್ತ್ ಕೊರ್ಲಿ. ಆ ಜೈ ದಾದಾಂಡು. ನಿತಿನ್ ಕಾಂಚನ್ ವಾಲಿಬಾಲ್ ಗೊಬ್ಬು ನಡೆಗ್ ಪೋಲಿ. ವಾಲಿಬಾಲ್ ಗೊಬ್ಬು ನಡೆಗ್ ಇತ್ತೆ ಪೋರೆ ಆಪುಜಿ ನಿತಿನ್, ಸಾರಿ. ವನಿತಾ ಸಾಲಿಯನ್ ಹಾಯ್ ಹಲೋ ಎಂಚೋಲ್ಲರು ಪನ. ಎಂಕುಲು ಹುಷಾರಿಲ್ಲ, ಈರೆಂಚೊಲ್ಲರು. ಎನ್ನ ಲೆಕ್ಕೊಡಂಜಿ ಅಮ್ಮಗ್ ಹಾಯ್ ಪನ್ಲೆ ಬ್ರೋ. ಸ್ಫೂರ್ತಿ ಸ್ಫೂರ್ತಿ ಹಾಯ್ ಸ್ಫೂರ್ತಿ ಪನ್ಲೆ. ಹಾಯ್ ಪೂರ್ತಿ. ಪೂರ್ತಿ ಹತ್ತು ಸ್ಫೂರ್ತಿ. ಏನಲ್ಲ ಅದು. ಪೊನ್ನುಲಿರೇನ ಅನ್ನ ಪಂದು ಲೆಪ್ಪುಜೀರ ಶ್ರವಣಿರಿ ಲೆಪ್ಪೇರು ಅನ್ನ. ಪೊನ್ನುಲು ಅಂಕಲ್ ಇರೇನ ಪೂರ. ಅಣ್ಣ ಬಂದು ಲೆಪ್ಪು ಜೀರ ಅಂಕಲ್ ಲೆಪ್ಪು ಜೀರ ಅಲ್ಲಿನ ಅಣ್ಣ ಆಂಟಿ. ಅರೆಡ ಜಾಸ್ತಿ ಪೊನ್ನುಲು ಪಾತಿರ್ನೆ ಇಜ್ಜಿ. ಅಲೆಗ ಆಂಟಿ ಇದ್ದೀರ. ಅದೇ, ಅದೇ. ಜನಡ ಎಲ್ಲ ಪಾತಿರ್ತೀರಪ್ಪ. ಹೆಂಗ್ ಗೊತ್ತುಂಟು? ವನಿತಾ ಸಾಲಿಯನ್ ದಾದೆ ಸ್ಪೆಷಲ್ ಇನಿ? ಸ್ಪೆಷಲ್ ಬೂತಾಯಿ ಸಾರು ಕೊಡೆದ ಇಂತ ತೂಡ ಏನಂದು. ನಿಶಾ. Butterfly butterflies. Where are you ಆ ಅಂದ್. ವೇರ್ are you going ಏರ್ನೆ ಅವು? ಅವೇ ಅವು ಬಾರಿ ವೈರಲ್ ಆದಿತ್ತುಂಡು. ಅವೆ ಏರ್ ನಂದಿಗೆ ಏನ್ ನಾನು. ಅವು ಜೋಕುಲು ಇಂಚ ಪನ್ಪಿನ ಲೈನ್ ಜೋಕುಲು ಉಂತುದು. ಓಕೆ. ವಿದ್ಯಾ ರವಿ ಅಮ್ಮ ಮುರಣಿ. ಅಮ್ಮ ಮರಣಿ ಹಾಸ್ಪಿಟಲ್ ಬಾರಿ ಖುಷಿ ಇದ್ದೀರಾ ಏನ ಬಂದಿದ್ದೆ ಲಾಗ್ ಇಡ್ಲ ಅರೆಗ್ ಹಾಸ್ಪಿಟಲ್ ಪೋಯಿ ಕೂಡ್ಲಿ ಹೊರನ್ನೆ. ವಾರ್ಕೋಡೆ ಯಾರೇ ಒಪ್ಪೊಂಡಿರಿ ಎನ್ನಡ ಪಂಡೇರು ಇಂಕ್ ಹಾಸ್ಪಿಟಲ್ ಪೋಯಿನೆ ಕಾರ್ದಿನ ಇಂಕ್ ಉಲ್ಲಾಸ ಬತ್ತುಂಡು ದಾದನ. ಹಾ, ಉಲ್ಲಾಸ ಬರಂದಿಪ್ಪುಣರೆ ಏಪಲ ಅಂಚಿನಾರು ನೆಟ್ ದುಂಬಲ ಅಂಚನೆ ಆರು ಹಾಸ್ಪಿಟಲ್ ಬತ್ತಿ ಕೂಡ್ಲಿ ಅರೆ ಬಾರಿ ಖುಷಿ ಅರೆ ಒಂಜಿ. ಸುಜ್ಜು ಸಂಗೀತ. ಒವ್ವ ಬ್ರ್ಯಾಂಡ್? ಗೀಸರ್. ಗೀಸರ್ ಆವ, ರೆಡ್ ಬುಲ್ ಆವ, ಡಿಎಸ್ಪಿ ಬ್ಲ್ಯಾಕ್ ಒವ್ವ? ಬ್ರೀಸರ್. ಆರ್ ಬ್ರೀಸರ್ ಪಂಡ್ರೆ ಬೈನಿ ಅಲ್ಲಿಗೆ ಬ್ರೀಸರ್ ಅವಿ ನಮಕ್ ಊರ್ಲ ಎಡ್ಡೆ ಮಲ್ಲಗಲ್ಲಿ. ಏತಿ. ಪೊಕ್ಕಡೆ ಕಾಮಿಡಿ ಮಲ್ಪುನು. ಮನೀಶ್ ಭಂಡಾರಿ ಕೊಕ್ಕಡ ವ್ಲಾಗರ್ ಧರ್ಮಸ್ಥಳ ಲಕ್ಷ ದೀಪಕ್ಕೆ ಬಲೆ ಬ್ರೋ. ಇಜ್ಜಿ ಬ್ರೋ, ಇತ್ತೆ ಆಪುಜಿ ಬರ್ರೆ. ಎಂಕುಲು ಎಲ್ಲಂಜಿ ಬರೋನುಲ್ಲ. 3 ತಾರೀಕು, 3 ತಾರೀಕು ಬರೋನುಲ್ಲ ಧರ್ಮಸ್ಥಳಕ್ಕೆ. ಬಲೆ ಮಾತಿರ್ಲ ಸಿಕ್ಕಗಲಮ್ಮ. ಸೃಷ್ಟಿ ಮಿನಿ ವ್ಲಾಗ್ಸ್ ಜೋಕ್ಲೆನ್ ತೋಜಾರೆ ಅಲೆ ಮೂಲು. ಹಾಯ್ ಬನ್ನಿಯಪ್ಪ, ಹಾಯ್ ಬನ್ನಿ ಒಂದಲೆ. ಹಾಯ್ ಗಾಯ್ಸ್ ಬಲ್ಲಪ್ಪ. ಹಾಯ್. ಹಾಯ್ ಬಲ್ಲೆ, ಹಾಯ್. ಕಿಚ್ಚು ಕರ್ಲೆ, ಕಿಚ್ಚು ಕರ್ಲೆ, ಕಿಚ್ಚು ಕರ್ಲೆ, ಕಿಚ್ಚು ಕರ್ಲೆ. ಕಿಚ್ಕೊಲ್ಲಪ್ಪ. ಕಿಚ್ಚು ಕರ್ಲೆಪ್ಪ, ಕಿಚ್ಚು ಕರ್ಲೆ. ಕಿಚ್ಕೊಲ್ಲೆ. ಅಲ್ಲ ಮಾಮ ಅಭಿ. ಕಿಚ್ಚು ಕರ್ಲೆ, ಕಿಚ್ಚು ಕರ್ಲೆ, ಕಿಚ್ಚು ಕರ್ಲೆ. ಕಿಚ್ಕೊಲ್ಲೆ ಕಿಚ್ಕೊಲ್ಲೆ ಬೋಲೆ. ಕಿಸ್ಕೊಲ್ಲಿ ಮಗ, ಕಿಸ್ಕೊಲ್ಲೆ ಲೇನ್ ಕಿಸ್ಕೊಲ್ಲೆ. ಮಾಮ ಕಿಚ್ಕೊಲ್ಲೆ. ಕೊಪ್ಪುಜರೆ ತಲೆ ಮೇಲೆ ಕೈ. ಕಿಚ್ಕೊಲ್ಲೆ. ತಲೆ ಮೇಲೆ ಕೈ, ಇಲ್ಲೇನಿದೆ ಇಲ್ಲೇನಿದೆ ಇದು ನನ್ನ ತಲೆ ಬುರುಡೆ ನಿಕ್ಕಿ ಅಪ್ಪ ಅಪ್ಪ ಆರ್ಲೆ ಗೋಡಪನ ಜೋಲ. ಮೆಲ್ಲ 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 ಮೆಲ್ಲ. ಹಾ. ಹಾ, ಅದ ಡಿಲೀಟ್ ಮಾಡ್ತೀನಿ ದಾದಿ. ಓಲುಂಡಿಯಾ ಸೃಷ್ಟಿ ಮೀನ್ ಜೋಗ್ ತೋಜ. ಅಸ್ಮಿತಾ ಶೆಟ್ಟಿ ಲಾಗ್ಸ್ ಈರ್ನ ಅಮ್ಮನ ತೂನಾಗ ಎನ್ನ ಅಮ್ಮನ ತೂಯ್ಲಕ್ಕ ಆಪುಂಡು. ಎನ್ನ ಅಮ್ಮ ಊರುಡುಲ್ಲೆ ಪಲ್ಲಿಡ್ ಯಾನ ಪುನಡುಲ್ಲೆ. ಓ ಅಂದೆ ಅಮ್ಮ ಇರಿನ ತೂನಾಗ ಅರೆಗೆ ಆರ್ನಮ್ಮನ ತೂಯ್ಲಕ್ಕ ಆಪುಂಡಿಗೆ ಅಮ್ಮ. ಅಶ್ಮಿತಾ ಪನ್ಪಿನರಿಗೆ ಐಕಾರ ಹಾಯ್ ಪನ್ನೀರಿಗೆ. ಆದರ್ಶ್ ಶೆಟ್ಟಿ ಅಕ್ಕಗೆ ನನ್ನ ಮುಸ್ಕು ಪಾರ್ದು ಕುಲ್ಲಾಲಿ ಅರೆಗೆ ಮೋಣೆ ತೂವರೆ ನಾಚಿಗೆ ಆಪುಂಡಿಗೆ. ಮುಸ್ಕಿರೆ ಪಾಡು ಎಂಬಲಿ. ರಕ್ಷಾ ಶೆಟ್ಟಿ ಇನಿ ದೀಪದ ಲೆಕ್ಕೊಡು ಎಲ್ಲ ಕೋರಿದ ಕಟ್ಟ ಉಂಡು. ಬಲೆ ಮುರುಕಿ ನನ್ನ ಧರ್ಮಸ್ಥಳಕ್ಕೆ ಪೋಚಿ ಕೋರಿ ಬತ್ತೊಂದು ಆ ಬರ್ಕ ಬರ್ಕ ಒಲ್ಪ ಹೊರಡು ಬಲ್ಲೆ. She she. Cine talk ಸಿಸ್ಸತ್ ಬ್ರೋ ಅರೆ ಮಣ್ಣತ್ತ ಬ್ರೋ ಆರ್ ಭವಿಷ್ ಬಯಾರ್ ಕನ್ನಡ ವ್ಲಾಗ್ಸ್ ಮಲ್ಪುಲಿ. ಕನ್ನಡ ವ್ಲಾಗ್ಸ್ ಇತ್ತೆ ಏನಪ್ಪ ಯಾನ್ ಮಿಡ್ಲಡಿಗೆ ತುಂಬ ಕನ್ನಡ ಮಲ್ತೊಂದು ಅದಾಗ ತುಳುದ ನಮ್ಮ ತುಳುನಾಡದಾಗ ಪೂರ ತುಳು ಮಲ್ತೇರು. ಕನ್ನಡ ಮಲ್ಪ್ಲೆ, ಸಾರಿ, ತುಳುವೆ ಮಲ್ಪ್ಲೆ, ತುಳುವೆ ಮಲ್ಪ್ಲೆ. ಬಕ್ಕ ಈಗ ರಗಾಳೆ ಬೊರ್ಚಿ ರಗಾಳೆ ಬೊರ್ಚಿ ಅಂದ ಬಕ್ಕ ತುಳುಟೆ ಮಲ್ಪರ ತುಳು ಮಲ್ತೀನಿ. ಮಲ್ಪ ಮಲ್ಪ ಕನ್ನಡ. ರೂಪಾ ಶೆಟ್ಟಿ ದೀಪಕ್ ಅಣ್ಣನ ಸ್ಮೈಲ್ ಸೂಪರ್ಗೆ. ರೂಪಾ ಶೆಟ್ಟಿ ಬನ್ನಿ. ದೀಪಕಣ್ಣ, ನಿಮ್ಮ ಸ್ಮೈಲ್ ಸೂಪರ್ ಉಂಟಣ್ಣ. Divya, ಸಾರಿ, ವಿದ್ಯಾ ರವಿ, ಸಾರಿ. ಪಂಡ ಅಪೂರ್ವಾಗ ಶ್ರವಣ್ ಪೋಡಿವಾರ ಅವು ಈ ಅತ್ ಯಾಮ ನೋಡಿದ್ದೇನೆ ಆಕ್ಚುಲಿ. ಪೋಡುಜೆರ. ಅಲ್ಲಿ ಅಂಚ ನಿಗೆ ಐಟೆ ಗೊತ್ತಾಪುಂಡು. ಇಜ್ಜಪ್ಪ, ಅಂಚದಲ್ಲ ಪೋಡಿಜ, ಅಂಚದಲ್ಲ ಪೋಡಿಜಿ. ಈ ಪೋಡಿಯಾಡ ಭೂಮಿ. ಕರ್ಮ ಪೋಡಿ. ಶಿಲ್ಪ ಮಹೇಶ್, ಹಾಯ್ ಹಾಯ್. ಇದಕ್ಕೆಲ್ಲ ಆಯಿಸಿ ಶೆಟ್ರೆ. ಓ, ತಲೆ ಮೇಲೆ ಕೈ, ತಲೆ ಮೇಲೆ ಕೈ, ಇಲ್ಲೇನಿದೆ, ಇಲ್ಲೇನಿದೆ, ಇದು ನನ್ನ ತಲೆ. ತಲೆ ಬುರ್ಡೆ ನಿಕ್ಕಿ ನಿಕ್ಕಿನೋ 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 ನಿಕ್ಕಿ ನಿಕ್ಕಿನೋ. ಬೊಡ್ಚಿ ಮೂಲೆ ಗುಲುಗ ಇದು ಎಡ್ಡೆ ತೋಜುಂಡು ಇಪ್ಪಾಡು. ಓಕೆ. ಎರೆಗ್ ಅಣ್ಣಗ್. ಶಿಲ್ಪಾ ಮಹೇಶ್, ಹಾಯ್ ಹಾಯ್ ಶಿಲ್ಪಾ. ವಿದ್ಯಾ ರವಿ ತೆಲ್ತೇರು. ಆದರ್ಶ್ ಶೆಟ್ಟಿ, ಪೊಣ್ಣು ಬಿನಿ ಅಣ್ಣ ಅಂದು ಲೆತ್ತಿಜಾಡ ನಾಗವಣಿನ ಕಾರ್ನಿಕ ಅಕ್ಕ ಅಣ್ಣ ಮಿತ್ತು ತೋಜ. ಇಜ್ಜಾರ್ ಪೊಣ್ಣುಳ್ಳ ಪಾತೆರ್ನು ಕಮ್ಮಿ. ಓ. ಪಾತೆರ್ ಅಂತಾರೆ ಬೊಕ್ಕ ಉಂತಾಯಿರ ಅಡೆಗೆ ಉಂತಾಯಿರ. ಭವಿಷ್ buyer, Dhanraj bro captain big boss ದಾ. ಭವಿಷ್ ಬಾಯರ್ ಅಂದ ಅಂದಿ ಧನರಾಜ್ ಬ್ರೋ ಆತೀರ್. ಪೊಣ್ಣುಲ್ ಪೂರ ಪಾತೆರ್ನು ಮಾರೆ ನಗಡ. ಖುಷಿ ಶೆಟ್ಟಿ, ಖುಷಿ ಶೆಟ್ಟಿ, ignoring Apoorva for 24 hours challenge ಮಲ್ಪುಲೆ. ಹಾ, ಒಂದೊಂಜಿ ಮಲ್ಪುಲೆ. ಆಕ್ಚುಲಿ ಏನ್ ನಾವು ಆಕ್ಚುಲಿ ಮನಸ್ಸು ಉಂಡು ದಾದಾಲ್ಪು. ಬೊಕ್ಕ ಸವಾಗ ಏನು ಬಾಯ್. ಸಾಧಿಕಾ ಶೆಟ್ಟಿ, ಹಾಯ್ ಅಕ್ಕ ಅಣ್ಣ, ಜೋಕ್ಲೇನ್ ತೋಜಾಲಿ ಅಲ್ಲೇ ಜೋಕ್ಲು ಮೂಲು. ತಲೆ ಮೇಲೆ ಕೈ. ತೋಜಾಯ. ರಕ್ಷಾ ಶೆಟ್ಟಿ, ಮುಂಕಿಡ್ ಬತ್ತದ ಎಂಕ್ ಮೆಸೇಜ್ ಪಾಡ್ಲೆ, ಯಾನ್ ಲೊಕೇಶನ್ ಶೇರ್ ಮಲ್ಪೆ. ಇಜರೆ ಯಾನೇ ಬರ್ಪೆಲೆ ಸುಂದು ಬೋರೆ. ಏನು ಈರ್ನ ಕೋರಿಂಡಾ ಕಟ್ಟಾಗಿ? ಯೂಟ್ಯೂಬ್ ಅಲ್ಲಿ ಲೈವ್ ಅಲ್ಲಿ. ಆವ ಬರ್ಕ ಬರ್ಕ. ಶೀಲಾ ಸಾರಿಯನ್, Bhuvi K L dance channel for like do. Bhuvi K L dance channel, okay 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 Sheela Salian. ಅಲ್ಲಿ ಬಾಲ ಇದೆ, ಏಯ್. ಈ ಏನು ಬಕ್ಕ ಪಾತಿರ. ನಾ ಮಾಡ್ತೇನಮ್ಮ ನಿಮ್ಗೆ, ಅಭಿ ಹತ್ರ ಹೇಳ್ತೇನೆ ನಿಮ್ಗೆ. ಅಪೂರ್ವಕ ದಾಲ ಪಾತಿರು ಜರಿಗೆ. ದಾದ ಪಾತಿರ್ನು? ಪಾತಿರಿಯ, ದಾದ ಪಾತಿರು, ನನ್ನ ಪಾತಿರಿ. ಈ ಕ್ವಶನ್ ಈ ಅಂತ ಮಲ್ಪು. ಗಾಯ್ಸ್ ಪನ್ಲೆ ದಾದ ಪಾತಿರಡು. ಅಮ್ಮ ಕರಾವಳಿ ಕಿಚನ್ ವಿಡಿಯೋ ತೂ ಒಂದುಲ್ಲೇರಾ? ಆರತ್ತಿಕಿನ ತೂ. ಆರು ದಾಲ. ಆರ ಚೈನದಾಕಲ್ನ ಜಾಸ್ತಿ ತುಪ್ಪಿನಿ. ಉಡುಪಿದ. ಅಂದನ್ ತೂ ಒಂದುಲ್ಲೇರು ಉಡುಪಿದಾರನ ಏನ. ಏ. ಏ. ಮೆಲ್ಲ ಮೆಲ್ಲ ಮೆಲ್ಲ, ಐಕ ಸಮ. ಬರ ಈ ಅವಳು ಇಂಟ ಅನ್ಕೊಂಡು. ಬಾಳಿ ನೆರ್ಪುಲು ಗೊತ್ತಾಯಿ ಕೂಡ್ಲೆ ಜಿ ರಪ್ಪ. ತುಜ ಸಂಗೀತ, ತುಳು ಲಾಕ್ಸ್ ಮಲ್ಪುಲಿ ಅಕ್ಕ ಅಣ್ಣ. ಹ್ಮ್ ಐಕ್ ಬನ್ನ ಒಂದು ಉತ್ತರ ಕೋರಿ. ತುಳು. ಏನ ಆಲ್ದುಲೆ ಆಲ್ದುಲೆ ಅವಸರ ಅಲ್ಲ. ಯಾನ್ ಅಮ್ಮ ಫೋನ್ ಮಲ್ಪಡ ಅಬ್ಬಿ ಹೆಂಗ್ ಆರೆಗ್ ಮಲ್ದ. ತುಳು ಲಾಕ್ಸ್ ಮಲ್ಪುಲಿ ಅಕ್ಕ ಅಣ್ಣಗೆ. ಮಲ್ಪುಗ ಮಲ್ಪುಗ ಮಲ್ಪ. ಲೈವ್ ಪೊಣ್ಣುಲ್ಡ ಪಾತಿರು ಜರೆ. ಪಾತಿರ್ಬೇಕು, ಅವು ಪಾತಿರ್ಬೇಕು. ಭವಿಷ್ ಬಯ್ಯಾರ್, ಅಕ್ಕ ಕನ್ನಡ ವ್ಲಾಗ್ಸ್ ಮಲ್ಪುಲಿ ಬ್ರೋ, ತುಳು ವ್ಲಾಗ್ಸ್ ಮಲ್ಪುಲಿ. ಆವ್ ಆವ್ ಭವಿಷ್, ಮಲ್ಪ ಮಲ್ಪ, ಕನ್ನಡ ವ್ಲಾಗ್ಸ್ ಮಲ್ಪೇನ್. 10K ಅಣ್ಣ ಸಬ್ಸ್ಕ್ರೈಬರ್. ಬೊಕ್ಕ ಯಾನ್ ಇರೆಗ್ ಇನ್ಸ್ಟಾಡ್ ಮೆಸೇಜ್ ಮಲ್ಪೆ, ಒಂಜಿ ರಿಪ್ಲೈ ಕೊರ್ಲಿ. ಓಕೆ ಓಕೆ ಆದರ್ಶ್, ಮಲ್ಪ ಮಲ್ಪ, ರಿಪ್ಲೈ ಮಲ್ಪಗ. ರಕ್ಷಾ ಶೆಟ್ಟಿ, ಓಕೆ ಗಾಯ್ಸ್, ಎಂಕ್ ಟೆಂಪಲ್ ಪೋರಂಡು, miss your live, bye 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 Raksha. ಬಾಯ್ ಬಾಯ್ ಬಾಯ್. ಬೊಕ್ಕ ತುಲೆ ಬತ್ತದ. ಜೀತ್ ಠಾಕೂರ್, ಐತಾರ. ಪ್ರಾಂಕ್ಸ್ ಹಿಂದಿ ಯೂಟ್ಯೂಬ್ ಚಾನಲ್ ಉಂಡು, ಐಟ್ best edit pranks videos ಬರ್ಪುಂಡು. ಎಂಚ ಟ್ರೈ ಮಲ್ಪುಲೆ, ಅಂಚ ಟ್ರೈ ಮಲ್ಪು. ಓಕೆ ಓಕೆ ಮಲ್ಪುಗ. ಅಕ್ಕನ ಲುಕ್ಕು ಜೋಕುಲು ಪೋಡು, ಆಲ್ನ ಲುಕ್ಕು ಏರ್ ಪೋಡು ಭಯಂಕರ. ಬೇರೆ. ಅಲೆ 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 ಕಡೆ ಇಂಚಾಪುಂಡು ಲುಕ್ಕು. ಬೇರೆ ಪೋಡು. ಒಂದು ಕಡೆ ಹಾಗೆ ಬಿಡ್ಬೇಕು ನಾವು. ಭಾರಿ ಜೋರ ತಾಯಿ ಬಿಟ್ಟೆ. ಬಿಟ್ಟೆ ಬಾರಿ ಜೋರ ಆತಲು ಬಿಡಲ್ಲ ಆಮೇಲೆ. ಅಮ್ಮೇರ್ ಪಾಪಗಲ್ಲ ಗೊತ್ತು ನಗಲಿ ಮಾತಿರಕ್ಲ. ಈಟಿಂಗ್ ಚಾಲೆಂಜ್ ಏಪ ಮಲ್ಪುವಾರು? ಈಟಿಂಗ್ ಚಾಲೆಂಜ್ ಮಲ್ಪುಗ, ಏಪ ಅಂದ್ ಗೊತ್ತು ಜಿಂಕಲ. ಮಲ್ಪಗ ಮಲ್ಪಗ. ಕಾರು. ಕೊಕ್ಕಡ ಕೋರಿ ಜಾತ್ರೆಗೆ ಬಲೆ 17 12 24 ಟ್ಯೂಸ್ಡೇ ಬಲೆ ಬ್ರೋ ಅಂಡ್ ಸಿಸ್. 3 ದಿನ ಕೋರಿದ ಕಟ್ಟ ಉಂಡು. ಯಾನೆ ಕೋರಿದ ಆಟ ಬ್ರೋ ಇಜ್ಜಿ ಬ್ರೋ, ಬಟ್ ಬರ್ಕ ಬರ್ಕ ಅವೇ. ಒಡೆಗೆ. ಕಟ್ಟದ ಒಣಸ್ ಪಾಡುವಾಡ ಬರ್ಪೇನ್. ಅಕ್ಕ ನಾಗವಳ್ಳಿ ಕಣ್ಣೆ ಮಲ್ಪನ ಪೋಡಿಗೆ ಹಾಪುಣಲ್ಲ ಪಾಪ ಯಾರೇ ಪೋಡಿಗೆ ಅಂಡ್. ಏರೆಗ್ ಅರೆ ಪೋಡಿಗೆ ಹಟ್ ಪೊಕ್ಕಳ ಅಂತೀನಿ. ಅರ್ಚನಾ ದೀಪಕ್ ಅಣ್ಣೆ ಒಲ್ಲೇರ ಅರೆ ಮೂಲೆಲ್ಲ. ದೀಪಕ್, ಎಸ್, ಹಾಯ್ ದೀಪಕ್. ಹಾಯ್ ದೀಪಕ್ ಬನ್ನಿದ. ಏರ್ ಬನ್ನಿ. ಯಾನಿ ರಕ್ಷಾ ಸಿಸ್, ಕಟ್ಟಗ್ಲಾ ಪೋಪೆರಾ ಅಂದ್ ಅಂಚ ಅಣ್ಣನ ಕಟ್ಟಾಗ ಬರ್ರೆ ಅಂದ್ ಮಾರೆ ಕೂಡ ಏನೋ ಲೆಸಂ ಬರೆ ಬರ್ಪೀರಿಗೆ ಏರಿಯಾ. ಅವೇ ಏನೋ ಲೆಸಂ ಬರೆ ಬರ್ಪೀರಿಗೆ. In the house. ಅಪ್ಪ ಏನ್ ಬತ್ತೀನಿ ಮಗ. ಅರೆ ಗಾಯ್ಸ್, ನಮ್ಮ ಮಹೇಶ್ ಬರ್ತೀರಿ, ಮಹೇಶ್. ಮೈಸೂರ್ ಬತ್ತೀರು. ಅರೇ ಮಹೇಶ್, ಮಹೇಶ್ bro in the house. ಓಯ್. ಅಂಚ ಅಲೆ ಗುರ್ತಾಜಿ. ಅಲ್ಲ ಬರ್ತೀನಿ. ಒಂಜಿ ಕಾಲ್ ಬಲ್ದು ಅರಡ ಶೇಂಗ್ ತೆಮ್ಮದ ಸಿರಪ್ ಬೊಡಿತ್ತು ಮಾರ್ರೆ. ಅಲೆ. Lalita D'Souza, may God bless you with all health and wealth. Thank you, thank you Lalita. ಅರೆ, ನಮ್ಮ ಮಹೇಶ್ ಬರ್ತೀರಿ. ಹಾಯ್ ಬನ್ನಿ, ಹಾಯ್ ಬನ್ನಿ. Hi guys. Hi guys. ಬಾರಿ ಅಪರೂಪದ ಬೇರೆ, ಬಾರಿ ಸಮಯ ಉಂಟು. ಒಂಜಿ ಪೋಯ ವರ್ಷ ಬೈದು, ನೀವು ವರ್ಷ ಆಯ್ತು. ಅಲ್ಲಂತೆ ಭಯಂಕರ ಬೆನ್ಪಾಟಿಗಿತ್ತೆ, ಒಂದಿನ ರಜೆ ಇದ್ದಾರೆ. ಕಣ್ಣು ಬರೋ ಗಿಂಜ ಆತನಿ. ಕಣ್ಣು ಬೆಂದು ಪಂಚೆ ಬಿಡ್ತೀನಿ ಮುರಾರಿ. ಅಂದ. ಅಮ್ಮ ಇಲ್ಲ ಬರೋಡಿಗೆ ಅಮ್ಮ, ಬಲೆ ಬಲೆ ಪದೇ. ಅಭಿ ಬೈದಿಲ್ಲ ಇವಾಗ, ಅಭಿ ಬೈದಿಲ್ಲ ಇವಾಗ ಕಡಿತಿ. ಸುಷ್ಮಿತಾ ಪೂಜಾರಿ ಈರ್ನ ಅಮ್ಮನ ಲೈವ್ ಲೆಪ್ಪುಲೆ ಪಾತೆರ್ರೆ. ಆರು ಪಾತೆರ್ನ ಖುಷಿ ಆಪುಂಡಿ. ಆರು ಪಾತೆ ಪಾತೆ ಬೊಕ ಅಂಚಿ ಬೆಚ್ಚಾಪಿ. ಅಯ್ಯೋ ದೇವರೇ. ಗಗನ್ ಶೆಟ್ಟಿ, ಹೇ ದೀಪಕಣ್ಣ. ಹೆಲೋ ಗಗನ್. ಸಿತ್ತೊಟ್ಟು ಪಾತ್ರೆ. ಕುಕ್ಕೆ ಸುಬ್ರಹ್ಮಣ್ಯ ಜಾತ್ರೆಗೆ ಬಲೆ sis and bro, incredible Tulunadu. Okay okay okay, ಬರ್ಕಾ. ಕಡೆಗೆ ಬೋರ್. ಪೂರ ಬರಂದೆಪ್ಪನ್. ಒಂಜೊಂದು ದಿನ ಒಂಜೊಂದು ಕಡೆ ಸ್ಟೇ ಆಟ್ ನಾನು. ಹೈ ಫೈ. ಅರೇನಾ ಲುಕ್ಕಿಂಗ್ ಲವ್ ಮಲ್ಪನ ಪೋಡಿಗೆ ಆತ ಜೆ ಅಲ್ಲಯ. ಲವ್ ಮಲ್ಪನ ಗೌಪುರ ಲುಕ್ ಕೊರಂತಿದ್ದೆ ಜಾನಲ. ಲವ್ ಮಲ್ಪನ ಗೊತ್ತಿದ್ದೋ, ಮದ್ಮೆ ಆಯ್ಬಕ್ಕ ಸುರಾಯಿ ನಾವು ಅವನಿಗೆ ಕರೆಕ್ಟ್ ಉಂಡು ಅದು. ಮಚ್ಲಿ ಸಾಫ್ ಕುಡ್ಲಾ ಆ ದಾದೆ ಇನಿ ಬಯ್ಯಗ್ ಕಾಜಿ ಇನಿ ಇನಿ ಎಂಗಳಿಗೆ ಕೋಡೆದ ಮಚ್ಚಿ, ಕೋಡೆದ ಬೂತಾಯಿ ಮಚ್ಚಿ ಕೋರಿ ಉಂಡ ಮಲ್ದಿದೆ. ಐಕಿದ ಗೀ ಹೊಡಿದೆ ಮಲ್ಪಗನ. ಹಾ ಗಾಯಸ್, ಇನಿ ಎಂಗ ಮಲ್ಪ ಗೀ ರೋಸ್ಟ್ ಮಲ್ಪ, ಚಿಕನ್ ಗೀ ರೋಸ್ಟ್. ಮರಣಿ ಎನ್ನ ಒರ್ತಿ ದೋಸ್ತಿ ಯಾನ್ ಈರ್ನ ವಿಡಿಯೋ ತಗೊಂಡಿಪ್ಪನಾಗ ದೀಪ ಕ್ಯೂಟ್ ಅಂದ್ ಪಣದಿತ್ತು ವಾ ಅಲಯ. ಆಣದ ದೀಪ ಕ್ಯೂಟ್, ದೀಪಕ್ ದೀಪಕ್ ಕ್ಯೂಟ್. ಮನ್ಮಥ ರಾಜ ಆಗಿದೆ ಈಗ. ರಾಜ ಹೋಗಿ ಮನ್ಮಥ ರಾಜ ಆಗಿದೆ. Not me, I'm sorry, sorry to disappoint you this. Divya Sinayak, hi Deepak. Hi. Moliya Divya. ಅಲ್ಲ ಬಟ್ಟೆ ಇನಿ. ಅಂದ ವಾ, ಹ್ಯಾಪಿ ಬರ್ಡೇ ದಿವ್ಯಾ. ಏನಪ್ಪ ಮೊಬೈಲ್? ಸ್ಟೇಟಸ್ ಮಾಡುದು. Happy birthday Divya. Sadhika Shetty, hi ದೀಪಕಣ್ಣ. Hi ಸದಿ. ಸುಜ್ಜ ಸಂಗೀತ, ಪಾಪ ಮಾರ ಪೂತಲಕ ಇತ್ತೇರಿ ಇತ್ತ ಬಾಡು ಪೋತಿನ ಪೂತಲಕ ಆತೀರಿ. ಏರು? ದೀಪಕ್. ದೀಪಕ್ ಇಜ್ಜಂಡಲ್ಲ. ಯಾಲ್ಲ ಎಂದಿನಿ ಹೂಕೋಸ್ ಬಂದೆ. ಆದರ್ಶ್ ಶೆಟ್ಟಿ, ಐಫೋನ್ ಯೂಸ್ ಮಲ್ಪಿಯರ ಐತೆ. ಮೇರಿಯಾ. ಆ ದಾನಿ ಅಪ್ಪ ಅಲೆ, finally guys, finally ಕಂತೇರಿ mobile. ಇಜಿಂದ ಇಜಿಂದ ಇಡೆ ಬನ್ನ ಉಂಡತ್ತೆ ಬ್ಯಾಗ್ ಇಡ ಒಂಜಿ box, mobile box ಆಯ್ತುಲೇ mobile ಅತ್ಯ ಇಲ್ಲ ನಮ್ಮ ಕುಲ್ಕಲ್ಲ. ಬಲೆ ಗಾಯ್ಸ್, ಮಾತಿರಲ್ಲ ಚಾವಡಿ ಬಲೆ. ಬೇಗ ಬಂದ್. Guys, wait wait. ಏನೇ ಬಾದಾಮ? ಓಕೆ ಓಕೆ ಹಾ. ಐಫೋನ್ ಎಂಚ ಪುಲಿಯೇ? ಅಣತ ವಾ ಸ್ಮೈಲ್ ಒಂಜಿ ಏತ್ ಪೊರ್ಲು ಆಯಿನ ಅಡ್ಜಂತಲ ಪೊರ್ಲು ಉಂಟೆ. ಬಲೆ ಬಲೆ ಮೈಸ ಬಲೆ ಬಲೆ ಇರು ಬಲೆ ಪಾತಿರ್ಗ. ಏ ದೀಪಕ್ ಬಲೆ ಅಡಿಗೆ. ದೀಪಕ್ ಬಲ ಪಾತೆರ್. ರಾತ್ರಿ. ಸುಜ್ಜ ಸಂಗೀತ, ಹಾಯ್ ಪ್ರಕಾಶರೇ. ಪ್ರಕಾಶರ ಅತ್ತಿ ಅವು ಮಹೇಶರ್ ಈರೊಂಜಿ ಮಾರೆ. ಸುಜ್ಜ ಸಂಗೀತ ಏನು ಭಯ್ಯ ಪಾಡ್ದಾರೇನಿ. ಗಗನ್ ಶೆಟ್ಟಿ, ದೀಪಕ್ ಅಣ್ಣ ಎಂಚೋಲ್ಲರ್? ಜ್ವರ ಕಮ್ಮಿ ಉಂಟು ಅಣ್ಣ, ತೆಮ್ಮ ಜೋರು. Thank you all. Divya, thank you ಬಂಡೇರಿ. Welcome welcome. ದೀಪಕ್ನ ಪೊಣ್ಣುಲ್ fans ಮಸ್ತ್ ಉಲ್ಲೇರು ತೋಜೋಡು ಅಂದಿ, ಭಯಂಕರ ಮಾರ. ಏನ ಕೋಗಿ. ರಾಶಿ ರಾಶಿ ಫ್ಯಾನ್ಸ್ ಉಲ್ಲೇರ. ಅಕ್ಕ ಅವರ ಹಿಂದಿ ಬಾತಿರ್ಲೆ. ಯಪ್ಪು. ಈ ಹಿಂದಿ ಬಾತಿರ್ ನೋಡಿ ಬಲ. ಗಡ ಗಡ ಗಡ. ಮನೆ ಏ ಬಾತಿ ಬಾತಿರ್ ಮನೆ के इंचोलर पर के ना. ಕೈಸಿ. आ रहा आ तो कैसे हैं आप लोग? ಕೆಂಚು. आओ ಗುಜರಾತಿ. ವಿಜಯ ವಿಜು, ಹಾಯ್ ಅಣ್ಣ ಅಂಡ್ ಅಕ್ಕ. ಹಾಯ್ ಹಾಯ್ ವಿಜಯ. ಆದರ್ಶ್ ಶೆಟ್ಟಿ, ಲವ್ ಮಲ್ಪನಾಗ ಅಂಚ ಲುಕ್ ಕೊರ್ಂಡ ಅಣ್ಣೆ ಪೋಡಿಯರಂದ ಅಂಚ ಲುಕ್ ಕೊರ್ತಿಜೇರಿ. ಪಾಪ ಅಣ್ಣಗ ಮದ್ಮೆ ಬಕ್ಕ ಗೊತ್ತಾಯಿನಿ ಅಕ್ಕ. ಅಕ್ಕ ಅಕ್ಕನ ಮಿತ್ತು ನಾಗವಲ್ಲಿ ಬರ್ಪುಣ ಅಂದ. ಅವು ಕರೆಕ್ಟ್ ಪಂಡರು. ಅಕ್ಕನ ಮಿತ್ತು ನಾಗವಲ್ಲಿ ಬರ್ಪುಣ ಅಂತ ಮದ್ಮೆ ಆಗ್ಬೇಕಂತ ಗೊತ್ತಾಯ್ತು. ಅವಳು ಆ, ಮನ್ಮಥನ ದಾಲ ಲವ್ ಸ್ಟೋರಿ ಇಜ್ಜಿಗೆನಾ? ಏರಿಯೆ ಮನ್ಮತಿ. ಈರೆ. ಎನ್ನ ಕೂಡ ಲವ್ ಸ್ಟೋರಿ ಬರೋಣ ಆರ್ನ. ದೀಪಕ್. ಎನ್ನ. ಅತ್ಯ ಮುಸುಂಡ. ಚೈತ್ರ ಎಂ ಅಭಿಯನ್, ಹಾಯ್ ಹಾಯ್ ಚೈತ್ರ. ಚೈತ್ರನ ತಾವು ಓಕೆ. ನಮಿತಾ ಶೆಟ್ಟಿ, ಅಪೂರ್ವ ಅಕ್ಕನ ಇಲ್ಲದಕ್ರ ಕನ್ನಡ ಪಾತಿರ್ನೈ. ಅಂದ್ ಆರ್ ಎನ್ನ ಅಮ್ಮ ಕುಂದಾಪುರ ಅಂಚಾದ್ ಇಂಕ್ಲು ಅಮ್ಮನಿಗೂ ಕನ್ನಡ ವಾತಿರ್. ಅಮ್ಮ ಮಾತ್ರ. ಬೊಕ್ಕ ಎನ್ನ ಅಣ್ಣನುಟ್ಲ ಕೆಲವರು ಕನ್ನಡ ಇದೇ ಬೋಯ್ನದಾಗ. ಗಣ ಹೆಣ. ಗಡ ಗಡ ಗಡ. ಗಣ ಬೊಕ್ಕ ಹೆಣ. ಎನ್ನ ಪರೆ ಶಾಲೆ ಬೋನಿತ್ತು ಜೌಲು. ಪ್ರಕರಣ ಇಲ್ಲದಕ್ರ ಕನ್ನಡ ಪಾತಿರ್ ಅನ್ನದ. ಎನ್ನ ಡಾಟಾ ನಾನು 10% ಮಾತ್ರ ಇಪ್ಪು ಒಂತೆ ಟ್ರಾನ್ಸ್ಫರ್ ಮಲ್ಪಲೆ ಡಾಟಾ. ಅವು ದಾಲಜ್ಜಿ ಪೋತು ಊಯಿರ್ನ ಏರ್ಟೆಲ್ ಜೀವನ. ರಿಚಾರ್ಜ್ ಮಾಡ್ತಾನ. ಒಂಜಿ ಆ್ಯಡ್ ಆನ್ ಬ್ಯಾಗ್ ತಿಕ್ಕೊಂಡು 25 ರೂಪಾಯಿ ಒಂಜಿ ಖರ್ಚು ಮಲ್ಪಲೆ. Okay, D S P black ಕಂಬ ಬರ ಕಾಸು ಪಾಡುವಾರು ಇದು ನೆಕ್ ಪಾಡ್ರೆ ಆಪುಜ. ಒಕ್ಕಡೆ ಬಂದ್ಬಿಡಿ ಯಾರು ಕಾಮಿಡಿ ನಮ್ಮ ಒಂಜಿ ತಮಾಷೆ ಆತು. ಸುಜೋ ಸಂಗೀತ, ಆ ವಿಜಯ ವಿಜು ಆಯುಷ್ ಋಷಿ ಓರ್ಲೇರು ಇತ್ತೆ ಅಗುಲ್ ದಾನ ತಿನ್ನೊಂದುಲ್ಲೇರು. ಗಗನ್ ಶೆಟ್ಟಿ, ದೀಪಕಣ್ಣೆ ಪೊರ್ಲುಲ್ಲೇರಿಗೆ I. Gagan Shetty ಅಲ್ಲ? Thank you bro. ಅಕ್ಕ ಅಕ್ಕ ಮಸ್ತ್ ಪೊರ್ಲು ತೋಜು ಸಾಧಿಕ ಶೆಟ್ಟಿ ಅನ್ಪಿ. ಓ ಲಾ ಲಾ ಲಾ. ಮೋನೆ. ಅಯ್ಯೋ. ಪೂರ ಪೊರ್ಲು ಬನ್ನಿ. ಓ ಹಂಗಲ್ಡ್. ಅವೇ ಉಂತಿದ್ದಿಲ್ಲ ಹಂಗಲ್ಡಿ. ನಿನ್ನ ಬಿಡಿ ಬರಡ್ ಬೊಕ್ಕ ಅಂತೆ ವಾ ಹೆಂಗ್ ಹೇಳ್ತಂದು ಮಗ್ಗ. ನಮ್ಮ ಮೂರು ಜನ ಫ್ರೇಮ್ ಬರ್ಕ, ಮೂರು ಜನ ಫ್ರೇಮ್ ಬರ್ಕ. ಯಾಪ ಬಲ ನಾಟಕ ಉಂಟು. ಬತ್ತೆ ಬತ್ತೆ. ಯಾಂ ಬಲ. ಅಕ್ಕ ಅಕ್ಕನ ಹಿಂದಿ ತುಮಾರ ಪೆತ್ತ ಹಮರ ಪಿತ್ತಿಲ್ ಮೇ ಅಂಬಿ ದಾಲ್ತಾ है. ಏ ಚುಪ್ಪೆ. ಬೀಟ್. तुझे हिंदी आता है क्या? आता है. क्या आता है? हिंदी आता है. हिंदी में बोलना कुछ. कुछ बोलना फिर. मुझे कुछ नहीं बोलना. ಅಟಿಲ್ ಅಲ್ಪನ ಹಿಂದಿ ಮಾತಾಡ. ಓಕೆ, ಬಕ್ಯಾನ ಅಟಿಲ್ ಪಾತಿರ್ಕ. ಮನ್ಮತೆ ಪಂಡ ದೀಪಕಣ್ಣೆ ಆರ್ನ ದುಂಬದ ಲವ್ ಸ್ಟೋರಿ ಇಜ್ಜಿಗೆನಾ? ಸುಮಾರು ನಾನು ತೆಲ್ಪುನೆ. ಅತ್ತೆ ಇನಿ ಹೊರನೆ ಯಾನ್ ಸೆಂಟರ್ ಆಫ್ ಅಟ್ರಾಕ್ಷನ್ ಆತ. ಇನಿ ಅತ್ತಿ ಬತ್ತಿ. ಈ ಭಯಂಕರ ಈ ಫೇಮಸ್. ಬನ್ನಿ ಬನ್ನಿ ದಾಲ್ ಉಂಡ ಬನ್ನಿ. ಲವ್ ಸ್ಟೋರಿ, ಲವ್ ಸ್ಟೋರಿ. ಓಯ್ ಪೂರ ಕೇನಂತಿದ್ದೀರಾ ಅದಾಗ? ಪೂರ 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 ಆಲ್ರೌಂಡರ್ ಒಲ್ಲೆ ಅಂದು. ಅಲ್ಪ ಅಲ್ಪ. ಆದರ್ಶ್ ಶೆಟ್ಟಿ, ಅಕ್ಕ ಸಾರಿ ಕುಸಲಕ್ಕೆ ಬನ್ನಿ. ಸಾರಿ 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 ಇಜ್ಜೆ ನೇರಂಜಿ ಅವು ಪುರ. ಅಂಡಿದಿ. ಈ ಪೊರ್ಲುಲ್ಲ ಪಂಡ ತಾಯಿಕಾರಿ. ಜೋಸೆ ಬಾಸ್ಕಿ ವ್ಲಾಗ್ ಬೊಕ್ಕ. ಇಜ್ಜೆ ಗಮ್ಮತ್ತು ಮಾರಿದ್ದಿ. ಆರು ಬಳ್ಳಿ ಹತ್ತು ಮಾರೇವಿ. ಅಂಚ. ಬೇತೆ ವಿಷಯ. ಇಂಜಲ ಅಂತ ಮಾತಿರಲ್ಲ ಫ್ರೇಮ್ ಬರ. ತಿಂತಾರೆ ಮಗ. ನಾನು ಬೇಡ ತಂದು ತಿಂದು. ಬೋಡೆ. ಆದರ್ಶ್ ಶೆಟ್ಟಿ, ಅಕ್ಕ ಸಾರಿ ಆಂಡ ತಾಣ ಇಜ್ಜಿ ಸಾರಿ ಬರೋಣ ಸೀರಂಜ್ ಮಾನಿ ಮಾನಿ ಬಾಯ್ ಬಾಯ್. ಓ ಸಾರಿ ಸಾರಿ, ಅವು ಒಂತೆ ಮಿಸ್ಟೇಕ್ ಆಂಡ್. ಅವು ಈರೇ ಪಾ ಪಾರ್ದಿನಿ ಫ್ರಿಜ್ ಉಂಡು ಗೆತ್ತ ಒಂತೆ ಐಟ್ ಅರ್ಧ ಈರೆ ಖಾಲಿ ಮಲ್ತು ಇತ್ತೆ ಬಾರಿ ಪಾದ ಇತ್ತೈತಿ. ಅವು ಗೋಡೆ ಖಾಲಿ ಮಲ್ದಿನಿ. ಪಿಂಕಿ ಪಿಂಕಿ ಸೋಲ್ ಮೇಲೆ ಮಾತಿರಗ್ಲ ಕಿಂದಿರಗ್. ದೀಪಣ್ಣ ಗುಣ ಆತಾರ ಜಾಗ್ರತೆ ಪೊಲೆ ಚಿಕನ್ ತಿನ್ನಡೆ ಗಾರ್ಡನ್ ಏರಿಯಾಡು ಕುಲ್ಲೆಕ್ಕ ಉಂಡು. ಇನ್ನು ಗೀರ್ ಗೀರೋಷ್ಟಿ ನೋಡ್ಸಿ. ದೀಪಕ ಚಾಕು ಕೊಡು. ಇರ್ಜೆ ತಿನ್ಪು ತಿನ್ಪು ಜಯ ಎಣ್ಣೆ ತಿನ್ರೈಚ್ ಆ ಬಾಲೆ. ಸುಂದರಕ್ಕ ಬಂತೇರಾರು ರಿಪ್ಲೈ. ಏಜ್ ಯಾರು ಬಂಡರೆ ಪನ್ ಪನ್ ಗೊತ್ತು ಜೇನಂದ್. ಅಂದೆ ಅರೆ ಬೇತೆ ಒತ್ತೊಂದು. ತಸ್ವಿ ಎಲ್ ಹಾಯ್ ಎಂಚೋಲ್ಲರ್ ಸೂಪರ್ ಎಂಕುಲು ಈರೆಂಚೋಲ್ಲರ್. ಸಾಧಿಕಾ ಸಾಧಿಕಾ ಶೆಟ್ಟಿ, ದೀಪಕಣ್ಣ ಮಸ್ತ್ ಪೊರ್ಲುಲ್ಲೇನ್ ಸಾಧಿಕಾ ಆನಗುದಾರ. Thank you Sadhika. You actually Deepak is cute and ಪೂಕಿಗೆ ಏರಿ ಪೂಕಿ ಬಂಡ ಐತೆ ಒಂಜಿ ಟ್ರೆಂಡಿಂಗ್. Cute. Cute. Shashi Udupi, hi guys, hi Shashi. Shashi ಮೇನ ಶಶಿಕಾಂತ್. ಗೊತ್ತು ಜಿಂಕ್. ದೀಪಕಣ್ಣ ಲವ್ ಸ್ಟೋರಿ ಜಾ ಸತ್ಯ. ಸುಮಾರು ಉಂಟು. ಮಸ್ತ್. ಅವು ಪಂಡ್ರೆ ಪಂಡ ಲೈವ್ ನಿಗಲಿಗೆ ಆಪುಜಿ ಬಂಗ ಚಾರ್ಜ್ ಗಾಲಿ ಆಪುಂಡು. ಪಿಕ್ಚರ್. 24 ಗಂಟೆ ಬಿಟ್ಟು ಪುಸ್ತಕ ರೇಪೆ ಬಲ್ಲ. ಸುಶಾನ್ ಆಚಾರ್ಯ ಆ? ಪುಸ್ತಕ ರೇಪೆ ಬಲ್ಲ. ಆ, ಪುಸ್ತಕ ಬರಬೇಕು ದೀಪಕ್ ಲವ್ ಸ್ಟೋರಿ ಇದ್ದ. ಸುಶಾನ್ ಆಚಾರ್ಯ ಹಾಯ್ ಎಂಚೋಲ್ಲರ್ ಎಂಗುಲ್ ಹುಷಾರಲ್ಲ ಈರೆಂಚೋಲ್ಲರ್. ಸುಜ್ಜೋ ಸಂಗೀತ ಎನ್ನ ಏರ್ಟೆಲ್ ಈರನ್ ಅವ್ಯಾತ ಒಂತೆ ಟ್ರಾನ್ಸ್ಫರ್ ಮಲ್ತನ ದಾಲ ಆವ ಮಲ್ ಮಲ್ಪುಗ. ನಿನ್ನ ಜಿಯೋ. ಜಿಯೋ ಅದೇ. ಓ ಸಾರಿ ಎನ್ನ ಜಿಯೋ ಶೆಕ್. ಏನಂತ? ಅರ್ಜುನ ಸಪೋರ್ಟಿಂಗ್ ಇಟ್ಟಿಲ್ಲ. ಇಜ್ಜಿ ಮರ ರಿಚಾರ್ಜ್ ಬಲ್ತಿರೋದು ಕೂತು ಒಂದು. ಹಾಸ್ಪಿಟಲ್ ಹ್ಮ್ ಹಾಸ್ಪಿಟಲ್ ಕೂತು ರಿಚಾರ್ಜ್ ಆ ಅಂದ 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 ಅಂದ. ಪಾಪ. ಪಾಪ ಅಕ್ಕ ಯಾನ್ ದಾದ ಪನ್ಲೆ ಪಂದ್ ಪನ್ಲೆ ಅರೆ ಯಾನ್ ದಾದ ಪಂತೆ ಅಂದ್ ಗೊತ್ತಾಯ್ತು. ಅಂದ್ಯಾ ಯಾ ಅಪ್ಪು ಆದ್ರೆ ಏನೋ ಅಂತ ಅರ್ಥ ಆಯ್ತು. ಅರೆ ಏನ ಹೆಂಗೆ ತಿನ್ನೆ ಪೋಂಡು. ನಾಗವಲ್ಲಿ. ಅವು ಲವ್ ಅವೇ ಅವೇ ಗಮ್ಮತ್ ಬನ್ನಿ ಅವ ಅಪುರ ಬೇಜಾನ್ ಪಡ್ಸಿ. ಅಪ್ಪು ಬುಲ್ಪೊಡ್ ಚಾವ ಒಳ್ಳೆ. ನಿಶಾ ಜೋಸ್ನ ಈರು ಸಪರೇಟ್ ವಿಡಿಯೋ ಮಲ್ಪಲೆ ನಿನ್ನ ಲವ್ ಸ್ಟೋರಿ. ಲವ್ ಸ್ಟೋರಿ ಇದೆ. ಬುಕ್ ಬರ ಕಂಟೆಂಟ್. ಗಾಯ್ ಬುಕ್ ಬರಪೆ ಗಾಯ್ಸ್, ಬುಕ್ ಬರಪೆ. ಕಂಟೆಂಟ್ ಸ್ಪಾಯ್ಲ್ ಆಪುನ. Jeevitha V Poojai, hi guys, hi Jeevitha. ಎಂಚ ಉಲ್ಲಾರು? ಬಾರಿ ದಿನ ಪಕ್ಕ ಇರೇನು ತೂಪಿ ನಾನು. ಅರೆ ಇನ್ಸ್ಟಾಡ್ ಉಲ್ಲೇರಿನ ಶಶಿ ಉಡುಪಿ ಕಿನ್ನಿರು ಒಲ್ಲೇರು ಕಿನ್ನಿರು ಉಲ್ಲ ತಿನ್ನೊಂದು ಉಲ್ಲೇರು ಇದು ಬರ್ಪಿದಾವೆ. ಆರು ಪೂಕಿ ಅಂಡ ಈರಿ ಏನ ಫಾಲ್ಟ ಒಂದು ಮೇರೆ ಮರಣಿದ ನೆನಪು. ಇಂಗ್ಲೀಷ್ ಏನ ಅಂದ ಬಂದಿತ್ತದ ಪೂಕಿಗೆ ಫಾಲ್ಟ್ ಅಂತ ಬಂದಿತ್ತದ ಅಂಚ. ಆ ವಾವ್ ಯಾನ್ ಫಾಲ್ಟಿ ನೀರು ಏನೋ ನೆಡ್ಡ ಮಕ್ಕಳ ಮೇಲೆ ಪ್ಲೇ ಸುಜ್ಜು ಸಂಗೀತ ಬೇಜಾರ ಮಸ್ತಾವೆ ಬರ್ಚಿ ಪಕ್ಕಡೆ ವೇಸ್ಟ್ ಬುಕ್ಕದ ಪೇಜ್ ವೇಸ್ಟ್. ಅವು ಏನಾಗುತ್ತಂಡೆ ಇತ್ತೆ ಲೈವ್ ನಿಗಲೆ ಪಂಡ್ರೆ ಪೊಂಡಾಯಿ ಆ ಕೆಲವು ಪುನಃ ಅಂಚಿನ ಕೆಲವು ಮೂಮೆಂಟ್ಸ್ ಉಪ್ಪುನ ಪಂಡ್ರೆ ಆಪು ಜಾಗ ಅವು ಬುಕ್ ಆಡುದಿಲ್ಲ ಅವು ಎನ್ನು ಕೂಡ. ಬುಕ್ ಆಡುದಿಲ್ಲ ಗುದೊಂದು ತಿಂಗ್ ಮಲ್ತದ ಬರಿಪಿ ಅದಾಗ ಇಂಚ ಆತ ಆನೆ ಅಂಚ ಆದಿತ್ತು. ಒಂಜಿ ಸ್ಟೋರಿ ಒಂಜಿ ವೇಟ್ ಪೋಪುಂಡು ಬೊಕ್ಕ ಎನ್ನುನು ಐಟನ್ ಕುಳಿ ಅರ್ಧ ಮಿಸ್ ಆತು. ಅಯ್ಯೋ ಆ ಅರ್ಧ ಮಿಸ್ ಆತನ ಗೊತ್ತಾಪು. ಗೊತ್ತಾಪುಂಡು. ಕೂಡ ಕೂಡ ಒಂಜಿ ನಮ್ಮ ಆ್ಯಡ್ ಮಲ್ಪೊಲಿ ಪೇಜ್. ಪೇಜ್ ಅನ್ನ ಪರ್ತು ಬರೋ ನಿಂಗಳ ಅವ್ರ ಪನಿಬೇಕು ಕೂಡ ಪಿರ ಬೋಂಡ. ಅಂದವೆ ಜಯರಾಮಯ್ಯನ್ ನಿಕ್ಲೆಗ್ ಬಿಗ್ ಬಾಸ್ ಏರ್ ಫೇವ್ರೇಟ್? ಅಪೂರ್ವಾಗ್ ಧನ್ರಾಜ್ ಫೇವ್ರೇಟ್. ಹೆಂಗ್ ಯಾ ಸತ್ಯ ನೋಡಿ ಯಾನ್ ತೂಪುಜಿ ಬಿಗ್ ಬಾಸ್ ಅಪೂರ್ವ ತೂಪುಲು ಯಾನ್ ಕೋಡೆ ಏನ ಸುಳ್ಳೆ ಯಾನ್ ಕೋಡೆ ಎಲ್ಲ ಮಾಡಲ ಅದು ಜೋಕ್ಲೆನ್ ಜೆಪಡ ಅಂತ ಅದಾಗ ತೂಯಿನ ಆತಿ ರಡ್ಡು ರಡ್ಡು ದಿನ ತೂಯಿ ಆತಿ. ಬುಡೇದಿ ಸಮ ಬುಡೇದಿ ಮಾತ್ರ ಬುಡೇದಿ ಸಮ. ಯಾನ್ ನನ್ನ ಬಂತು ಜಾನ್ ಯಾ ಬನ್ನೇನಾ ಈ ನಿನ್ನ ಬೇರೋಡನ ಯಾನ್ ತೂಪಿಲ ಕಾಪಣ ಅಂದ್ ಮಾರೆ ಅಂದ್ ಹಾ ಆತೆ ಬಂತೀನಿ. ಅಲ್ಲ ಬುಡೇದಿ ಮತ್ತೆ ತುಯ್ಬೇಕು ಮತ್ತೆ ಸಮ್ಮಾರಿ ಕೊರ್ರೆ. ಜಪ್ಪುರಾಣ ಜೈತು ಜರ. ಜಪ್ಪುಲಿ ಜಪ್ಪುಲಿ ಅಂತ ನಾನೆಲ್ಲ ಬಿಗ್ ಬಾಸ್ ಓಡಂದ. ಅಂದ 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 ವೇಟ್ ಕರ್ಮ ಯಾ ಜೈದೆ ಕರ್ಮ ಬಕ್ಕಡೆ ದಕ್ಕುನೆ. ಯಾನ್ ತುಪ್ಪುಜಿ ಮಾತ್ರ ಬಿಗ್ ಬಾಸ್. ಅಕ್ಕ ಕೊಡ್ತಿನ ಫನ್ನಿ ಗಿಫ್ಟ್ ಓ ಫನ್ನಿ ಗಿಫ್ಟಾ ಅಲ್ಲಿಗೆ ಅವೇ ಯಾನ್ ಯಾನ್ ಒಂಜಿ ಪ್ರ್ಯಾಂಕ್ ಮಾಡ್ತಿದ್ದೆ ವಿಡಿಯೋ ಐಫೋನ್ ದಾಸಾಳ ಅವೇ funny gift. Pinky Pinky hi phone ಅಣ್ಣ ಒಂದು ತೊಂದುರ್ದ ಕತೆ ಅತ್ತೆ ಆನಿ ಆ ಹೊಸ ಮೊಬೈಲ್ ದೆತ್ತು ಆ ಸರ್ಪ್ರೈಸ್ ಕೊರ್ನ ಆರತೆ. ಎಸ್ ಎಸ್ ಮೇರೆ ಮೇರೆ ಆ ಮೊಬೈಲ್ ಒಂಜಿ ತಿಂಗಳು ಬಿದೇಗೆ ಇಜ್ಜಿರು ಒಡಲ ಕೊಣೊಂದಿತ್ತು ಜೇರು. ಜಾಸ್ತಿ. ಒಂಜಿ ಜಾಸ್ತಿ ನಮ್ಮ ಇಲ್ಲ ಬತ್ತನಲ್ಲ ಬ್ಯಾಗ್ ಬ್ಯಾಗ್ ದುಲೈ ಬಾಕ್ಸ್ ಬಾಕ್ಸ್ ದುಲೈ ಮೊಬೈಲ್. ಬಾಕ್ಸ್ ಇತ್ತಿಲ್ಲ ಬಾಕ್ಸ್ ಇರ್ತೀನಿ ಅಂತ. ಅಲ್ಲ ಏನ್ ಆತ ಜಾಗ್ರತೆ ಅಲ್ಪ. ಇಜ್ಜಿ. ನಿಶಾ ಜೋಸ್ನ ಏತ್ ಲವ್ ಸ್ಟೋರಿ ಉಂಡಿಗೆ ದೀಪಕ್ನ? ದೀಪಕ್ ನಾನೇ. ಒಂಜಿ ರಜಾ. ಒಂದು ಡಜನ್. ಸಾದಿಗ ಅಲ್ಲಿ ಒಂಜಿ ಡಜನ್ ಉಂಡಿಗೆ. ಅಂಚಿದ. ಅಪುರೆ ಅಪುರೆ ಕುಲ್ ಬಾತಿರಣ ಈ ಬಾತಿರಣ ಕೊಲ್ತು ಬಾತಿರಿಯಾ ಅಯ್ಯೋ ದೇವರೇ. ಈರ್ನ ಅಮ್ಮ ತೋಜ್ಜರು ಓಲ್ಲೇರು ಅಮ್ಮ ಈರನ್ ಕೇನೊಂದುಲ್ಲೇರಿ ಅಮ್ಮ. ಅಮ್ಮಾರು ಮೊಬೈಲ್ ಉಲ್ಲೇರು. ಅಲೇ ಗಾಯ್ಸ್ ಅಮ್ಮ ಉಲ್ಲಿರು ತೂಲೆ ಗಾಯ್ಸ್ ಹಾಯ್ ಬಲ್ಲೆ ಅಮ್ಮ ಕೈ ದಬ್ಲೆ. ದಾದೆ ಬೇಜಾರಾಯಿನಿ ಈರೆಗ್ ದಾಲೆ ಜಪ್ಪ ದಾಲೆ ನನ್ನ ಈರೆಗ್ ಐಕ್ ಮುಖ ಬಿಡ್ಸಿ ದೀಪಕ್. ಪ್ರೇಯರ್. ದೀಪಕ್ ಪರೇರಾಗೆ ಏನ ಪಂಡ ಗೊತ್ತಾಯ್ತು ಒಂಚೂರು ಮಿಸ್ಟೇಕ್ ಆದ ಮರಿದಿನ ದೀಪಕ್ ಪರ್ಪೇರಾ ಆಯ್ ಬರ್ಪುಜೆ ಆಯ್ ದಿಂಗುನು ಅವು ಏನು ಮಹೇಶ್ ಅಣ್ಣಿ ನಮಿತಾ ಶೆಟ್ಟಿ. ಮಹೇಶ್ ಅನ್ನಿ. ಮಹೇಶ್ ಅಣ್ಣ ಇಂಟ್ರೊಡಕ್ಷನ್ ಕೊರ್ಕ ಮನಾಪುರ. ಮಹೇಶ್ ಅನ್ನಿ ಎಂಗಲ ಫ್ರೆಂಡ್. ಎಂಗಲ್ನ ಕ್ಲೋಸೆಸ್ಟ್ ಫ್ರೆಂಡ್ ಎಂಗಲ್ನ ಒಂಜಿ ಏನನ್ ಪೇರು ಹಿತೈಷಿ ಎಂಕಲ್ನ. ಆಪತ್ ಬಂದವೆ. ಆಪತ್ ಬಾಂಧವ. ಆಪತ್ ಬಾಂಧವ. ಎಂಕಲ್ನ ಮಸ್ತ್ ಕ್ಲೋಸ್ ಎಂಕಲ್ನ ಕ್ಲೋಸೆಸ್ಟ್ ಫ್ರೆಂಡ್. ನಮ್ಮ ಒಂಜಿ ಗ್ಯಾಂಗ್ ಉಂಡು ಐಟ್ ಮಹೇಶರು ಪ್ರಕಾಶರು ವಿವೇಕರು ಸಾತ್ವಿಕರು ಬಕೇರ್ಲೇರು. ಧನುಷೇರು. ಧನುಷೇರು ಧನುಷೇರ ಕ್ರಿಶ್ ಕ್ರಿಶ್ ಧನುಷ್ ಬೊಕ್ಕ ಅಭಿಷೇಕೇರು ಅಭಿಷೇಕ ಪುರಣ ಪಲೆ ಅವೆ ಎಂಕಲ್ ಒಂಜಿ ಅವು ಗ್ಯಾಂಗ್ ಉಂಡು. ಸೊ ಉಂದೆ ಎಂಕಲ್ ನಂಜಿ ಒಡಲ ಟ್ರೆಕ್ಕಿಂಗ್ ಬರ ಪೋಪಡ ಪುರ. ನಿಶಾ ಜೋಸ್ನ ಈರ್ ಏಪ ರಿಟರ್ನ್ ಬ್ಯಾಂಗ್ಳೂರ್? ಆಯ್ ಇತ್ತೆ ಸದ್ಯೋಗಿಜ್ಜಿ ಆಯ್ ನನ್ನ ಪತ್ತಿನ ಒಲ್ಲಿ ಊರುಡು ಬೊಕ್ಕ ಆಯ್ ಫುಲ್ಲು ಸೆಟ್ ಅವಡು ಊರುಡು ಗುಣಮುಖ ಅವಡು ಅಂತ. ಪನ್ಲೆ ಮಾರೆ, ಯಾನ್ ದಾರ ಪನ್ಪುಜಿ, ಇಜ್ಜಿ ಗಮ್ಮತ್ ದಾರ ಇಜ್ಜಿ ಅಂಕ ಕುಸಲ ಪನ್ಲೆ. ರಕ್ಷಾ ಆಚಾರ್ಯ ಹಾಯ್, ಮಾತಿರೆಗ್ಲ ಹಾಯ್ ಹಾಯ್. You ಎನ್ನ ಪುದರ್ಲ ವಿವೇಕ್ ವಾ, ವಿವೇಕ್ ಐನ ಪುದರ್. ಹಾಯ್ ವಿವೇಕ್. ಇಜ್ಜಿ, ಉದಿತತ್ತಿ ಯಾನ್ ಬೇತೆ ಏನ ಪಂಡೆ. ಅರೆಗೇನ ಬಂಡಿರೋದು? ಗೌತಮ್, ಗೌತಮ್ ಬನ್ನಿ. ಗೌತಮ್ ಇಲ್ಲೇ ನಿನ್ನ ಲಾಯ್ ಕೊಡೇನ ಮಂಡೆ. ಆ, ಮೆಲ್ಲ ಮರದ ಬೂರಿ ದಂಡೆ ಬೂರಿಯಾ. ನಿನ್ನಂಚಿನ ಏರು. ಆತ ದಿನ ಬೋದು ಕುಲ್ಲ. Cute family. Shashi Udupi, cute family, God bless you. Thank you, thank you Shashi. Rahul Kulal, ಮಾತ ಸೌಖ್ಯನಾ? ಎಸ್, ಸೌಖ್ಯ ಸೌಖ್ಯ, ಸೂಪರ್ ಮಾತಿಲ್ಲ. ಪವಿತ್ರ ಕುಮಾರಿ. ಪವಿತ್ರ ಕುಮಾರಿ, ಹಾಯ್ ಹಾಯ್ ಪವಿತ್ರ. Light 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 house pictures, ಅಣ್ಣ ತುರುಟು ಪಾತಿರ್ಲಿ. ಯಾನ್ ತುರುಟೆ ಪಾತಿರಂದಿಲ್ಲಿ. ಲೈಟ್ ಹೌಸ್ ಪಿಕ್ಚರ್ಸ್ ಆರ್ನ ಚಾನೆಲ್ ಪುದಾರ ಮೇ ಬಿ. ಹೋಲ್ತಾ ಈಗ ಲೈಟ್ ಹೌಸ್ ಕಾಪುದಾನ ಹೋಲ್ತಾ. ಆರು ಅಲ್ಲ, ಒಂದೇಟ್ ತೂದ್ ಬರ್ತಾರ ಯಾಕಡೆ ಹಿಂದಿ ಬಾತ್ರ ಅಂತ ಅವ್ರು. ಆ, ಓಕೆ ಓಕೆ ಓಕೆ. ಇದು ಅವೆಂತ ಯಾರ ಅಂದ ಹಿಂದಿಲಿ. ನಮ್ಮ ತುಳುಟೆ ಪಾತಿರ್ನು ಗಾಯ್ಸ್, ನಮ್ಮ ತುಳುತನೆ ಚಾನೆಲ್ ಅತ್ತು ಒಂಚೂರು. ನಮ್ಮ ಚೂರು ಚೂರು. ರೂಪಾ ವಸಂತ್, ಹಾಯ್ ಬ್ರೋ, ಎಂಚೋಲಾರ್? ದೀಪಕ್ ಅಣ್ಣನ ಜ್ವರ ಕಮ್ಮಿ ಆಂಡಿ. ಮಿತ್ತ ಜೀರ ಹಾಯ್ ಬಿಡಿ. ಅಂದ ಪವಿತ್ರ ಕುಮಾರ್ ಹಾಯ್ ಪಂಡ್ಯಾನ್. Hi bro. ಆ ಪನ್ನ ಎಂಚೋಲ? ಜ್ವರ ಕಮ್ಮಿ ಆಂಡಿ. ಆಯ್ಗ ಜ್ವರ ಇತ್ತು, ಜ್ವರ ಕಮ್ಮಿ ಆಂಡ್. ಅದೇ ಹಾಗೆ ಜ್ವರ ಕಮ್ಮಿ ಆಗ್ತದೆ, ಬಟ್ ತೆಮ್ಮ ಜೋರುಂಡ ಹಾಗೆ ತೆಮ್ಮ ಕುಣಾತ ಜನ ಫುಲ್ಲು. ವಿಶಾಲಾಕ್ಷಿ ಅಮ್ನಿ ಬಿರುವ, ಅಕ್ಕ ಒಂದು ಸಾಂಗ್ ಪನ್ನೀರ್. ವಿಶಾಲಾಕ್ಷಿ, ಆ ಅಕ್ಕ ಸಾಂಗ್. ಸಾಂಗ್ ಪನ್ನೀರ್ ಗೊತ್ತುಜ್ಜಿ, ಅಣ್ಣಗ್ ಮಾತ್ರ ಸಾಂಗ್ ಅನ್ನ ಪನ್ನೀರ್. ಅನ್ನ ಆ ಎಡ್ಡೆ ಒನ್ಪೋಲ್ ಒತ್ತಿ ಕುದೊಂದು. ಹಾ. ಸೌಮ್ಯ ಪೂಜಾರಿ, ಹಾಯ್ ಹಾಯ್, ಎಂಚೋಲ್ಲಾರ್? ಸೂಪರ್ ಸೂಪರ್, ಈ ಎಂಚೋಲ್ಲಾರ್? ಬೊಕ್ಕ ಸೌಮ್ಯ ಪೂಜಾರಿ ಆಂಡತ. ಜ್ಯೋತಿ ಸಂಗೀತ, ಸಂಡೇ ದೂರರ ಪೋತುಜರ ಇಂದಡೆ ನಾವು ಪೂರ ಸಂಡೆ ಎಂಕುಲು ಕಾಂಡಂಜಿ ಮರ್ದು ಪೋರೆ ತಿಂಡ ಬಾಲೆಗ ವಿಟಮಿನ್ ಕಮ್ಮಿ ಆದಿತ್ತಿನ್ಗೆ. ಬಾಲೆದ ಮಿತ್ತ ಲಿಪ್ಪು ಬಗ ತೀರ್ಥ ಲಿಪ್ಪು ಪುಡದಿತ್ತು, ಸೊ ಅಂಚ ಮರ್ತು ಒಂದು ಗೊತ್ತಾ. ಗಂಟೆ ಆತನು ಅವೇ ಇನಿ ಸಂಡೆ ಬಿದೆ. ಹಾ, ತಿರ್ಗಾರ ಬೋತ ಮೋಲ್ ಮರ್ದು ಬರ ಒಬ್ಬನಿಗೆ ಇಂಚಿನ ಮೋದಿ. ಬಿದೆ ಅವೇ ಓದ್ತೀನಿ. ಪಾತ್ರೆ ಜೊಲ್ಲ. Aruna Shetty, okay bro, thank you, thank you, you welcome, welcome. Soumya. ಜೋಕುಲು ಉಲ್ಲೇರ್, ಜೋಕುಲು ಉಲ ಇಲ್ಲೇರ್. ಜೋಕುಲು ಉಲ್ಲ ಇಲ್ಲೇರು. ಅಕ್ಕ ಹಿಂದಿ ಪಾತಿರತ್ತೆ, ಇತ್ತೆ ಇಂಗ್ಲಿಷ್ ಪಾತಿರ್ಲಿ. ಪಾತೆರ್ಜಿ ಯಾನ್ಲ ಮೇರ್ಲ ಬೊಕ್ಕ ವಿಡಿಯೋ ಪುರ ಮಲ್ಪುನಗ ಅದಕ್ಕೆ ಪಾತೆರ್. ಹೇ ಗಾಯ್ಸ್ ಅನ್ ಬಂದ್ರೆ ಪಿಂಕಿ ಪಿಂಕಿ. ಕಮೆಂಟ್ ಬಿಡಿಯಾರ ಇರಿಗೆ ದಾನೆ. ಅಂದ್ ನಿಕ್ ಮೊಬೈಲ್ ಕುದಲ ಬೇಡ ಆಬುಜಿ ನಿಕ್. ಎಂಕಲ ಪಿಂಕಿನ ಓ ಯಾ ಪಂಡೆ ಪಿಂಕಿ ಅವು ಆರೆ ಐಫೋನ್ ಅಣ್ಣೆ ನೀವು ತೊಂದರೆ ಹೊಡಿತು ಮೊಬೈಲ್ ಆರೆ ಆರನೆ ಕರೆಕ್ಟ್ ಅವು ಇರು ಪನ್ಯ ಆರೆ ಆರೆ ಯಾ ಪಂಡೆ ಕಡಾಯ್ಕ್ ಇರು ತೂತು ಜರ ಅಂದ್ ಇರು ಮಿಸ್ ಮಾಡ್ತಾರವೇನು. ಅವ್ವ ಸೊಲ್ಮೆಲು ಮಾತಾಡಿಗ್ಲ ಕಿನ್ನಿಲೆಗ್ ದೀಪಣ್ಣ ಗುಣ ಅವು ಓದಿಯಾರ? ಏರ? ಅವು ಆರೆ ಪಿಂಕಿ ಪಿಂಕಿ ಬಂದಿನ. ಅವು ಸುರುಕದ ಬಂತಿನಾರ ಅವು ಓದ್ತೇನೆ. ವಿಟಮಿನ್. ಫನ್ನಿ ಅನಿಮಲ್ ಗ್ಯಾಲರಿ, ತುಳುಟು ಪಾತಿರ್ಲಿ. ತುಳುಟೆ ಪಾತಿರೊಂದುಲ್ಲ ಬ್ರೋ, ಎಂಗುಲ್ ತುಳುಟೆ ಬ್ರೋ ಸಿಸ್ ಗೊತ್ತು ಜೇರಂದು, ಬಟ್ ಎಂಗ್ ತುಳುಟೆ ಪಾತಿರೊಂದುಲ್ಲ. ಸುಶ್ ಪೂಜಾರಿ, ಹಾಯ್ ಕ್ಯೂಟೀಸ್, ಹಾಯ್ ಹಾಯ್ ಸುಶ್. ವಿಹಾನಿ ವರ್ಲ್ಡ್, ಹಾಯ್ ಹಾಯ್ ಹಾಯ್. ಸೌಮ್ಯ ಪೂಜಾರಿ, ಸೂಪರ್. ಆದರ್ಶ್ ಶೆಟ್ಟಿ, ಅಕ್ಕಗ್ ಸಾಂಗ್ ಪನ್ನೆರೆ ಗೊತ್ತುಜ್ಜಿ, ಆರೆ ಡ್ಯಾನ್ಸ್ ಮಲ್ಪುನು ಮಾತ್ರ ಅಣ್ಣನ ಸಾಂಗ್. ತುಲಿ ಇಂಕುಲೊಂಜಿ ರೀಲ್ಸ್ ಮೇರ್ ಪಾಡುವೆರೆ ಪಾಡುವೆರೆ. ತುಲಿ ನಮ್ಮ ಬಾಡ ಡ್ಯಾನ್ಸ್ ಪಾಡಂಗಲ್ಲ. ಮಹೇಶರಿಗೆ ಚಾ ಕೊಡಿ. ಯಾರು ಭಯ ಚಾ ಪೂಜಾರಿ ಯಾರು? ಆರ್ ಚಾನೆ ಬರ್ಪುಜೇರುಡ. ದೀಪಕ್ನ ಬ್ರದರ್ ನೆಕ್ಸ್ಟ್ ವರ ತೋಜಾಲಿ. ದೀಪಕ್ನ ಬ್ರದರ್ ನಿನ್ನ ನಿನ್ನ ಮೆಗ್ಗೆನ ಕೂಡ ತೋಜ ಅವಳಿಗೆ. ಈ ನಿನ್ನ ಬ್ರದರ್ ಅತ್ತ. ಎನ್ನ ಬ್ರದರ್ ಅಣ್ಣ, ದೀಪಕ್ನ ಬ್ರದರ್ ಪನ್ಯ ಮೆನ್ಷನ್ ಮಲ್ದಿ. ಜೋಕುಲ್ cute. Aruna Shetty, thank you, thank you Aruna. ಅಕ್ಕ ಸಾಂಗ್ ಪನ್ಲಿ ಒಂಜಿ, ಅಕ್ಕ ಸಾಂಗ್ ಪನ್ಲಿ. ಸಾಂಗ್. ಊಲ ಒಂಜಿ ಜೋಕುನ ಸಾಂಗ್ ಮನ್. ಅವಾಗ ಪಂಚದ ತಲೆ. ಅವು ಮಲ್ಲ ಜೊತೆ ಕೂಡ ಬಂದು ಡಿಮಾಂಡ್ ಉಂಟು ನಿಕ್. ಯಾನ್ ಬ್ಲಾಗ್ ಪನ್ಪುಜ. ಪೋಯ್, ಯಾನ್ ಬರ್ಪೆ ಪೋಯ್. ಆದರ್ಶ್ ಶೆಟ್ಟಿನ ಕಮೆಂಟ್ ಬಿಡಿ. ಅಕ್ಕ ಸಾಂಗ್ ಬಂದ್ರೆ ಗೊತ್ತು ಜಿ, ಯಾರು ಡ್ಯಾನ್ಸ್ ಮಲ್ಪನ ಮಾತ್ರ ಅಣ್ಣನ ಸಾಂಗ್ ಪಂಡದೆ ಅಲ್ಲಿ ಅಂದ ಡ್ಯಾನ್ಸ್ ಮಲ್ಪೋಲಿ ಇಜ್ಜಿಲ್ಲ. ಜುಲಿ ಯಾನ್ ಪೂಲ್ ಬರಡೆ ಮನುಷ್ಯನ ನೊಟ್ಟು. ದೂರ. ಅವು ಗೀಲ ಬೊಕ್ಕ ಏನ ಕಂಡ ಐಗೆ ಸಿರಪ್. ಪೋಲಿ. ಬಾಲೆ ತುಲೆ ಬಾಲೆ ದಾಳಿಂಬೆ ಕೊಡ್ತೆ ಬೊಕ್ಕ ಒಂಜಿ ತೆತ್ತಿ ಉಂಡು ಬೊಕ್ಕ ಬೋಡ. ಉಂತಿಯ ಪಕ್ಕಡೆ. ಬಕ್ಕ ಬಯ್ಯಂತೆ ಆಣದ ಟೈಮ್ ಆಪುಣಂಗಲ್ಲ. ಆದರ್ಶ ರೀ, ಓದಿ ಕಮೆಂಟ್ ಅವೇ. ಅರುಣಾ ಶೆಟ್ಟಿ ಸ್ಯಾಲರಿ ಲೆಕ್ಕೊಂಡು ನಮಕ್ ಪಾರ್ಟಿ ಆವೋಡು ಬ್ರೋ. ಆ ವಾವಿ ಅರುಣ, ವರ್ಕ್ ವರ್ಕ್ ಬಲೆ ಬಲೆ. ನೀ ಬಯ್ಯ ಚಿಕನ್ ಮಲ್ಪ ಬಲೆ, ಮಾತಿರಲ್ಲ ಪಾರ್ಟಿ ಮಲ್ಪ. ದೀಪಕ್ ಬಾಯ್, ರೆಸ್ಟ್ ಮಲ್ಕುಲೆ, ದಾದಿ ಸಂಡೇ ಸ್ಪೆಷಲ್ ಬ್ರೋ. ಜೋಕುಲರೆ, ಜೋಕುಲ್ ಮುಲ್ಲೆರು. ಓಲೆ ಬ್ರೋ, ರೆಸ್ಟ್ ಮಲ್ಪುಲೆ ಬ್ರೋ ಇರು. ದೀಪಕ್ ಆರಿ ಕಾಣಿಂಚಿ ರೆಸ್ಟೇ ಮಲ್ತಂತೆ ಸೊಂಚರೆ ಬಯ್ಯಾಗ ಒಂಚೂರು ಕುದೊಂದೆ. ಅದೇ ಜೋಕುಲ್ ಮುಲ್ಲೆರು. ಹ್ಮ್ ಸೇರ ಸೇರದಿಲ್ಲ ನಾನು ಬೊಡ್ಚಿಗೆ ಬೊಡ್ಚಿಗೆ ಅಲ್ಲಿ. Ramya hi, Shravan hi, Apoorva hello, Ramya, Sujyothi Sangeetha. Ramya, hi, hi. ಏಪ ಲೈವ್ ಲೈವ್ ಎಂಡ್ ಮಲ್ತದು ಫ್ರಿಜ್ ಇಡು ಏದಾಗ ಪರ್ಪಿನಿ ಒಂದಾತಂದ ಅಂದ ಅಂದ ಇದ್ದಿರಲ್ಲ. ದ್ಯಾಗ್ದಿ ಅದ್ಯಾಗ ಬಂದಿದ್ದೆ ಹೆಂಗೆ ರೀಸನ್ ಬಂದ ದ್ಯಾಗ್. ಬಡ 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 ಓದೊಂದಿಲ್ಲ ಅದಕ್ಕೆ. ಬಡ ಹೋದಂದ್ರೆ ಬಗ್ಗೆ ನಾನು ಮಾತ್ರ ಮಿಸ್ ಆವೊಂದುಂಡು. ಮಹೇಶ್ ಅಣ್ಣೆ ಮ್ಯಾರಿಡ್ ಇಜ್ಜಿ. ಗಾಯ್ಸ್, ಮೇರೆ ಒಂಜಿ ಪೊಣ್ಣು ಆವಡು, ಒಂಜಿ ಪೊಣ್ಣು ಬಣ್ಣ ಏರ್ಲ ಇತ್ತು ನಂಚಿ ಇಜ್ಜಿ ಇಜ್ಜಿ ಕಬೆ. ಬಯೋಡಾಟಾ basic requirement. Adarsh Shetty. Basic ಪುಕುಲಿ ಮಾಯ ಸಾಂಗ್ ಪನ್ಲೆಗೆ, ಪುಕುಲಿ ಮಾಯ ಚೀ. ಬೇಸಿಕ್ ನಾಲೆಜ್. ಪುಕುಲಿ ಪುಕು ಒಟ್ಟು ಬನ್ನಿಯಾ ಭಯಂಕರ ಮಾರ್ರೆ. ನಿಕ್ಕಲು ಮೂಜಿ ಜನ ಎದುರುಡು ಕುಲುಂಡಲ ಅಪೂರ್ವಕ ಪಿರೋಡ್ ಇತ್ತರಲ್ಲ ಐಟ್ ರೈಸುನಿ ಅಪ್ಪು ಸಿಸ್ ಮಾತ್ರ. ಆ ಒಂದೊಂಜಿ ಮಲ್ಲ ಫ್ಯಾನ್ ಯಾ ಕಮೆಂಟ್ ಉಡ್ಲಂಜಿ ಮಾರ ಈ ಜನ. ಸುಶ್ ಪೂಜಾರಿ ಅಪೂರ್ವ ಒಂಜಿ ಕಟ್ಟರ ಅಭಿಮಾನಿ ಬಂದ ಮೇರೆ ಸುಶ್ ಪೂಜಾರಿ ಭಯಂಕರ. ಆದರ್ಶ್ ಶೆಟ್ಟಿ ಅವತ್ತು ಐದು ಮಿತ್ತದ ಕಮೆಂಟ್ ದಾದ ಮಾರೆ. ಅದೇ ಆದರ್ಶ್ ಸರ್ ಈರೊಂಜಿ ಪಂಡ್ರೆ ಆಯ್ತು ಕೂಡ ಇದೆ ಕೂಡ ಕಮೆಂಟ್ ಮಾಡಿ ಮಲ್ದೋಡ ಸೇಮ್. ನಾಡೊಂದುಲ್ಲೆ ನಾಡೊಂದುಲ್ಲೆ ನಾಡೊಂದುಲ್ಲೆ. ಅಕ್ಕ ಸಾರಿ, ಕುಸಲಗೆ ಬನ್ನಿ ಅವ್ವಾಡ ಐಕಾಲು ಓಕೆ ಬಂಡರು ದಾತ ತೊಂದರೆ ಇಜ್ಜಿ ಬಂಡರು. ಪಾಪ ಅಕ್ಕ ದಾದ ಬಂಡೆ ಅಂದ ಪನ್ಲೆ ಯಾರಿಗೆ ಅವ್ವ ಅವಲಾಂಡ್. ಹಿಂಗೆ ತೋಜ ತೋಜ ಅಂದ ಮಾರೆ ಏನು. ಮಿತ್ತದ ಫಸ್ಟ್ ಸ್ಟಾರ್ಟಿಂಗ್. ಅಕ್ಕ ಹಿಂದಿ ಪಾತಿರತ್ತೆ ಇತ್ತ ಇಂಗ್ಲಿಷ್ ಪಾತಿರ್ಲಿ ಅವು ರಾಂಡಿ ಅಕ್ಕ ಸಾಮಾನ್ಯ ಗೊತ್ತು ಜಾರ ಅವಲಾಂಡ್. ಆದ್ರೆ ಬನ್ನಿ ಅಂತ ನಾ ಫಸ್ಟ್ ಸಾರಿ ಕೇಳಿರಲ್ಲ ಇನ್ನೊಂದು ಸ್ಟಾರ್ಟಿಂಗ್. ದಾದಾ ಅವು ಕಮೆಂಟ್ ಪನ್ಲೆ ಆದರ್ಶ ಹೆಂಗೆ ಗೊತ್ತಾ ಒಂದಿಜ್ಜಿ. ಜೀನಿಯಸ್ ಟೆಕ್ ಕನ್ನಡ ಬ್ರೋ, ತುರುಡು ಪಾತಿರ್ಲಿ ಯಾ ತುರುಡೆ ಪಾತಿರೊಂದಿಲ್ಲ ದಾನಿ ಮಾತಿರ್ಲ ತುರುಡು ಪಾತಿರ್ಲಿ ಒಂದೊಂದುಲ್ಲೇರಿ ಉಂದಲ ಕನ್ವರ್ಟ್ ಅದು ಉಂದ ಒಂದುಂಡ ಹಿಂದಿನ ಒಂದುಂಡ. ವಿಹಾನಿ ವರ್ಲ್ಡ್ ಬೌ ಬೌ ಉಂದಾದ ಮಾರೆ ಬೌ ಬೌ ಮಚಿಲೀಸ್ ಆಫ್ ನಾಯಿದ ವಾಸಿ. ಕುಡ್ಲ ಈರ್ನ ಫೇವರೇಟ್ ಹೀರೋಯಿನ್ ಏರಿಯೇ ಇದು ಬರ್ಪೋಲ ಅಂದು ಪಾರದೆ ಪಂಡ. ನೀವು ನನ್ನ ಕೆರ್ಪಿನ ಊಲ ಕ್ವಶನ್ ಕೇಳಿ ನೋಡ್ಸಿ ಬೇತೆಗೆಲ್ಲ. ರಪ್ಪ ಬಂದ. ಏನಿ ಏರ್ಲಿಜ್ಜಿ. ಚಪ್ಪಾಳು. ಚಪ್ಪಲ್ಲು ಗೊತ್ತಿನ ಬಿನಾಲ. ವಿಹಾನಿ ವರ್ಲ್ಡ್ ಈರ್ನ ವೈಫ್ ಎಡ್ಡೆ ಪಾತಿರ್ವೇರಿ ನಿನ್ನ ಏ ಏ, ಎಡ್ಡೆ ಪಾತಿರ್ವಾಗಿ. ರೂಪ ವಸಂತ್ ಬಾಲದ ಚಪ್ಪಲ್ ತಿಕ್ಕಣೆ ತಿಕ್ಕಣದ ಯಾನ ಮನೆ ಅಪ್ಡೇಟ್ ಮಲ್ದದೆ ವಿಡಿಯೋ ತೂತು ಜಾರಿ ಲಾಗ್ ಐಟ್ ತೂಲೆ ಏರೇ ತಿಕ್ಕದಿನ ಯಾರೆಲ್ಲ ತೋಜಪಾದ ಐಟ್ ವಿಡಿಯೋ. ಸುಜ್ಜೋ ಸಂಗ ದೀಪಕ್ ಬಾರಿ ಫೀಲಿಂಗ್ ಉಡ್ಲೇರ್ ಮಾರ ಪಾಪ ಒಂತೆ 60 ಕೊರ್ಲೆ ಸಮಾಪೇರ್. ಕೊರಡು ಕೊರಡ ಆಗಿ. ಕೊರಡುಗೆ. ಬಕ್ಕ ನಿಖಲಿಗೆ ಮಾತ ಫ್ಯಾನ್ ಇಪ್ಪನಗ ಫ್ಯಾನ್ ಇಪ್ಪೊಡಾಯಿನರೇಗ್ ಫ್ಯಾನ್ ಇಜ್ಜಿ ಪಂಡ ಎಂಚ? ಯಾನ ಅಪ್ಪು ಸಿಸ್ನ ಫ್ಯಾನ್ ಎಸಿ ಮಾತಲ ಈರ್ನ ಅಭಿಮಾನಿ ಸುಜಿತೆರೆಗ್ ಉರಿಯುಂಡು ಒಬ್ಬೋ. ಭಯಂಕರ ತೂಲೆಯಾ ಬೇರೆ ಪೂರದ ನೋಟಿಸ್ ಮಲ್ದಿರ್ ಸುಜಿತೆರನ್ನ ಫ್ಯಾನ್ ಅಂತ. ವೇರು ಮಾರೆ ತುಳುಟು ಪಾತೆ ಬಂದು. ಅಂದಿಯೇ ಮಾತಿಲ್ಲ ಓಕೆ ಮಸ್ತನ ಮಂಡಿರು ತುಳುಟು ಪಾತಿರೊಂದುಲ್ಲೆ ಅಲ್ಲ ತುಳುಟು ಮಲ್ಪ್ಲೆ ತುಳುಟು ಮಲ್ಪ್ಲೆ ಮಾಡೊಂದುಲ್ಲೆ. ದಿನ ವ್ಲಾಗ್ ಅಂತೂ ಒಂದುಲ್ಲೆ ರಾನ. ವ್ಲಾಗ್ ಅತ್ತಾವ ಲೈವ್. ಒಂದೇ ಕಮೆಂಟ್ ಕಡೆ. ಒಂದೇ ಕಮೆಂಟ್ ಏಕಾಂಡ ಕುಡರ ಮಲ್ತ್ ಇತ್ತೆ ಅವು ಮಿಸ್ ಆಂಡ್ ಓವಿಯೇ. ಆರ್ ಅಂಚನೆ ರೇ ಭಯ ಭಯಾನಗಾರ ಅಂಚನೆ ಏರಿಯಾ ಮೌಲು. ಕಮೆಂಟ್ ಬರ ಮಿಸ್ ಮಿಸ್. ತುಳುಟು ಒಂಜಿ ಸಾಂಗ್ ಪನ್ಲೆ ಮಾತಿಲ್ಲ ತುಳುಟು ಸಾಂಗ್ ಪನ್ಲೆ ಡಿನ ಡಿನ ನ. ಹೆಂಗ್ ಗೊತ್ತಿಜ ವಾತೆ ಗೊತ್ತಪ್ಪನು ಅವು ಟೀ ಬಂದಲ್ಪ ಪೊಕ್ಕಡೆ ಏನಕ್ಕೆ. ಒಕ್ಕಡೆತ್ತು ಜೋಕುಲ್ ತುಪ್ಪ. ಓಲ್ ಜೋಕುಲ್ ತುಪ್ಪ. ಜೋಕುಲ್ ಇತ್ತೆ ಬಿಡೆ ಬರ್ತೀನಿ ಕಟ್ಟು ಹೊಂದಿತ್ತೆ. ಅವು ಕಮೆಂಟ್ ಇರೇಗ್ ಬರಂದಿಜ್ಜಿ ಅಣ್ಣ ಹೌದಾ ನೀ ಬರಂದಿಜ್ಜಿ ಹಂಗೆ. ಎಕ್ಸ್ಪ್ಲಿಸಿಟ್ ಕಂಟೆಂಟ್. ಅವಿನ ದಾಂಡ್ಲ ಚೂರು ಎಡಿಟ್ ಮಲ್ತ್ ಪಾಡ್ಲಿ. ಸುಜ್ಜ ಸಂಗೀತ ಮಲ್ಲ ಕುಡಿಯ ಮಾರೆ ಪರ್ಪುನ ಟಾಪಿಕ್ ಭಯಂಕರ ದುಂಬುಲೆ ಇಜ್ಜಿ ತಮಾಷೆ ವಾತಿರ್ನಾರ್. ಲವ್ ಮಲ್ಪುನಾಗ ಅಂಚ ಲುಕ್ ಕೊರ್ನ ಅಣ್ಣೆ ಪೋಡಿರಂದ ಅಂಚ ಲುಕ್ ಕೊಡ್ತಿದೇರು. ಪಾಪ ಅಣ್ಣಗೆ ಮದ್ಮೆ ಆಯ್ಬೇಕ ಗೊತ್ತಾಯ್ನಿ ಅಕ್ಕಗೆ ಮಿತ್ತೆ ನಾಗಲ್ಲಿ ಬರ್ಪೋಣ ಅಂದ ಒಂದು ಕಮೆಂಟ್ ಒಂದಕ್ಕೆ ನಾನು ಆಲ್ರೆಡಿ ರಿಪ್ಲೈ ಮಲ್ದೆ ತುಜು ಆದರ್ಶ ಹೆಂಗವೇ ಬಂಡದೆ ಅಂಚಮ್ಮ ನೆಡ್ದು ಮಿತ್ತು ಅಂಡ ನಾಗೋಲ್ಲಿ ಬರ್ಪಿ ಬನ್ನಿ ಕರೆಕ್ಟ್ ಮದ್ಮೆ ಆಯ್ಬೇಕನೆ ಗೊತ್ತಾಯಿ ನಿಂದು. ದೀಪಕ್ fans like here ಪಂದ್ ಪಾಡ್ದಿನಕ್ಕೆ ಅಪೂರ್ವ ಅರ್ಧಲ ಜಾಸ್ತಿ ಲೈಕ್ ದೀಪಕ್ ಸಿಕ್ಕಿದ್ದು. ಭಯಂಕರ ಮಾರ ದೀಪಕ್ fans likes here ಅಂತ ಕಮೆಂಟ್ ಮಾಡ್ತೀರಾ ಹಾಗೆ ದೀಪಕ್ಗೆ ಇಲ್ಲ. ಅರಬಿಕ್ ಅನ್ಸುಂಡ ತಾನೆ ಐಕ್ ತುಳುಟು ಪಾತ್ರೆ ಅನ್ಸುಂಡ. ನಿಖಿಲ ತುಳುಟು ಪಾತಿರ್ನಾಗ ಆಗಲಿಗೆ ಅರೇಬಿಕ್ ಅನಸುಂಡು ದಾನೆ ಐಕೆ ತುಳುಟು ಬಾ ಅಂದ ಅಂದ ಮೇ ಬಿ ಗೊತ್ತುಜ್ಜಿ. ಸಿನಿ ಟಾಕ್ಸ್ ಟಿವಿ ಇಪ್ಪಡ್ ಬ್ರೋ ಕರೆಂಟ್ ಫ್ರೀ ಅತ್ತ ಓಲಿಯೇ ಫ್ರೀ ಕರ್ಮ ನಮಕ ಬಿಲ್ ಬರ್ಪುಂಡು ಕರೆಂಟ್ಲ ಫ್ರೀಜ್ ದಾಲೆಜ್ಜಿ ಕರೆಂಟ್ ಬಿಲ್ ಬರೋದುಂಡು. ಕರೆಂಟ್ ಬಿಲ್ ಉಂಡು. ಎಸ್ ಈರ್ ಮಿಸ್ ಮಲ್ದಾರ ಆದರ್ಶ್ ಕರೆಕ್ಟ್ ಈರ್ ಕಮೆಂಟ್ ಮಿಸ್ ಮಲ್ದಾರ ಯಾನ್ ಯಾನ್ ಪಂತಿನ ಈರ್ ಮಿಸ್ ಮಲ್ದಾರ ಯಾನ್ ಎಕಡೆ ಈಗ ರಿಪ್ಲೈ ಕೊರ್ತೆ. ಮುಸಲೆ. ಒಂದು ಪ್ಯಾರಾಶೂಟ್ ದಾಗಲ್ಲ ಯಾ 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 ಯಾ. ಅಲ್ಲ ಪೆಟ್ಟೆಷ್ಟು ಗೊತ್ತನೆ ಮೂಲಕ. ಜೋಕುಲು ಓಲ್ಲೇರು ನಂದಿನಿ ಪುಂಜಾರ ಕೋಳು ಒಲೆ ಜೋಕುಲು ಮುಲ್ಲೇರು ಅಲೆ ಅಲೆ ಅಲೆ. ಇನ್ನು ಒಂಜಿ ಗಮ್ಮತ್ತಿ ಮಹೇಶನ್ನ ಮಂಕಿ ಅಪ್ಡೇಟ್ ಪೋತೀನಿ ಅವು ಪಣ ಮೋನೆ ಫುಲ್ ಕವರ್ ಆಪಿನ ಎಂಕಲೆ ಬೊಡ್ತೀನಿ ಅಂಚ ತಿಕ್ಕಿದ್ವಿ ಎಂಕುಲ್ ಜಸ್ಟ್. ದೀಪಕ್ ದೀಪಿಕಾ ಗೌಡ ಹಾಯ್ ಅಣ್ಣ ಅಕ್ಕ ಶೆಟ್ರೆ ಹಾಯ್ ಹಾಯ್ ದೀಪಿಕಾ ಹಾಯ್ ಬನ್ ಹಾಯ್ ಬನ್ಯಾ. ಏಯ್. ಹಾಯ್. ಹಲೋ. ದೀಪಿಕಾ ದೀಪಿಕಾ ತೀರ್. ದೀಪಿಕಾ. ಹಾ ಯತೀಕ್ಷಾ ಪೂಜಾರಿ ಹೇ ದೀಪಕ್ ಹುಷಾರಾಯರ ಸೂಪರ್ ಹೇಳ. ಆಲ್ಮೋಸ್ಟ್. ಆಯ್ ಹುಷಾರಾಯ ಬಟ್ ತೆಮ್ಮೊಂಡ ಜೋರು. ಆಲ್ಮೋಸ್ಟ್ ಹುಷಾರಾಯ್ತು. ಸುಜ್ಯೋತಿ ಸಂಗೀತ ಏರ್ ಏರ್ ಮಾರೆವು ಏನನ್ನು ಕುಡಿయం ಪನ್ನಿ ಕುಡಿನ ಕುಡಿ ಪಣಂದೆ ಬಕೇನ ಅನ್ಬಿನಿ ಇಜ್ಜೆ ಗಮ್ಮತ್ ಬನ್ನಿ ಅದಾವೆ. ಕೊಡ್ತಾಂಡ್. B T S ಗರ್ ದೀಪಕಣ್ಣೆ ಎಂಚೊಲ್ಲೇರು. ಹುಷಾರ್ಲೆ ಇತ್ತೆ ಮಲ್ಲೆ ಮಸ್ತ್ ಮಚ್ ಬೆಟರ್. ದಾನೆ ಇನಿ ಬಾರಿ ಪುರ್ಸೋತ್ರುಲ್ಲರ ಪೂರ ಅಂದೆ ಇನಿ ಸಂಡೆ ಅತಿ ಅಂಚ ಪೂರ ಪುರ್ಸೋತ್ರುಲ್ಲ. ಸಿನಿ ಟಾಕ್ಸ್ ಇರನ ಫೇವರೆಟ್ ಹೀರೋ ಏರ್ ಕನ್ನಡ? ಯಶ್ ಎನ್ನ ಯಶ್ ನಿನ್ನ. ಏನಲ್ಲ. ನಿನ್ನ ಯಶ್ ಎಂಚೊಲ್ಲ ಪೂರ ಅಮ್ಮ ಎಂಚೊಲ್ಲ ಎಂಕುಲು ಹುಷಾರಲ್ಲ ದೀಪಿಕಾ ಈರ್ ಎಂಚೊಲ್ಲ ಅಮ್ಮಲ ಹುಷಾರಿಲ್ಲ ಅಮ್ಮ ಅವ್ರು ಪಿರಾಡುಲ್ಲೇರು ತೋಜ್ಜರ ಅಂದಿರಿ. ನಿಗುಲು ಏತು ಜನ ಧರ್ಮಸ್ಥಳಕ್ಕೆ ಪೋಪುನಗುಲು ಎಂಕುಲು? ಮಿನಿಮಮ್. ಒರ್ಂಬ ಮಿನಿಮಮ್ ಒರ್ಂಬ ಅಧ್ಯಕ್ಷ ಜಾಸ್ತಿ ಪತ್ತೊಂಜಿ 16 ಪತ್ತೊಂಜಿ ಜನ ಆಪಣ ಅಂದವೆ. Vaishnavi Pujari hey guys hey Vaishnavi. Yatiksha Pujari ಒಂಜಿ ಡೌಟ್ ಬೇಜಾರ್ ಮಲ್ಪೊಡ್ಚಿ ಅಕ್ಕ ಪೂಜಾರಿ ಅತ್ತೆ ಅಕ್ಕ ಭಂಡಾರಿ ಭಂಡಾರಿ ಬೇಜಾಪುರ ದಾಲಜ್ಜಪ್ಪ ಇಟ್ಟು ನಾನು ಆಲ್ರೆಡಿ ಬಂತೇವೇನು ಎನ್ನ ಮಗನ ಒಂಜಿ ಹಾಯ್ ಬನೋಡಿಗೆ ಏರಿ ಪುದರ್ ಬನ್ನಿ ಮಗನ ಚೇತನ್ ಮುಗಿಜಲ ಇಜ್ಜೆ ಮುಗಿಜಿ. ಹೀರೋ. ಮಚಿಲಿ ಸಾಫ್ ಕುಡ್ಲ ಹೀರೋ ಪನ್ಪರ್ ಎಂಕುಲು ಹೀರೋಯಿನ್ ಕೇನ್ನಾಗ ಪಂಡಿಜರ ಕೋಪ ಇರಡ. Area heroine. ಹಿಂದಿದನೆ. ದುಂಬಾಂಡ ಎಂಕ್ ಕಟ್ರಿನ ಕೈಫ್ ಎಂಕ್ ಫೇವರೇಟ್ ಇತ್ತೀನಿ ಇತ್ತೇ ಇರಿ ಇತ್ತೇ ಇರಲಿ. ಮತ್ತೆ ಬಾರಿ ಕಮ್ಮಿ ಹೆಂಗೆ ಗೊತ್ತು ಗೊತ್ತಾಂಡಿ ಅಂಚ ಆಯ್ತು. ತೃಪ್ತಿ ದಿಂಬ್ರಿ. ತೃಪ್ತಿ ಡಿಮ್ರಿ ಲೈಜಿ ಗಿಮ್ ಲೈಜಿ ಎಂಕದಲ್ಲ ಇಷ್ಟ ಆಯ್ತು ಮಾರೆ ಅಲ್ಲಿ. ಮೃಣಾಲ್ ಠಾಕೂರ್. ಹಾ. ಮೃಣಾಲ್ ಠಾಕೂರ್. ಹಾಂ ಮೃಣಾಲ್ ಠಾಕೂರ್ ಓಕೆ. ಸುಜಯ ಸಂಗೀತ ಅಂದಂದು ಗೊತ್ತಾವ ಏರ್ ಮಲ್ಲ ಕುಡಿ ಪಂದ್ ಎಸ್ ಯಾನ್ ಮಲ್ಲ ಕುಡಿ ಆಣತೆ ಸಮಾಧಾನ ಆಣಿರೇಗ್ ಇನಿ ಓಲು ಕುಲ್ಲರೆಗ್ ಮೂಜಿ ಜನ ಅಲ್ಲ ಇನಿ ಮೂಲೆ ಕುಲ್ಲು ಎಂಕುಲು ನೆಟ ಒಂಜಿ ಟೇಬಲ್ ಬಾಟು ಮೂಲೆ ಕುಲ್ಲು. ದರ್ಶನ್ ಫ್ಯಾನ್ ಒರಿಲ ಇಜ್ಜರಗೆ ದರ್ಶನ್ ಫ್ಯಾನ್ ಇಜ್ಜರ. ದರ್ಶನ. ದರ್ಶನ ಫ್ಯಾನ್ ಇಜ್ಜೇರ್ ಸಾರಿ. ಸಾರಿ. B T S girl ತೇಲ್ತೀರ್ ಏನ್ರಿ ಮೀಡಿಯಾ ಅಯ್ಯೋ ದೇವರೇ B T S girl ಅವಸ್ಥೆನೆ. ರಾಧಿಕಾ ಪಂಡಿತ್ ಇಜ್ಜೆ ಎಂಕ್ ರಾಧಿಕಾ ಪಂಡಿತ್ ಅಲ್ಲ ಅಂಚಚ್ಚಿ ಅಪೂರ್ವ ಅಕ್ಕ ಈರ್ನ ಫೇವರೇಟ್ ಹೀರೋಯಿನ್ಗೆ. ಅತ್ತೆ ಯಶ್ ಬಂಡತದ ಅತ್ತೆ ಯಶ್ ಬಂಡತ ಬಿಡುದು. ಈಕ ಯಶ್ ಪಂಡಿನಿಗೆ ರಾಧಿಕಾ ಪಂಡಿತ್ ಬನ್ನಿ ಯಾರು ಪಿಳ್ಳಂ ಗೋವಿಂದ ಚೆಲುವ ಕೃಷ್ಣನ ವಾಯ್ಸ್ ಸೂಪರ್. ಬಾಲೆ. ಬಾಲೆ ಅವು ಟಿವಿ ದಾಡಿದೀನಿ ಹಾಲ್ನತ್ತವು ಎರನ ಬಾಲೆ ಬದ್ರೆ ಗೊತ್ತಿಚ್ಚಿ. ರೂಪ ವಸಂತ್ ತ್ರಿಷಿತ್ ಎನ್ನ ಮಗಕ್ಕೆ ನಿಖನ ಆಗ್ತೀರ ಭಾರಿ ಖುಷಿ. ಹಾಯ್ ತ್ರಿಷಿತ್, ಹಾಯ್ ಬನ್. ಹಾಯ್. ಅಂದೆ thank you Trishith, thank you ಬನ್ನಿ ತ್ರಿಷಿತ್ಗೆ. ಯತೀಕ್ಷಾ ಪೂಜಾರಿ ಯಾರು? ಬ್ಲೂ ಶರ್ಟ್ ಅಣ್ಣನ ನೇಮ್ ದಾದಿ? ಮಹೇಶ್. ಮಹೇಶ್ ಬಂದಾರ್ನ ಪುದರ್. ಆದ ಶೆಟ್ಟಿ ಯಾನ್ ಬರಡ ಒಟ್ಟು ಕುಲ್ಲುಗ. ಬಲೆ ಬಲೆ ಕುಲ್ಲುಗ, ಒಟ್ಟು ಕುಲ್ಲುಗ. ಆಟ ಬಿಯರ. ಏನ ಇರು ಪಳ್ಳಿ ಉಂಡು ಬಂದಿರದ ಬಾರ್ ಬನ್ನ ಕಲ್ ಕುಲ್ಲುಗ. ಭವಿಷ್ ಭಯಾರ್ ಎಂಚೋಲ್ಲಾರು? ಎಂಗುಲು ಹುಷಾರುಲ್ಲ ಈರೆಂಚೋಲ್ಲಾರು? ಅಪೂರ್ವ ಶಿಸ್ತ್ನ ಎದುರು ಹೀರೋಯಿನ್ ಕಮ್ಮಿ. ಸುಶ್ ಪೂಜಾರಿ ಒಂದು ಮಲ್ಲ ಮಲ್ಲ ಫ್ಯಾನ್. ಬನ್ನ ಬಂತೋಡು ಹೀರೋಯಿನ್ ಮೂಲೆ ಒಂದು ಅಪೂರ್ವ. ಅಂತಗಂತ ಕೊಂಬುಗೈತಲ್ಲ ಐಕ್ಯ ಐಕ್ಯ ಮಂತಿದ್ವಿ. You ಗುಂಜಿ ಹಾಯ್ ಪನ್ಲೆ you. ಉಂಡದ ಎಕಡು you. You Gautam, Gautam ಈಗ ಹಾಯ್ ಪಂಡಿರ. ಸಿನಿ ಟಾಕ್ಸ್ ಮಗಲ್ನ ಬರ್ತ್ಡೇಗೆ ಬರೋಡಿತ್ತನು ಏತ್ ಪರ್ಪಡ್ ಆತಿತ್ತನು. ಶಾ ಪೊಕ್ಕಡೆ ಮಿಸ್ ಮಲ್ತೊಂಡ ಕಾಣನೆ ಬಿಡಿದಿ. ಸ್ಪೆಷಲಿ ಅಪೂರ್ವ ಬರ್ಚಿ ಆಲ್ ಪರಣಿಗೆಲೆಗ್ ಆವಂದ್ ಬೊಕ. ಸಮಲ್ರ ಒಂದರೆ ಪೊಕ್ಕಡೆ ಕುಸಲ್ ಬತ್ತೀರ್ ನಾವ್ ಏರ್ಲ ನಗಲು ಅಫೆಂಡ್ ಅವರ್ಚಿ. ಕುಸಲ್ ಬತ್ತೀರ್. ಭವಿಷ್ ಭಯಾರ್ ಚಾಂಡ್ ಚಾಂಡ್ ಈರ್ನಾಂಡಿ ದಿನೋಲು ವಾಕ್ ಪಾಡ್ಲೆ. ಬೊಕ ದೀಕ್ಷಿತ್ ಅಣ್ಣ ಏಪ ಬರ್ರೆ ಗುರುಗು? ಆಯ್ ನೆಕ್ಸ್ಟ್ ಇಯರ್ ಬರ್ಪಿ, ನೆಕ್ಸ್ಟ್ ಇಯರ್. ಆದರ್ಶ್ ಶೆಟ್ಟಿ ಯಾನ್ ಸ್ಪ್ರೈಟ್ ಬರ್ಪುನು, ಯಾನ್ ಡ್ರಿಂಕ್ಸ್ ಮಲ್ಪುಜಿ. ಓ ಭಯಂಕರ ಮಾರೆ, ಉಲ್ಲೇರ ಕಲಿಗೋಟ್ ಇಂಚಿನಗುಲು ಅದೇ. ಎಣ್ಣೆ ಐತೆ ಬರ್ಪು ಡೈಲಾಗ್ ಅಂದು. ಅಣ್ಣ ಗಾಯ್ ಈ ಲೈವ್ ಎಂಡ್ ಮಲ್ಪುಗ, ಮಸ್ತ್ ಲೇಟ್ ಆಂಡ್. ಆಂಡದಿ ಸ್ವಲ್ಪ ತೊಂಜಿ ನಿಮಿಷ ಆಂಡ್. ಒಂಜರ ಗಂಟೆ. 5 ಗಂಟೆ ಶಾಸ್. ಸಂಡೇ ದಾದ ಸ್ಪೆಷಲ್? ಸಂಡೇ ಸ್ಪೆಷಲ್ ಮೀನ್ ಸಾರು ಇತ್ತೆ, ಚಿಕನ್ ಮಲ್ಪಡಂದುಲ್ಲ, ಗೀ ರೋಸ್ಟ್ ಮಲ್ಪುಗ. ಆದರ್ಶ್ ಶೆಟ್ಟಿ ಯಾನುಲ್ಲೆ, ಒಟ್ಟು ಕುಲ್ಲುಗ. ಆದರ್ಶ್ ರೇ ಪಲ್ಲಿ ಬರ್ತಿಂಡ ಅವೇ. ಓಕೆ ಗಾಯ್ಸ್, ಈ ಲೈವ್ ನಿಡೆಗೆ ಎಂಡ್ ಮಲ್ಪುಗ. ನನ್ನ ಸಿಕ್ಕಗ ನಮ್ಮ next live. Until then, tata, bye bye, take care. Prajal Raj hi hi bye. ಅವೇ ನಾನು ನೆಕ್ಸ್ಟ್ ಲೈವ್ ದಿಗ್ಗ. ನವೀನ್ ಶೆಟ್ಟಿ ಹಾಯ್ ಹಾಯ್. ಆಂಡ್ ಎಂಡ್ ಮಲ್ಪೆ ಲೈವ್ನ.